ಸೊ ಆಲ್ರೆಡಿ ಜನಕ್ಕಲ್ಲ ಬಾಯ್ದು ಬಾಯಿ ಬಂದು ಐ ಪ್ರಮೋಟ್ ಮಲ್ತೊಂದಿಲ್ಲ ಆಲ್ರೆಡಿ ಆ ಕ್ರೇಜ್ ಉಂಡು ಮಾತಾಡಿದ್ರೆ ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ತೂಪನಾಗ ಓ ಎಷ್ಟು ಫುಲ್ ಮಾತ್ರ ಅಂದಾಯ್ತು ಪಿರವಡು ದಾದೊಂದು ಅವಳು ಅವನೊಂದು ಏತ್ ಬಂಗೊಂಡು ಅವು ನಮ್ಗೆ ಗೊತ್ತಾಗ್ತದೆ ರಿಯಾಲಿಟಿ ಗೊತ್ತಾಗ್ತದೆ ಅದಕ್ಕೋಸ್ಕರ ಬೋಲಾರ್ ಪಂಡ ನಮಕ್ ಮಾತ ಮುಸ್ಲಿಂ ಇಲ್ಲ ಭಾರಿ ಇಷ್ಟ ಅರ್ಥ ಫಸ್ಟ್ ಬೋಲಾರ್ ಉಳ್ಳೆ ರಕೆಯಿಂದೇ ಬರ್ಪಿಂದೆ ನಕ್ಲೆ ಗಮ್ಮತ್ ಎಲ್ಪೋಡು ಫುಲ್ ಪೈಸಾ ವಸೂಲ್ ಅವೊಂದುಂಡು ಪಂಡ ಖುಷಿಟ್ಟೆ ಬತ್ತಿನಕ್ಲಿ ಏರಿ ಹೆಚ್ಚಿನ ಇತ್ತನಲ್ಲ ಥಿಯೇಟರ್ದು ಬಿದೆ ಬಂದಾಗ ತೆಲಿಕೆಡೆ ಬರೋದಿಲ್ಲ ಮಸ್ತ್ ಎಂಟರ್ಟೈನ್ಮೆಂಟ್ ಬರೋದಿಲ್ಲ ಮನೆ ಏನನ್ನ ಯಾನ್ 13 ವರ್ಷ ಉಪ್ನಾಗ ಸ್ಟೇಜ್ ಇಡುತ್ತೆ ಸೊ ಮೇ ಬಿ ಅಪ್ಪುಲಪ್ಪಗ 15 ಲಪ್ಪರ ಚಾನ್ಸ್ ಅಪ್ಪಲಿಗೆ ನಾಡಿ ಮಿಡಿ ತಗೊಂಡು ಅವೇನು ತಕ್ಕ ಗ್ರ್ಯಾಬ್ ಮಾಡ್ತಿದ್ವಿ ಬರಪೆ ಸೊ ದಟ್ಸ್ ವೈ ಹಿ ವಾಸ್ ಸಿಲೆಕ್ಟೆಡ್ ಒಂದು ಬಾರಿ ವೆಯ್ಟ್ ಇತ್ತು ಹಾಯ್ ಹೆಲೋ ನಮಸ್ತೆ ನಮಸ್ಕಾರ ಎಲ್ರಿಗೂ ಕೂಡ ಏನು ವಿಶೇಷವಾಗಿ ಇವತ್ತೊಂದು ವಿಶೇಷ ಅತಿಥಿಗಳ ತಂಡ ನಮ್ಮ ಜೊತೆ ಸೇರ್ಕೊಂಡಿದೆ. ತುಳುನಾಡಲ್ಲಿ ಹವಾ ಎಬ್ಬಿಸಿದಂತಹ ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ತಂಡ ನಮ್ಮ ಜೊತೆಗಿದೆ. ಈ ಚಿತ್ರತಂಡದೊಂದಿಗೆ ಮಾತನಾಡುತ್ತಾ ಅಲ್ಲಿ ಅವರ ಅನುಭವ ಆಗಿರ್ಬೋದು, ಚಿತ್ರತಂಡದ ಒಡನಾಟ ಆಗಿರ್ಬೋದು, ಅಥವಾ ಇವಾಗ ಏನು ರಿಲೀಸ್ ಆದ ನಂತರ ಯಾವ ರೀತಿ ಚಿತ್ರ ರನ್ನಿಂಗ್ ಆಗ್ತಾ ಇದೆ, ಸಕ್ಸಸ್ಫುಲಿ 25 ದಿನಗಳನ್ನು ಪೂರೈಸಿದಂತಹ ಸಂಭ್ರಮ ಹೇಗಿದೆ ಎನ್ನುವುದರ ಬಗ್ಗೆ ಎಲ್ಲವನ್ನ ತಿಳ್ಕೊಳ್ಳೋಣ. ಸೊ ಬನ್ನಿ ಮೊದಲಾಗಿ ಅವರನ್ನು ನಾವು ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸೋಣ. ಯಾನು ಈ ಮಾತೇರಿಗ್ಲ ತುಳುಟ್ಟೆ ವೆಲ್ಕಮ್ ಮಲ್ಪೆ ಫಸ್ಟ್ ಓಕೆ ಅತ್ತೆ ಸೊ ಒಟ್ಟಿಗೆ ವೆಲ್ಕಮ್ ಮಲ್ಪೆನಾ ಅವತ್ತಾ. ಸೊ ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ಟೀಮ್ ದ ಪ್ರೊಡ್ಯೂಸರ್ ಆದಿಪ್ಪು, ಆಕ್ಟರ್ ಆದಿಪ್ಪು, ಬೊಕ್ಕ ಐಕೆ ಕಾಸ್ಟ್ ಮಲ್ತಿನಾರ ಆದಿಪ್ಪು, ಆಕ್ಟ್ರೆಸ್ ಆದಿಪ್ಪು, ಬೊಕ್ಕ ಡೈರೆಕ್ಟರ್ ಆದಿಪ್ಪು ಮಾತಾಡಲಿಲ್ಲ ಇಡೀ ತಂಡೋಗಿ ಯಾನು ಪ್ರೀತಿಪೂರ್ವಕವಾದ ನ್ಯೂಸುದ್ದಿ ತಂಡದ ನಿಕ್ಲೇನು ವೆಲ್ಕಮ್ ಅಂತ ಅಂದಿಲ್ಲ. ಥ್ಯಾಂಕ್ ಯು. ಓಕೆ, ಸೊ ನ್ಯೂಸುದ್ದಿ ಕನ್ನಡದಾದ ಪಂಡುಂಡು ಕನ್ನಡ ಇಂದು ಆದಿತ್ತನಲ್ಲ ನಮ್ಮ ತುಳುವೇರು. ಸೊ ತುಳುಕು ಮಸ್ತ್ ಪ್ರಾಶಸ್ತ್ಯ ಕೊರದು ನಮ್ಮ ಏಪಲ ತುಳುನು ಬುರ್ದು ಕರ್ರೆ ಬಲ್ಲಿ ಬಂದು ತುಳುಟು ಚಿತ್ರತಂಡದೊಡ್ಡಗು ತುಳುಟು ಪಾತ್ರೆಗೆ ಅಂತಿಲ್ಲ. ಸೊ ಫಸ್ಟ್ ಯಾನು ಪ್ರೊಡ್ಯೂಸರ್ನೇ ಬರ್ಕ ಬ್ಯಾಗ್ ಮಲ್ಲ ತೂಕದ. ಸೊ 25 ದಿನ ಅವತ್ತಂದ್ರೆ ಫಸ್ಟ್ ಪ್ರೊಡಕ್ಷನ್ದ ಡಿಪಾರ್ಟ್ಮೆಂಟ್ಗೆ ಸರ್ ಈರ್ ವಿಡಿಯೋಗ್ರಫಿ ಫೋಟೋಗ್ರಫಿ ಫೀಲ್ಡ್ ಎಸ್ಕೇಪಿದ ಪ್ರೆಸಿಡೆಂಟ್ ಆದ ಜಿಲ್ಲಾ ಪ್ರೆಸಿಡೆಂಟ್ ಆದ ಈ ಒಂಜಿ ಕಾರ್ಯಗಳು ಇರ್ಜೆ ಇದ್ದಾರೆ. ಸೊ ಮಸ್ತ್ ಫೀಲ್ಡ್ ಇರ್ನ ಇಂದು ಚಾನ್ಸ್ ತೂತಾರೆ ಅಂಡ್ ಈ ಫೀಲ್ಡ್ಗೆ ಎಂಚ ಇರಿಗೆ ಚಾನ್ಸ್ ತೂಡ್ ಪನ್ಪಿನ ಒಂಜಿ ಆಸೆ ಪುಟ್ಟುಂಡು ಒಂದು ಮಾತೆರೆಗ್ಲು ನಮಸ್ಕಾರ. ಫಸ್ಟ್ ಆಫ್ ಆಲ್ ನೆಕ್ ಈ ಇಂಡಸ್ಟ್ರಿಗೆ ಜೈದಿನ ಜಬ್ಡ ಆಯ್ನೆ ನಾನು ಇತ್ತೆ ಪುರ್ತು ನೋಕುದು ಖುಷಿ ಉಂಡು ನನ್ನ ಒಂಜಿ ಹೊಸ ಒಂಜಿ ಇಂಡಸ್ಟ್ರಿ ಖುಷಿದಾದ ಬಂಡ ಫಿಲ್ಮ್ ನಮ್ಮ ತೂವೊಂದಿತ್ತ ತೂದು ಒಂಜಿ ಬತ್ತದ ಆತ ಕಮೆಂಟ್ಸ್ ಬರೋ ಮಂತೊಂದಿತ್ತ. ಬಟ್ ಇತ್ತದಾದ ಮಂಡ ಆಯ್ತ ಪಿರೋದ ಬಂಗದಾದ ಬೇನೆದಾದ ಬಂಡ ನಮ್ಗೆ ಗೊತ್ತಾಗಲ್ಲ ಅಂಚಾದ ಪುನಗ ಒಂಜಿ 25ನೇ ದಿನ ಪೂರೈಸಿನ ಅಂಚಿನ ಒಂಜಿ ಚಿತ್ರತಂಡದೊಟ್ಟು ಆ ತಂಡದ ಒಂಜಿ ದಾದ ಪ್ರೊಡ್ಯೂಸರ್ ಆ ಕೆಲಸ ನಿಂಕು ಅಕಲ್ ಕೊಡ್ತೇವೆ ಬಂದ್ಪನಕ್ಕೆ ಹೆಮ್ಮೆ ಪಡಪೆ ಒಂದು ಎಂಕೊಂಜಿ ಅವಕಾಶ ಅಂಚಾದ ಪುನಗ ಮಸ್ತ್ ಖುಷಿ ಅವನನ್ನು ತುಳುನಾಡು ಒಮ್ಮೆಲ ನಮ್ಮ ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ಈ ಫಿಲ್ಮ್ದ ಒಂಜಿ ಪುದರ್ ಮಾತೇನ ಬಾಯ್ಡ್ ಕೇನೊಂದು ಭಾರಿ ಖುಷಿ ಅವನು. ಎಸ್, ಈ ಖುಷಿ ನಮ್ಮೋನಿಡ ತೆಲ್ಕಿಡ್ದೊಟ್ಟಿಗೆ ತೋಚೊಂದು ಮಲ್ಲ ಕೂಡ ದಾದ ಗೊತ್ತುಂಡೆ ಬಬಿತಕ್ಕ ಇನಿ ಮುಟ್ಟ ಯಾನ್ ತೂತ ಈತ ಜನ ಪ್ರೊಡ್ಯೂಸರ್ ಏಪಲ ಏರ್ಲ ಒಂಜಿ ಫಿಲ್ಮ್ ಮಲ್ಪುನ ಎಂಕ್ ಅವಕಾಶ ಅನ್ಪಂದ್ ಏರ್ನಲ್ಲ ಬಾಯ್ದು ಬೈದಿಜ್ ಒಂಜಿ ಫಸ್ಟ್ ಪ್ರೊಡ್ಯೂಸರ್ ಆರ್ ಪನ್ಪುನ ಎಂಕೊಂಜಿ ಅವಕಾಶ ಕೊಡ್ತಾರೆ ಫಿಲ್ಮ್ ಮಲ್ಪರೆ ಅನ್ಪಂದ್ ಐದು ಮಿತ್ತದ ಏತ್ ಅರ್ನ ಅರೆಂಚ ಅನ್ಪಂದ್ ಐಟೆ ಗೊತ್ತಾ ಫಸ್ಟ್ ಜನ ಏರ್ಲ ಪನ್ಪುಜರ್ ಅಂದಕ್ಕೆ ಮಾತಾರೆಗ್ಲ ಒಪ್ಪುನ ಯಾನ್ ದುಡ್ಡು ಪಾಡ್ದೆ ಪಂದ್ ಈ ಜನ ದುಡ್ಡು ಪಾಡ್ದೆ ಪನ್ಪಿನ ಮಾತ್ರ ಒಪ್ಪುಂಡಕ್ಲಿಗೆ ಬಟ್ ವ್ಯಾಲ್ಯೂ ದಾದ ಉಂಡು ತುಲೆ ಯಾನ್ ಕಾಸ್ ಪಾಡ್ನ ಮಾತ್ರ ಪಿಕ್ಚರ್ ಪನ್ಪಿನ ಒಂಜಿ ಒಪ್ಪುಂಡು ಅಂಚ ಅಫೆಂಡ್ ಮಲ್ಪುನ ತೇರೆಗ್ಲ ಬಟ್ ಅರ್ನ ಸಿಂಪ್ಲಿಸಿಟಿನ ಎಕ್ಸ್ಪ್ಲೈನ್ ಮಲ್ಪುನ ಖಂಡಿತ ಅಲ್ಲ ಇತ್ತೆ ಒಂಜಿ ಓಕೆ ದುಡ್ಡು ಬತ್ತುಂಡು ಅಂಡ್ ಆ ದುಡ್ಡನ್ನ ಖರ್ಚು ಮಲ್ಪುಡ ಅಂಡ್ ಅದನ್ನ ಮೂವಿ ಖಂಡಿತ ಒಂಜಿ ಮೂವಿ ಇತ್ತೆ ರನ್ನಿಂಗ್ 25 ದಿವಸ ಪಾಡೋಡಲ್ಲ ಮೂವಿ ಪುಟ್ಟೋಡಲ್ಲ ಒಂಜಿ ಬೇರೆ ಕಾಸು ಪಾಡ್ದೇರಿ ಬಟ್ ಆ ಕಾಸಿಗೆ ನೀರು ಪಡತ್ತೆ ಪಂಡ ಸ್ಟೋರಿ ಬೋರ್ಡ್. ಸೊ ಸ್ಟೋರಿ ಇಜಂದ ಆಪೋಜಿ ಫಸ್ಟ್ ಯಾಂತು ಇನ್ನ ಪ್ರಕಾರ ವಿನೀತ್ ಸರ್ ಇರು ನೆಟ್ ಆಕ್ಟಿಂಗ್ ಮಾಡ್ತಿದ್ದಾರೆ ಫಸ್ಟ್ ಸ್ಟೋರಿ ಕೊಡ್ತಾರೆ ಇರೋಂಜು ಇರ್ನ ಲೈಫ್ ಕೂಡ ಇರು ಆಕ್ಟಿಂಗ್ ಫೀಲ್ಡ್ಗೆಲ್ಲ ತೂತಾರೆ ಬೊಕ್ಕ ಆಂಕರಿಂಗ್ ಫೀಲ್ಡ್ಗೆಲ್ಲ ತೂತಾರೆ ಯಾನ್ ತೆರಿನ ಮಟ್ಟಿಗೆ ಇರು ಟಾಪ್ ಆಂಕರ್ ಅದು ಉಲ್ಲ ರೀತೆ ಕುಡ್ಲದ ಫೀಲ್ಡ್ CPL ಬಾರಿ ಒಂಜಿ ಎಡ್ಡೆ ರೀತಿ ಇಡ್ಕೊಂಡೊಂದಿತ್ತು ನಾರು ಅಂಡ ಈ ಸ್ಟೋರಿ ಪನ್ಪು ನಾವು ಎಂಚ ಇರ್ನ ಒಂಜಿ ಮೈಂಡ್ ಇಡು ಪುರಿ ಬುಡ್ನು ಒಂದು
ಈಜಿ ನಾನು ಆಂಕರ್ ಇನ್ ಪಲ್ಪನ ಹಿಡಿದು ದುಂಬೆ ಯಾನೊಂದು ಆಕ್ಟರ್ ನಾನು ನಾಟಕ ಮಲ್ತೊಂದಿತ್ತಿನಿ ಫಸ್ಟ್ ಅರ್ಥ ಆನದೆ ಆಂಕರಿಂಗ್ ನಮ್ಮ ಬೈದಿನಿ ಬಂಜಿದ ಒಂಜಿ ನೆಕ್ಕೋಸ್ಕರ ನಮ್ಮ ಖಾಲಿ ಆಕ್ಟಿಂಗ್ ನಮ್ಮ ಆಲೈಜಿ ಬೋಕ ನಮ್ಮ ಗೊತ್ತು ನನಗೆ ಇಂಡಸ್ಟ್ರಿ ಎಂಚ ಉಂಡು ಅಥವಾ ಡ್ರಾಮಾ ಆವಡ್ ಸೊ ಅದಕ್ಕೋಸ್ಕರ ನಮಕ್ ಆಂಕರಿಂಗ್ ಬೈದಿನಿ ಬಟ್ ಅವು ಬೊಕ ಸೆಟ್ ಆದ ಪೋಂಡ್ ಅಂಜಿ ಅಂಚ ಅದು ನಮ್ಮ ಒಂದು ಈತ ಟೈಮ್ ನಮಕ್ ಸರ್ವೈವಲ್ ಆಂಡ್ ಬಿಕಾಸ್ ಆಫ್ ಆಂಕರಿಂಗ್ ಬಿಕಾಸ್ ಆಫ್ ಈವೆಂಟ್ಸ್ ಅಂಚ ನಮ್ಮನೆ ಒಂದು ಈವೆಂಟ್ ಕಂಪನಿ ಉಂಟು ನಾವು ಪೂರ ಲೈಟ್ ವೈಭವ್ ಈವೆಂಟ್ಸ್ ಸೊ ಅಂಚ ಈವೆಂಟ್ ಮಲ್ತದಿತ್ತು ಬೊಕ ಪಿಕ್ಚರ್ ನಮಗೆ ಏಪಲ ಮಲ್ಪೋಡು ಒಂದು ಇತ್ತು ಎಂಗ್ಲೇಟ್ ನಮ್ಮ ಗ್ರೂಪ್ ಫಸ್ಟ್ ಒಂದು ಪಿದೈ ಪಾಯಿಂಟ್ ಮಾಡ ಸುವಾನ್ ಪಿದೈ ಪಾಯಿಂಟ್ ಮಾಡ ಲಡಯಾದತ್ತು ರಾಮೋಜಿ ಫಿಲ್ಮಿಂಗ್ ಡೈರೆಕ್ಷನ್ ಕಲ್ಪೇರ ಪಾಯಿಂಟ್ ಅಂಚ ಸೊ ಅಂಚ ಆ ಡೈರೆಕ್ಷನ್ ಕಲ್ತದ ಬರ್ತದ ಬೊಕ ರಂಗ್ ಎಂದು ಡೈರೆಕ್ಟ್ ಮಲ್ತ ಐಟ್ ಪೂರ ಎಂಕುಲ್ ಸಿನಿಮಾಗೆ ಎಂಟ್ರೆ ಯಾನ್ ರಾಹುಲ್ ಚೈತ್ರ ಬುಡ್ಲೆ ದುಂಬುರ್ದಿನ ಚಾರ್ ಫೇಮಸ್ ಎಂಕಲ್ ಒಂದು ಸೆಲೆಬ್ರಿಟಿ ಲೆವೆಲ್ ಅಪ್ಪಗನೆ ಎಂಕುಲ್ ಎಲ್ಲಿ ಒಪ್ಪುನಾಗನೆ ಒಂದು ಸೆಲೆಬ್ರಿಟಿ ಲಕ ತೂವೊಂದಿತ್ತೀನಿ ಚೈತ್ರ ಅಂಚ ಆರ್ ಬೊಕ್ಕ ಎಂಕುಲೊಟ್ಟಿಗೆ ಬರ್ತೀನಿ ಅಂಚ ಐದು ದುಮ್ ಎಂಕುಲೆ ಐತ ಯಾನ್ ಸುವನ್ ರಾಹುಲ್ ಪುರ ಅಂಚ ಈ ಕಾನ್ಸೆಪ್ಟ್ ಎಂಚ ಬರ್ತದೆ ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ಒಂಥರ ತುಯರಪುನ ಡಿಫ್ರೆಂಟ್ ಕಾನ್ಸೆಪ್ಟ್ ಐತ ಒಟ್ಟೊಟ್ಟಿಗೂ ಪ್ರೊಡ್ಯೂಸರ್ ರಿಲೇಟೆಡ್ ಆದಿತ್ತನೇ ಒಂದು ಕಾನ್ಸೆಪ್ಟ್ ಅಂದೆ ಮನೋಲ್ಲಿ ಅರ್ನ ಒಂಜಿಂದೆ ಫೀಲ್ಡ್ ಅವು ಪಂಡದೆ ಐಕ್ ಲಿಂಕ್ ಎಂದು ಇವೆಂಟ್ ಫೀಲ್ಡ್ ಸೊ ನಮ್ಮ ದಾದ ಮಲ್ತೊಂದುಲ್ಲ ನವ್ವೇ ಸ್ಟೋರಿ ಬಕ ನಮ್ಮ ದಾದ ತೂವೊಂದು ಆಯ್ತಾನೆ ಮಲ್ದಿನಿ ಬಕ ಇಂಕುಲ್ ಎಂಚಿನ ಮಲ್ತನಲ್ಲ ಇಂಗ್ಲೆ ಈತನೇ ಒರಿಯೊರಿಯಾಗಿ ಮಲ್ತದ ಗೊತ್ತು ಜಂಗ್ಲೆ ಇಡೀ ಅರ್ಥನಂತೆ ಯಾನ ರಾಲ್ ಆಡ್ ಸುವಾನ ಒರಿಯೊರಿಯಾಗಿ ಎಂಕ್ಲೆಗೆ ದಾದನ ಮಾರ ಎಂಕ್ಲೆಗೆ ಬರ್ಪಿನೇ ಇಜ್ಜಿ ಒರಿಯೊರಿ ಎಂಗ್ಲೆ ಧೈರ್ಯ ಎಲ್ಲ ಯಾವ್ಜಿ ಎಂಗ್ಲೆ ಟೀಮ್ ಎಂಚಿನ ಎತ್ತನಲ್ಲ ಅರ್ಥನೆ ಈವೆಂಟ್ಸ್ ಆವಡ್ ಅಥವಾ ಫಿಲ್ಮ್ ಆವಡ್ ಎಂಗ್ಲೆ ಒಂಜಿ ಟೀಮ್ ಒಟ್ಟಿಗೆ ಎತ್ತಂಡ ಎಂಚಿನಲ್ಲ ಮಲ್ಪೋಲಿ ಇನ್ ಬಂದ್ ದೇಪಂಡ ಎಂಕುಲೋಲ್ಲ ತತ್ತದ ದಾದಾನ್ಲ ಆಂಡಲ್ಲ ಎಂಗ್ಲೆ ತಿದ್ದರೆ ಒಂಜಿ ನಾಲ್ಕೈನ್ ಎಂಗ್ಲ ಬ್ಯಾಕಪ್ ಉಪ್ಪೇರು ಅರ್ಥನದೆ ಸೊ ಆ ಒಟ್ಟಿಗೆ ಆನಾಗ ಉಂಡದೆ ಇರೆ ಕೆತ್ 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 ಒಂಜಿ ರಿಸಲ್ಟ್ ಎಡ್ಡೆ ಬರ್ಪೊಂಡು ಪನ್ಪಿನ ಒಂಜಿ ನಂಬಿಕೆ ಸೊ ಎಂಕ್ ಸ್ಟೋರಿದಲ್ಲ ಮಲ್ಲದಾಲ ಇಜ್ಜಿ ನಮ್ಮ ಉಲಾಯ್ದಾನೆ ಉಪ್ಪುನ ಸೊ ಅವೆನ್ನ ಡಿಸ್ಕಸ್ ಮಲ್ತದ ಎಂಕುಲು ಒಂಜಿ ಟೇಬಲ್ ಕುಲು ಒಂದು ಡಿಸ್ಕಸ್ ಮಲ್ಪುನಾಗ ಅವೇನ್ ಏತು ಶೋಕ್ ಮಲ್ಪರ ಆಪುಂಡು ಐತ ರಿಸಲ್ಟ್ ಅಂತ ಪೂರ ಕಾರಣಕರ್ತೆರ ಐಕ ಓಕೆ ಸೊ ಟೋಟಲ್ ಟೀಮ್ ವರ್ಕ್ ಅಂದೆ ಫನಲಿ ಸ್ಟೋರಿಡ್ಲ ಟೀಮ್ ವರ್ಕ್ ಈವನ್ ಎಂದುಲ್ಲ ಅಂಚನೆ ಪ್ರೊಡಕ್ಷನ್ ಹೌಸ್ ಇಲ್ಲ ವೈಭವ್ ಫ್ಲೆಕ್ಸ್ ಬೋಕ ಮ್ಯಾಂಗೋ ಪಿಕಲ್ ಎಂಟರ್ಟೈನ್ಮೆಂಟ್ ಪ್ರೊಡಕ್ಷನ್ ಓಕೆ ಸೊ ನೆಕ್ಸ್ಟ್ ಟು ರಾಹುಲ್ ಸರ್ ಇಲ್ಲ ಸೇಮ್ ವಿನಿತ್ ಸರ್ ಲೆಕ್ಕನೆ ಇಂಗ್ಲಿಷ್ ಪ್ರಶ್ನೆಗೆ ಮಾತಾ ಆನ್ಸರ್ ಒಂದೇ ಲೆಕ್ಕ ಡೈರೆಕ್ಷನ್ ಫೀಲ್ಡ್ ಜಪ್ಪನಾಗ ಒಂಥರ ಪ್ರೆಷರ್ ಲ ಜಾಸ್ತಿ ಪುಡ ಐತೊಟ್ಟುಗು ದಯಪಂಡ ಮಾತರ ಪನ್ಪುನಾಡ ಮಾತನೆಲ್ಲ ಜವಾಬ್ದಾರಿ ಇರ್ನ ಹ್ಯಾಂಡಲ್ ಡುಪ್ಪುನಿ ಡೈರೆಕ್ಷನ್ ಮಾತ್ರ ಜವಾಬ್ದಾರಿ ಇತ್ತು ಬಾಕಿದ ಹೋಲ ತಾಲದ ಟೆನ್ಷನ್ ಆಸ್ ಇಟ್ ಇಸ್ ಐಟಿಲ ಒಲಾನ ಅಂಚಿದಿ ತಪ್ಪನಾಗ ಸುವಾನ ನೆಟ್ಟಿರು ಹೋಯ್ತಾರೆ ಅಚ್ಚ ಜಾಸ್ತಿ ಬೋಚಿ ಕಮ್ಮಿ ಬೋಂದಿತ್ತರ ಇದು ಕಮ್ಮಿ ಬೋಂದಿಲ್ಲ ಮಸ್ತ್ ಅನುಭವ ತಿಕ್ಕೊಂಡು ಪನ್ಪನಲ್ಲಿ ಡೆಫಿನೆಟ್ಲಿ ದಾಪಂಡ ಮೂವಿದ ಕ್ಯಾನ್ವಾಸ್ ತೂನಾಗನೆ ಇಟ್ ಮಲ್ಲ ಮಲ್ಲ ಆರ್ಟಿಸ್ಟ್ ನ ಕುಲುಲ್ಲೇರಿ ಬೊಕ್ಕ ಕ್ಯಾನ್ವಾಸ್ ಅಂತ ಮಲ್ಲ ಐ ಮೀನ್ ಒರಿಯರ್ದ ಹ್ಯಾಂಡಲ್ ಮನ್ಪರ ಸಾಧ್ಯನೇ ಇದ್ದಿ ಸೊ ಇಟ್ ಈಸ್ ಆಲ್ ದ ಟೀಮ್ ವರ್ಕ್ ಅಗೇನ್ ಬೊಕ್ಕ ಅವೇ ಸುವಾನನೇ ಅದೇ ಏಪ ರಾಮೋಜಿಗೆ ಪೋದಿತ್ತೇರೆ ಆ್ಯಂಡ್ ಅವ್ರನ್ನ ನೋಟ್ಸ್ ಪುರ ಹಿಂಗೆ ಕೆಲವು ಸರ್ತಿ ಕೊರೋಂತೇರು ಹೋದಾರೆ ಆ್ಯಂಡ್ ಇಟ್ ವಾಸ್ ಆಲ್ ಗುಡ್ ಐ ಬೊಕ್ಕ ಏಸಮನ್ ಪುನಗ ಆರ್ ಡೈರೆಕ್ಟರ್ ಇರ್ತಾರೆ ಎಂಜಾಯ್ ಅಂತೆ ಆರ್ ಡೈರೆಕ್ಷನ್ ಮಂತೊಂದು ಪುನಃ ಬಾರಿ ಮೆಸ್ಮರೈಸಿಂಗ್ ಅದು ಇವತ್ತು ಕ್ರಿಯೇಟಿವ್ ಜಾಬ್ ಮಾರ ಸೊ ಅಲ್ಪರ್ದು ಒಂಚೂರು ಒಲವು ಜಾಸ್ತಿ ಅವ್ನು ಬರ್ತೀನಿ ಇಂಟ್ರೆಸ್ಟಿಂಗ್ ಬರ್ತಾನೆ ಅಂತ ಸರ್ ಎಂಚ ಸರ್ ಪಾಸ್ ಆಗ್ತೀರಾ ರಾಹುಲ್ ಸರ್ 100% ತುಲೆ ಅವೇ ಕಲೆಕ್ಟಿವ್ ಜಾಬ್ ಎಂಕಲ್ಲ ಏರ್ನಲ್ಲ ಐತ ಒಂಜಿ ಡೆಸಿಗ್ನೇಷನ್ಸ್ ಒಂದು ಪುಡು ಮಾತೆಲ್ಲ ಒಂಜಿ ಜಾಬ್ ಗೆ ಸ್ಟಿಕ್ ಆಪುಜೆ ಮಾತೆಲ್ಲ ಕಲೆಕ್ಟಿವ್ ಆದ ಅವು ಏರ್ನನೇ ಪುದರ್ ಬರಡ್ ಏರ್ನನೇ ಎಂದು ಆವಡ್ ಇಟ್ ಇಸ್ ಆಲ್ ಕಲೆಕ್ಟಿವ್ ಎಫರ್ಟ್ ಸೊ ಆ ಎಫರ್ಟ್ ದಾತ್ರನೇ ಈ ಫಿಲ್ಮ್ ಉಪ್ಪುನು ಒಂದು ಈ ಎಂಟೈರ್ ಟೀಮ್ ವರ್ಕ್ ದಾತ್ರ ಓಕೆ ಸೊ ಕಾಸ್ಟ್ ಸೆಟ್ಟಿಂಗ್ ಪಂಡ ಹೋಲ್ ಟೀಮ್ ತೂನಗ ಏರ್ಲ ಆರ್ಟಿಸ್ಟ್ ನಕ್ಕಲು ಓಕೆ ಸ್ಟಾರ್ಟಿಂಗ್ ಬತ್ ನಕ್ಕಲು ಪಂದು ಏರ್ಲ ಇಜ್ಜರು ಒಂಜಕ್ಕೊಂಜು ಟಾಪ್ ಅಪ್ ದಯಪಂಡೆ ಈರಿ ವುಡ್ನ ಯಾನ್ ಉಲ್ಲೆ ಪನ್ಪುನೇನೆ ತೋಜದ್ ಕೊಡ್ತಾರೆ ಆ ಮೂವಿ ಎಂಟೈರ್ ಟೀಮ್ ಸೊ ಎಂಚ ಆಂಡ್ ಸರ್ ಹೋಲ್ ಟೀಮ್ ಮೇಂಟೆನೆನ್ಸ್ ಎಂಚ ಆಂಡ ನಿಕ್ ನಾ ಪನ್ಪನರು ಇಟ್ ವಾಸ್ ಈಸಿ say like that because ಒಂಜಿ ರಾಹುಲ್ ಅಕನೊಟ್ಟಿಗೆ ಇದೆ ಮಲ್ಲ ದಿಗ್ಗಜ ಆಕ್ಟರ್ ನ ಉಲ್ಲೇರ್ ನಮ್ಮ ತುನಾರ್ ಬೇಕದೆ ಅಕಲೆ ಎಲ್ಲಿಯರ್ ದಿಂಚ ರಾಹುಲ್ ತೂತೆ ರಾಹುಲ್ ಅಂಚ ಸೊ ಇಟ್ ವಾಸ್ ವೆರಿ ಕಂಫರ್ಟಬಲ್ ಫಾರ್ ರಾಹುಲ್ ಬಕ ಯಾನ್ಲ ಜೋಕ್ಲಾಟಿಗೆ ದ ಟೈಮ್ ಮಾಡಿದ ಜೋಕ್ಲಾಟಿಗೆ ಅದನ್ನ ಟೆಲಿಫಿಲ್ಮ್ ಬರ್ತದೆ ಅಪ್ಪಗಡ ದಿಂಚ ತೂವೊಂದು ಲಾಕ್ಲೇನ ಸೊ ಜೆಲ್ಲಿಂಗ್ ವಾಸ್ ಈಸಿ ವಿನೀತ್ ತೂವೊಂದು ಬರೋದು ಲಾಕ್ಲೇನ ಮಸ್ತ್ ಸೊ ಚೈತ್ರಕಂತೂ ಇಂಗ್ಲೆ ಮಸ್ತ್ ಕ್ಲೋಸ್ ಇತ್ತೇರಿ ಮಿಕ್ಲು ಒಟ್ಟಿಗೆ ದುಂಬುರ್ ದಿಂಚನೆ ಚೈತ್ರ ಮಡ ದುಮ್ ಮಸ್ತ್ ಎಂಗ್ಲೆ ಎಲ್ಲಿಯಪ್ಪನಾಗನೆ ಸಾಧಾರಣ ಫೇಮಸ್ ಆ ಒಂಜಿ ವರ್ಷ ಎಲ್ಲಿ ಅನ್ನರ್ದು ಅದು ಪೋಯಿನವ್ರು ಪೂರ ಪನ್ಪಿನಿ ಯಾನ್ ಎಲ್ಲಿರ್ ದಿಂಚಿ ಚೈತ್ರನ ಫ್ಯಾನ್ ಪಂಡ ಆಯ್ ಮಸ್ತ್ ಎಲ್ಲಿ ತೋಜಾರ ಒಂಜಿ ವರ್ಷ ಎಲ್ಲಿ ಅನ್ನರ್ದ ಖಾಲಿ
ಸೊ ಇಲ್ಲಿಂಚ ಲಂಚ ಇರೇನಿದ್ದು ಮಸ್ತ್ ಇಜ್ಜಿ ಪಂಡ ಒಂತೆ ಸಮಯಡೆ ಯಾನ್ ಲಾಯಲ ಒಂಜಿ ದುಬೈ ಪೋದು ಡ್ರಾಮಾ ಮಲ್ದಿತ್ತ ಅಂಡ್ ಇಮ್ಮನೊಟ್ಟಿಗೆ ಯಾನ್ ಇಮ್ಮೆಲ್ಲ ಕಾಪಿ ಕಾಡ್ನ ಡ್ರಾಮಾ ಜಾಯಿನ್ ಆದಿತ್ತು ಸೊ ನಮ್ಮಕ್ಕ ಅಲ್ಪ ಕಾಂಟ್ಯಾಕ್ಟ್ ಆದಿತ್ತು ಐತ ಒಂದ್ ಚೂರ್ ಮಲ್ಲಾಯ್ನೆ ಮೊಕುಲ್ ಪೂರ ಉಂಜೆ ಗ್ಯಾಂಗ್ ಬತ್ತೇರ್ ಅಪ್ಪಗ ಅವು ಪೂರ ಸೆಟ್ ಆದಿತ್ತೇನೆ ಜೆಲ್ಲಿಂಗ್ ವೆರಿ ಈಸಿ ಇತ್ತು ಜೆಲ್ಲಿಂಗ್ ವಿಷಯ ಮತ್ತೆ ಮಂಗಳೂರು ಬರ್ಸ ಮಾತ್ರ ಬರ್ಸರ್ದಾದ್ರೆ ಒಂದು ಬಜೆಟ್ ಅಂಚಿ ಇಂಚಿ ಎಂಗ್ಲೆಗೆ ಬಂಗ ಕೊರ್ನೆ ಬರ್ಸ ಎಂಗ್ ಪ್ರೊಡ್ಯೂಸರ್ ಲ ಬಂಗ ಕೊರ್ತಿಜೆ ಆರ್ಲ ಎಂಗ್ಲೊಟ್ಟಿಗೆ ಜೆಲ್ಲ ರೆಡ್ ಆರ್ ಎಂಗ್ಲೊಟ್ಟಿಗೆ ಸೆಟ್ ಆಪೆರ್ತು ಆರ್ ಔಟ್ ಆಫ್ ದ ಬಾಕ್ಸ್ ಲಕ ತೋಜೆ ಒಂಜಿ ಪ್ರೊಡ್ಯೂಸರ್ ಯಾನೊಂಜಿ ಅಂಚೆ ಇಜ್ಜೆರ್ ತುಲೆಗ ನಮ್ಮ ಮೂಲ ಕುಲ್ನಾಗನೆ ತುಲೆ ಪೂರ ಒಂಜೇ ಲಕದ ಓಲ ಜಾಸ್ತಿ ಸರ್ ಅದಲ್ಲ ಪಂಡ್ರಂಡ ಸರ್ ಲಾಜಿಕ್ ಸರ್ ಈಗ ಗೊತ್ತೇ ಇದೆ ಅಂಚತ್ತೆ ಪಣ ಒಂಜಿ ನಮಕ್ ಒಂಜಿ ತೂಲಾಗ ಒಂಜಿ ತುಲಗೆ ಒಂಜಿ ಏರ್ಲ ಪತ ಅವು ಬರ್ಪುನ ಫ್ರೆಂಡ್ ಮಕ್ಕಳು ಪೊಣ್ಣು ಒಂಜಿ ಟಿಕೆಟ್ ಇಟ್ಟಿನ ಪಾಡ್ದು ಆಪಲ್ ಬತ್ತಿಲ್ಲ ಚೈತ್ರಕ್ಕ ಇರೇನೆ ಚೈತ್ರಕ್ಕೆಲ್ಲ ಕೂಡ ಚೈತ್ರ ಬಟ್ ಇರೇನ ಇಂಕಿಂತ ಸತ್ಯ ಏರಿ ಪುರ ರ್ಯಾಂಡಮ್ ಪುರ ಏನಾದ್ರು ಮಲ್ಲಾಕುಲ ನಮ್ಮ ಪ್ರೊಡ್ಯೂಸರ್ ಲೆಪ್ಪುನ್ ಚೈತ್ರಕ್ಕ ಅಂದರೆ ಆರಿಗ ದಾದಾತೆ ಸಾರ್ವಜನಿಕ ಹಕ್ಕ ಆತೆ ಅಂದಿಯೇ ಇಂಕ ಉಂಡತೆ ಎನ್ನ ಪುರ ತಿಕ್ಕನಾಗ ಮದ್ಮೇದು ಪುರ ಒಪ್ಪಿರಕಲ್ಲ ಅಂಗಲ ಜೋಕುಲ್ ಮತ್ತೆ ಒಪ್ಪುನವೆ ಅಕು ಬಂಪಿನ್ ಯಾವನು ಏತ್ ಎಲ್ಲಿರ್ದಿಂಚಿ ಇನ್ನ ಫ್ಯಾನ್ ಗೊತ್ತಿಲ್ಲ ಯಾನ್ ಎಲ್ಲಿರ್ದಿಂಚಿ ತೂನಲ್ಲ ಚಾನ್ಸಸ್ ಆರ್ ವಿ ಕುಡ್ ಬಿ ಆಫ್ ದ ಸೇಮ್ ಏಜ್ ಆರ್ ಅಕುಲ್ ಏನಾರ್ದು ಮಲ್ಲೊಪ್ಪರ್ಲ ಚಾನ್ಸ್ ಒಂಜಿ 2 ವರ್ಷ ವಿಷಯದ ಬಂಡ ಯಾನ್ 13 ವರ್ಷ ಒಪ್ಪನಾಗ ಸ್ಟೇಜ್ ಇಡುತ್ತೆ ಸೊ ಮೇ ಬಿ ಅಕ್ಕುಲಪ್ಪಗ 15 ಒಪ್ಪರ ಚಾನ್ಸ್ ಉಂಟು ಅಕ್ಕಲಿಗೆ ಸೊ ಮೇ ಬಿ ಅಕ್ಕಲಿಗೆ ಈರ್ ಪಂಡ ಲೈಫ್ ಸ್ಟೈಲ್ ಈರ್ ಏಜ್ ಶಾರ್ಟ್ ಅಂಡಲ್ಲ ಈರ್ನ ಟ್ಯಾಲೆಂಟೆಡ್ ದಟ್ ಈರ್ ಹೈ ಲೆವೆಲ್ ಉಳ್ಳಾರು ಸೊ ಅಂಚದು ಮಾತಿರ್ಲಿ ರೆಕಗ್ನೈಸ್ ಮಾಡ್ತಿದ್ರು ರೆಸ್ಪೆಕ್ಟೇಬಲ್ ರೆಸ್ಪೆಕ್ಟೆಡ್ ಮಸ್ ಓಕೆ ಈತೆ ಮೂವಿ ಎಂಟ ಹಿಡ್ತುನಾಗ ಈರ್ನಲ್ ಪಡ್ದೆ ಆ ಒಂದು ಟ್ವಿಸ್ಟ್ ಪಂಡ ಐಕೊಂಜಿ ಸ್ಟೋರಿ ಸ್ಟಾರ್ಟೆಡ್ ಬೇರೆ ಬಿಫೋರ್ ಅಂದು ದಾಪಂಡ ಬಿಫೋರ್ ಇರೋ ದಾದ ಮಂತೊಂದಿತ್ತರಿ ಪಪ್ಪನ ಒಂಜಿಂದೆಟ್ ಓಕೆ ಇರ್ಮಾನ್ ಆಡ್ ಬಟ್ ಚಾಲೆಂಜಿಂಗ್ ಪನ್ಪುನ ವಿರೈ ತಿಕ್ಕುನೆ ಮೇರ್ನ ಒಂಜಿ ಫ್ರೆಂಡ್ಶಿಪ್ ದ ಬೇರೆ ಒಂಜಿ ಮುಲ್ಪಡ್ ಬೊಕ್ಕನ ಸ್ಟೋರಿ ಅನ್ ಲೆಕ್ಕಡು ಒಂಜಿ ಸ್ಟಾರ್ಟ್ ಅಪ್ ತಿಕ್ಕುನಿ ಬಂದೆ ಎನ್ನ ಮೇನ್ ರೋಲ್ ಬಂಡೆ ಯಾ ಬಟ್ ಎಂಚ ಇರೆಗೆ ಈ ರೀತಿ ಐತೆ ಮಸ್ತ್ ಮೂವಿ ಮಂತದು ಪರೀರ್ ಅತನ ನಾಟಕ ರಂಗಡ್ಲನ್ ಮಂತದಾರೆ ಬಟ್ ಈ ಟೀಮ್ ವರ್ಕ್ ಆಲ್ರೆಡಿ ಇರಿಗೆ ಪರಿಚಯ ಇತ್ತನ ಟೀಮ್ ಮಾಡಲ್ಲ ಈ ಪರ್ಟಿಕ್ಯುಲರ್ ರಾಜನ್ ಸೌಂಡ್ಸ್ ಬಗ್ಗೆ ಇರ್ದಾದ ಪನ್ಪರ ಈರ್ನ ರೋಲ್ ತಂದಿಟ್ಟು ಎಂಕ್ ಮಸ್ತ್ ಜಾಲಿ ಮಲ್ದೆ ಎಂಗ್ ಒಂಚೂರ್ಲ ಒಲ್ಪಲ ಕಷ್ಟ ಅಂದಲ ತೋಜಿದ್ಜಿ ದಾಲ ತೋಜಿದ್ಜಿ ಆಪಂಡ ಕ್ಯಾರೆಕ್ಟರ್ ವೈಸ್ ತುಯರ ಪೊಂಡಲ ಚಾಲೆಂಜಿಂಗ್ ಅಂದಾಲೆಜಿ ಐ ಹ್ಯಾವ್ ಟು ಬಿ ಮೈ ಸೆಲ್ಫ್ ಅವು ಇಂಕ ಥಿಯೇಟರ್ ಎಲ್ಲ ತುಯರ ಪೂಜಾ ಶಕುಂತಲೆನೆ ಮಲ್ಪರ್ಲೆ ನಾತೇ ನರಕ ಬೈದೆ ಅವು ಬಕ ಮಸ್ತ್ ರಶ್ ನಾನಿ ಎನ್ನ ಸೀನ್ ಮುಗಿತದೆ ಕೂಡ ರಪ್ಪ ಪೋ ಚೇಂಜ್ ಮಲ್ತೊಂಬಲ್ಲ ಮಕ್ಕಳು ರೆಡಿ ಉಳ್ಳೇರು ಗ್ರೀನ್ ಸ್ಕ್ರೀನ್ ಪೂರ ಪಾಡ್ದೆ ಸೊ ಅಮಾಸರ್ ಅವ್ರು ಯಾನ್ ಬಣ್ಣಗ ಮತ್ತೆ ಅನ್ನ ಕೈಗೆ ಪೂ ಕಟ್ಕೊಂಡ್ ಬರೋದು ಉಳ್ಳೇರು ಅಲ್ಲಿ ಬರ್ಮಿತ್ತಿರ್ತಿತ್ತು ಬಣ್ಣಗ ಮತ್ತೆ ಒಂಜಿ ಅವು ಬಕ್ಕ ಎಂಕ್ ಅವು ಅಭ್ಯಾಸ ಇಜ್ಜತೆ ಎಂಚ ರೊಮ್ಯಾಂಟಿಕ್ ಪುರ ಮಲ್ತಿದ್ದು ಇಂಕ ಅವು ರಿಯಲ್ ಲೈಫ್ ಇಡ್ಲ ಒಂಚೂರು ಬಂಗೊಂಡು ಸೊ ಎಂಕ್ ಅವು ಒಂಜಿ ಖಾಲಿ ಚಾಲೆಂಜಿಂಗ್ ಇತ್ತಾನೆ ಬಟ್ ದಟ್ ವಾಸ್ ಲೈಕ್ ದಾದ ಒಂಜಿ 2 ಗಂಟೆದ ವಿಷಯ ಮಾತ್ರ ಇತ್ತಲ್ಲ ಎಂಕ್ ಥಿಯೇಟರ್ ಅವೇನ್ ಯಾನು ತೂಪಿನೇಜ್ ಯಾನ್ ಅವು ಸೀನ್ ಒಂಜಿ ತೂಪುಜಿ ಬಕ್ಕ ಅದರ್ವೈಸ್ ಅಪಾರ್ಟ್ ಫ್ರಮ್ ದ್ಯಾಟ್ ಎಂಕಲಾತೆ ಯಾ ನಾವು ಪೂರ ಆರ್ಟಿಸ್ಟ್ ನಕ್ಕಲ್ನೊಟ್ಟಿಗೆನೆ ಬುಲೆತಿ ಯಾನ್ ಆಕ್ಟಿಂಗ್ ಕಲ್ದಿನೇ ಹಾಕ್ಲಿರ್ದ ಹತ್ರ ಈ ಏರ್ ಪೂರ ಮಲ್ಲ ಆಕ್ಟರ್ ನಕ್ಲು ಇರತ್ತೆ ಅಕ್ಕಲ್ನೊಟ್ಟಿಗೆನೆ ಎಲ್ಲಿ ದಿಂಚಲಿತ್ತೀನಿ ಸೊ ಎಂಕ್ ಅವಲದಾಲ ಬಂಗ ಆತೆಜಿ ಬಕ್ಕ ಟೀಮ್ ಲಾತೆ ಯಾನೊಂದು ಪೂರ ಕೊಡಿರ್ಲ ಪೋಯಿನವ್ರು ಪನ್ಪೆ ಯಾನ್ ಮೂವೀಸ್ ಮಲ್ದೆ ಸೊ ಐ ಥಿಂಕ್ ಇಟ್ ಇಸ್ ಓನ್ಲಿ 2 films ರೂಪಾಂತರ ಆ್ಯಂಡ್ ದಿಸ್ ಫಿಲ್ಮ್ ವೇರ್ ಅತ್ತಂಚ ಮಗನ ಮೈಶಲ ಮಲ್ದೆ ಬಟ್ ಯಾನ್ ಅಲ್ಪ ಅರ್ಧ ದಿನ ಐತೀನಿ ಸೊ ಹಿಂಗಾಲ ಗೊತ್ತಾ ಆ್ಯಂಡ್ ಫಸ್ಟ್ ಡೇ ಶೂಟ್ ನಾನು ಬಟ್ ಅದರ್ ಫಿಲ್ಮ್ಸ್ ಯಾನ್ ಸ್ವಲ್ಪ ಒಂಚೂರು ಬೇಲೆ ಮಲ್ದೈತೆ ದಾದಂಡ್ಲ ಪ್ರಾಬ್ಲಮ್ ಅಂಡ ಅವು ಆಟೋಮ್ಯಾಟಿಕಲಿ ಆರ್ಟಿಸ್ಟ್ ನಕಲ್ ನಂಡೆಲ್ಲ ಮುಟ್ಟುನು ಗೊತ್ತಂಡೆ ಸೊ ಒಂಚೂರು ಅಲ್ಪ ಫುಲ್ ಪೂರ ಅಟ್ಮಾಸ್ಫಿಯರ್ಲ ಡಲ್ ಅಪ್ ನಮ್ಮ ಒಂಜಿ ರೂಪಾಂತರ ಬಕ್ಕ ನಮ್ಮ ಮೂವಿದ ಸೆಟರ್ಡೆ ಆಕ್ಚುಲಿ ಇಟ್ಸ್ ದಾಟ್ಸ್ ಆಲ್ಸೋ ದ ಸೇಮ್ ಟೀಮ್ ಆಲ್ಮೋಸ್ಟ್ ಎಂಚೈತನ ಪಂಡ ಅಲ್ಪ ಆ ಒಂದು ಉಪ್ಪು ಏರೆಗ್ ಈ ಪ್ರೊಡಕ್ಷನ್ ಬಕ್ಕ ಕ್ಯಾಮರಾ ಟೀಮ್ ದ ನಡು ಟು ಡಿರೆಕ್ಷನ್ ಟೀಮ್ ಅಕ್ಕಲ ನಡು ದಾದಂಡ್ಲ ಒಂಜಿ ಕೇಸ್ ಆನ್ ಉಪ್ಪುಂಡು ಪಂಡ ಈಗೋ ಇಶ್ಯೂಸ್ ಅತ್ತು ದಾದನ ಆತಜಿ ದಾದನ ರೆಡಿ ಆತಜಿ ಅವು ಏರ್ನಲ್ಲ ದಾದನ್ಲ ಉಪ್ಪು ಬಟ್ ಅವು ಏಪಲ ಆರ್ಟಿಸ್ಟ್ ನಕ್ಲಿಗೆ ಬೈದಿನೇಜ್ಜಿ ಆರ್ಟಿಸ್ಟ್ ನಕ್ಲಿಗೆ ಒಂಜಿ ದಿನ ಒಲ್ಲ ಗೊತ್ತಾತಜಿ ಓ ಅಲ್ಪ ದಾದನ ಪ್ರಾಬ್ಲಮ್ ಮಾತ ಟೆನ್ಷನ್ ಉಳ್ಳೇರು
ಟೆನ್ಷನ್ ಏರ್ ಗೆತ್ತು ನೋಡು ಅಕ್ಕಳು ಮಾತ್ರ ಗೆತ್ತು ನಂದಿತ್ತೀನಿ ಆರ್ಟಿಸ್ಟ್ ನಕ್ಲೇನ ಆತ್ ಕಂಫರ್ಟೇಬಲ್ ಇದೀವಂತೆ ಅಂಡ್ ಅಕ್ಕಳು ನೀವು ಮೂಜಿ 4 ಜನ ಮಲ್ಲಕ್ಕುಳ ಬುಡ್ಡ ಬಕ್ಕ ನಮ್ಮ ಮಾತ್ರ ಅಲ್ಪ ಸ್ಟೇ ಆದಿತ್ತ ಪುಂಜಲ್ ಗಟ್ಟೆ ಸೊ ನಂಗೆ ನಿಜವಾದ ಪಿಕ್ನಿಕ್ ಲೆಕ್ಕ ಆಯ್ತಾನೆ ಬಕ್ಕ ಅಕ್ಕಳು ಪಂಡಿರತ್ತೆ ಅವೊಂದು ಡೆಸಿಗ್ನೇಷನ್ ಆವಡು ಟೈಟಲ್ ಆವಡು ಅವು ಸ್ಕ್ರೀನ್ ಪಾಡ್ರ ಹತ್ರ ಕೊರ್ಪಿನ್ ಓಕೆ ದಿಸ್ ಇಸ್ ದ ಕೋ ಪ್ರೊಡ್ಯೂಸರ್ ದಿಸ್ ಇಸ್ ದ ಡೈರೆಕ್ಟರ್ ದಿಸ್ ಇಸ್ ದ ಆರ್ಟ್ ಡಿಪಾರ್ಟ್ಮೆಂಟ್ ಬಟ್ ಅಕ್ಕಲಿ ನೀರು ಇಂಚ ತುಯ್ಯಾಡ ಮಾತ ಬೇಲೆಲ್ಲ ಮಾತೆಲ್ಲ ಮಲ್ಪೇರು ಅಕ್ಕಲ್ ನಾನು ಒಂಜಿ ಹೈರ್ ಹಾಕಿದ್ದೆ ಐ ಥಿಂಕ್ ದ್ಯಾಟ್ಸ್ ದ ಬಿಗ್ಗೆಸ್ಟ್ ದಾದಾ ಪನ್ಪಿನ ಸ್ಟ್ರಾಂಗೆಸ್ಟ್ ಪಾಯಿಂಟ್ ಈ ಟೀಮ್ ದೌಲೈ ಅಂದ ಅವು ನಮ್ಮ ಮಲ್ಲ ಆರ್ಟಿಸ್ಟ್ ನಾಕಲ್ಲ ಪನ ಅಂತೇಳಿ ಈ ಚೋಕಲಿ ನಂಜಿ ತೂನಾಗ ಎಡ್ಡೆ ಹಾಕೊಂಡು ಮಾರ ಅಕ್ಕಲ್ ನಕಲ್ನ ಬೇಲೆ ನಂಜಿ ಅಕ್ಕಳ ಮಲ್ತೊಂದು ಹೋಗ್ಯಾರ ಅಲ್ಪೊಂಜಿ ಏರ್ರ ಆಯ್ ಮಲ್ಪುಜೆ ಇಮೆ ಮಲ್ಪುಜೆ ಅವು ಬರ್ಪಿನೇ ಇಜ್ಜಿ ಪುರ್ಲುಡು ಬೇಲೆ ಅವಂದು ಪೋಂದಿತ್ತನು ಸೊ ಐ ಥಿಂಕ್ ಎಡ್ಡೆ ಸ್ಮೂತ್ ಅವೇ ಬರ್ಸ ಐಟ್ಲ ಬರ್ಸ ಪಂಡ ಎಂಕ್ ಪರ್ಸನಲಿ ಬರ್ಸ ಇಷ್ಟ ಬಟ್ ಅಂದ್ರೆ ನಮ್ಮ ಶೂಟಿಂಗ್ ಎಡ್ಡೆ ಬರ್ಸ ಒಂಜಿ ಬುಡ್ನ ಬಕ್ಕ ದೇರ್ ವಾಸ್ ನಾಟ್ ಅ ಸಿಂಗಲ್ ಆಸ್ಪೆಕ್ಟ್ ವೇರ್ ವಿ ಹ್ಯಾಡ್ ಎನಿ ಇಶ್ಯೂಸ್ ನಮ್ಮ ಉಳ್ಳಾಯಿಲ ದಾಲಾಂಚಿನ ಪ್ರಾಬ್ಲಮ್ಸ್ ಇತ್ತು ಚೈತ್ರ ಒಂದು ಆಪಲ್ ತಿನ್ಲಿ ಮಸ್ತ್ ಫುಡ್ಡಿ ಬಂದ ಮಸ್ತ್ ಮಾತಾಡಲ್ಲ ಫುಡೀಸ್ ಮಾತಾಡಲ್ಲ ಫುಡೀಸ್ ಎಂಜಾಯ್ ಮಾಡ್ತಿರ್ತಾರೆ ವೆನಿಸರ್ನ ಅವು ಲೊಕೇಶನ್ ಐತೆ ಇಂಕ್ಲ ಐತೆ ಯಾಲ್ನ ವರ್ಕ್ ಮಾಡ್ತಿದ್ದೆ ನಾನು ಆಂಕರಿಂಗ್ ಐತೆ ಇಂಕ್ಲ ಇಟ್ಟು ಬಂದಾಗಲ್ಲ ಆರು ಅಲ್ಪಡ್ದು ಬಂದಾಗರೆ ಫಸ್ಟ್ ಇಂಕ್ಲ ಟೆಕ್ನಿಕಲ್ ಟೀಮ್ ಮಾಡ ಎಂಚ ರೆಡಿ ಉಂಡತ್ತ ಬಂದಕ್ಕೇನೊಂದಿತ್ತೆ ಸೊ ಐಡ್ಲ ವಿನಿಸರ್ ಇರ್ನ ಆಯ್ತು ಸ್ಟೋರಿ ಬಂದಾಗ ಈ ಒಂಜಿ ಇಮ್ಯಾಜಿನ್ ಮಂತುಪ್ಪರು ಈ ಇಂಚನೆ ಬರೋಡೆ ಅನ್ನೋ ಒಂದು ಸ್ಟೋರಿ ಬಂದು ಸೊ ಹೆಂಗ್ ಚಾಪಂದ್ ಇತ್ತೆ ಈ ಒಂದು ರೆಸ್ಪಾನ್ಸ್ ಆಗ್ಬಿಡು ಪಬ್ಲಿಕ್ ದ ರೆಸ್ಪಾನ್ಸ್ ದೊಡ್ಡ ಇರ್ನ ಇಮೇಜಿನ್ಗೆ ತಕ್ಕ ಪೂರ ಆತಂಡಿ ಆಲ್ಮೋಸ್ಟ್ ಆತಂಡಿ ಅಂಚನೆ ಈ ಎಂಚ ಸ್ಟೋರಿ ರಿಲೇಟೆಡ್ ಆದ ಇಂಚನೆ ಆವಡ್ ಬಂದಿತ್ತ ಅವೇ ರೀತಿ ಪೂರ ಐಕ್ ಪೂರಕವಾದ ರಾಹುಲ್ ಸಪೋರ್ಟ್ ಮಲ್ದೆ ಪ್ಲಸ್ ಸುವಾನ್ ಲಂಚನೆ ಎಂಕ್ ಡೌಟ್ ಉಪ್ಪುನಾಗ ಎಂಚನಲ್ಲ ಇಂಚನ ಅಂದು ಅಂಚನ ಬಂದಾಗ ಒಂದು ಇಂಚನೆ ಮಲ್ಲೆಜಿಂದ ವರ್ಕ್ ಆಪುಣು ಬಂದಾಗ ರಡ್ಜನ್ಲ ಇರುವೆರ್ಲ ಆ ಸ್ಟೋರಿಗೆ ಎಂಚಿನ ಬೋರ್ಡ್ ಹಾಕ್ಲ ಹಾರ್ಟ್ ಅಂಡ್ ಸೋಲ್ ಕೊಡ್ತೇನೆ ಸೊ ಮೋರ್ ಆಫ್ ಇಟ್ ಎಂಕುಲ್ಲ ಟ್ರೈ ಮಾಡ್ತಿರ್ತೀನಿ ಇದು ವಿನೀತ್ ಒಂದು ವಿಷನ್ ಇತ್ತು ಸ್ಟೋರಿ ಆನ ಎಂಚಿನ ಈ ವಿಷನ್ ಸರ್ವ್ ಆಗೋದಿಲ್ಲ ಅಲ್ಟಿಮೇಟ್ಲಿ ಅವತ್ತೆ ಒಂದು ವಿಷನ್ ತೂಪ ನಮ್ಮ ಆ ವಿಷನ್ ಏ ವೆರಿ ಇಂಪಾರ್ಟೆಂಟ್ ಆ ವಿಷನ್ ಸ್ಕ್ರೀನ್ ಗೆ ಬರೋದ್ರಿಂದ ಐಕೋಸ್ಕರ ಇತ್ತು ಜನ ಬೇಲೆ ಇತ್ತು ಜನ ಜಸ್ಟಿಸ್ ಕೊರ್ಪಿನ ಆಯ್ತು ಸೊ ಅವು ಚೆಕ್ ಮಲ್ತೊಂದೇ ಇತ್ತ ಎಂಕುಲು ಪ್ರತಿಯೊಂದು ಶಾರ್ಟ್ ಇಗ್ಲ ಪ್ರತಿಯೊಂದು ಸೀನ್ ಇಗ್ಲ ಮಾತಿಗ್ಲ ಆಡ ಎಂಚ ಬಟ್ ಅವೇ ಎಂಗ್ಲೆಗ್ ಒಂದು ಸಕ್ಸಸ್ ಬಟ್ ಇತ್ತೆ ಅವು ಆಯ್ನಿ ಎಂಗ್ಲೆಗ್ಲ ಗೊತ್ತು ಜಾವು ಜನಕ್ಕೂ ಅಕ್ಸೆಪ್ಟ್ ಮಾಡ್ತಾರೆ ಖುಷಿ ಆಡ ಬಟ್ ನಮ್ಮ ಮಲ್ಪುನ ಬೇಲೆದಾದೊಂಡ ಇದು ಇಂಚೆನೆ ಬರೋಡು ಅಂತ ಪನ್ಪುನ ಮಾತ್ರ ನಮಗೆ ಗೊತ್ತು ಇದು ಜನಕ್ಕೂ ಅಕ್ಸೆಪ್ಟ್ ಮಾಡ್ತಾರೆ ಗೊತ್ತು ಬಟ್ ಓಕೆ ಆ ಒಂಜಿ ಹೋಪ್ಸ್ ಬಂದು ಇತ್ತಂಡು ಆಂಡಲ ನಿಖಲ್ ಐನೊಂಜಿ ತುಳುನಾಡ್ದ ಜನಕ್ಲ ಮಟ್ಟೆಲ್ಗೆ ಪಾಡ್ದು ಬಿಡಿಯಾರಿ ಇನಿ ತುಳುನಾಡ್ದ ಜನಕ್ಲ ಅಸೆಪ್ಟ್ ಮಲ್ತಿರ್ತಾರೆ ಎಸ್ ಎಂಕ್ಲೆ ಬೋಡಿಗೆ ಅವನಿತ್ತಾನೆ ಬಟ್ ಸರ್ ಹೋಪ್ಸ್ ಇತ್ತು ಪಂಡ 2 ವರ್ಷದ ಒಂದು ಎಂಚೆತ್ತನೆ ಪಂಡ 2-3 ವರ್ಷದ ಒಂದು ಎಂಟೈರ್ ಎಂಟರ್ಟೈನ್ಮೆಂಟ್ ಪನ್ಪುನವೇ ಕ್ಲೋಸ್ ಆದಿತ್ತನೆ ಜನಕ್ಲಿಗೆ ಇವನ್ ತುಳುನಾಡು ನಮ್ಮ ಜನಕ್ಲೇನು ಮೆಚ್ಚಿ ಸಾವನಿ ಪನ್ಪುನ ಒಂದು ಆರ್ಟಿಸ್ಟ್ ನಕ್ಲ ಒಂದಿತ್ತರು ರೀಚ್ ಪನ್ಪುನ ಭಾರಿ ಕಷ್ಟ ಆ ರೀತಿ ಇಲ್ಲ ಈ ಒಂದು ಸಕ್ಸಸ್ಫುಲ್ ಜರ್ನಿಗೆ ತೀರಕೊಂಡ ಐತೊಟ್ಟಿಗೆ ಸೇರಿದ ನಕ್ಲಿ ನಮ್ಮ ಮೇರು ದಿಗ್ಗಜರು ಅರವಿಂದ್ ಸರ್ ಅವಡು ಅತನಂಡ ವಾಮಂಜೂರ್ ಸರ್ ಅವಡು ಬಂದಲೆ ಸರ್ ಅವಡು ಸೊ ಬಲೆ ತೆಲಿಪಲ್ದ ಆ ಒಂಜಿ ಕಾನ್ಸೆಪ್ಟ್ ಒಂದು ಟೀಮೇ ಒಂದು ಪನಲ್ಲಿ ಎಂಚ ಸರ್ ಮೊಕ್ಕಲು ಎಂಚ ನಿಕ್ಲಿಗೆ ಸಪೋರ್ಟಿವ್ ಆದಿತ್ತೀರ ಆಟ್ ಒಂದೆಟ್ಟು ಪಂಡದು ರಾಹುಲ್ ಸರ್ ಪನಲ್ಲಿ ಡೈರೆಕ್ಷನ್ ಒಂದೆಟ್ಟು ತುಯರಕೊಂಡ ಅಕ್ಲಿಗೆ ಡೈರೆಕ್ಷನ್ ಮನ್ಪುನಾಗ ನಮ್ಮ ಒಂಜಿ ಮಕ್ಳು ಮಸ್ತ್ ಆಟ ಮಸ್ತ್ ಬುಳೆತ ನಕ್ಲಿ ಮೇರು ಕಲಾವಿದರು ಪನ್ಪುನ ಒಂಜಿ ಕಾನ್ಸೆಪ್ಟ್ ಸುವರ್ಣ ಪಂಡಿಲೆ ಕನೆಕ್ಟ್ ದಾದ ಪಂಡ ಎಂಕುಲು ಎಲ್ಲಿಯರ್ ದಿಂಚ ಅಕ್ನೊಟ್ಟಿಗೆ ಇತ್ತಿನ ಹಿಡ್ದು ಇತ್ತೆ ಅವು ಅಕುಲು ಜೋಕುಲ್ ಲೆಕ್ಕನೆ ತೂಪೇರು ನಮ್ಮನು ಜೋಕುಲ್ ಡೈರೆಗೆ ಹಾರ್ಷಾಯರ ಆಪುಂಡೆ ಇಜ್ಜಿ ಎಂಕುಲು ಪಂಡಿನೇನೆ ಎಸ್ ದೇ ವರ್ ಲವ್ಲಿ ವಿತ್ ದಸ್ ಮೂಜಿ ಜನಟಲ್ಲ ಮೇಡಮ್ ಏರೆಗೆ ಊ ಪಾಯಿಂಟ್ ಕನ್ವಿನ್ಸ್ ಮಲ್ಪರ ಆಪುಂಡು ಇತ್ತೆ ಏರೆಡ ಕನ್ವಿನ್ಸ್ ಮಲ್ಪೊಲೆ ಅವು ಕರೆಕ್ಟ್ ಗೊತ್ತಿತ್ತು ನಂಗೆ ನೀನು ಯಾನ್ ಪನ್ನಡ ವರ್ಕೌಟ್ ಆಪುಂಡು ನೀನು ಸುವಾನನ್ನೇ ಪಂಡ ವರ್ಕೌಟ್ ಆಪುಂಡು ನೀನು ವಿನೀತನ್ನೇ ಪಂಡ ವರ್ಕೌಟ್ ಆಪುಂಡು ಸೊ ಅದೇನು ಸಾರ್ಟೆಡ್ ಇತ್ತ ನಮ್ಮ ಏರೆಡ ಎಂಚ ಪಾತಿರುಡು ಬೊಕ್ಕ ಬಟ್ ಅಲ್ಟಿಮೇಟ್ಲಿ ದೇ ವರ್ ಆಲ್ ಲವ್ಲಿ people management very organized malpuna miklen so aklige dada panna rahul dumbe gottittu enchina anpanda atane enkala dumbe gottittu enkulu janakula adu set avodu ondijjade ಪರಿಚಯ avodu ondijjade ite ಕೆಲವರು dada apunu director ಏರನ್ ಗೊತ್ತು ಪೂಜಿ ನಮ್ಮ ಆಕ್ಟರ್ ಬರ್ಪ ಫಸ್ಟ್ ಟೈಮ್ ಮೀಟ್ ಆಪನು ಆಡ್ ಆಕ್ಟ್ ಮಲ್ಪವಡು ಫಸ್ಟ್ ಟೈಮ್ ಜನ ಎಂಚ ಅಂತ ಗೊತ್ತಾವಡು ಒಂದು ಅವಡು ಅದೊಂದು ಲಾಂಗ್ ಪ್ರೋಸೆಸ್ ಆ ಪ್ರೋಸೆಸ್ ಎನ್ಕಲು ಆಲ್ರೆಡಿ ಸ್ಕಿಪ್ ಆಗಿತ್ತು ಸೊ ಆ ಗ್ಯಾಪ್ ಸ್ಕಿಪ್ ಆಗಿ ಬೊಕ್ಕ ದಾದ ನಮಕ್
ನಮಕ್ ರಡ್ಡು ಜನಕ್ಲ ಟ್ರಾನ್ಸ್ಪರೆಂಟ್ ಉಂಡು ಒಂಜಿ ರಡ್ಡು ಕಾಮನ್ ಕಾಸ್ಗೋಸ್ಕರ ನಮ್ಮ ಬೇಲೆ ಮಲ್ತೊಂದುಲ್ಲ ರಡ್ಡು ಜನಲ್ಲ ಆಕ್ಟರ್ ಆಯನ ಬೇಲೆ ಮಲ್ತೊಂದುಲ್ಲೇರಿ ಆಯ್ಡ್ ಬೊಕ್ಕ ಮಲ್ಲ ಡೈರೆಕ್ಷನ್ ದ ಬೇಲೆ ಮಲ್ತೊಂದು ಸೊ ಇಟ್ ಇಸ್ ಕ್ಲಿಯರ್ ఒక అక్కులు ఇంచ యాక్ట్ మల్పేరు పొంద నాకు ఆల్రెడీ గుర్తుండు అక్కులు ఈ డైలాగ్ పండు అక్కల బాయిడ్ ఇంచ బర్పును ఈ నేను బరేండ ఇట్ ఇస్ నಮ್ಗೆ ಗೊತ್ತುಪ್ಪನ ವಿಷಯ ಸೊ ಅವ್ ಯಾರು ಪಂಡಿ ಲೆಕ್ಕನೆ ಆ ಜೆಲ್ಲಿಂಗ್ ದ ಪಾರ್ಟ್ ದಾದೆತ್ತುಂಡು ಅವು ಸ್ಕಿಪ್ ಆತನು ಆಲ್ರೆಡಿ ವಿಚ್ ಇಸ್ ಬಿಕಾಸ್ ಇಯರ್ಸ್ ದಾವನ್ ಬೈದು ನಾವು ಸೊ ನನ್ನೊಂದು ಟಫೆಸ್ಟ್ ಪಂಡ ಲೊಕೇಶನ್ ಸೊ ಪ್ರೊಡಕ್ಷನ್ ದ ಹೌಸ್ ಅದು ಪ್ರೊಡ್ಯೂಸರ್ ಈ ಲೊಕೇಶನ್ ನಮ್ಮದ ಪಂಡ ವಾರೆ ನಾರ್ದಿನ್ ಥರ್ಡ್ ಎಂಜೆಂಜ ಬೋರ್ಡ್ ಬಂದಿತ್ತ ಫಸ್ಟ್ ಒಂಜಿ ಲೊಕೇಶನ್ ಇದನ್ನ ಲೊಕೇಶನ್ ರೆಕ್ಕಿ ಪೋಂಡೈರ್ ಆ ಪೂಜೆ ಅವು ಆ ಪೂಜೆ ಆರ್ ಫಸ್ಟ್ ಒಂಜಿ ಕೊಂದು ತೊಷ್ಪಾಯರ್ ನಮ್ಮ ಕತೆ ಪಂಡಿ ಬೊಕ್ಕ ಇಲ್ಲಿ ನಿಕ್ಲೆ ಸೂಟ್ ಆಪುನು ಚೇಂಜಸ್ ಎದ್ದಿ ತೂಯಿ ಕೂಡ್ಲೆ ಓಕೆ ಆತು ಎಂಚ ಸರ್ ಈರೆಗ ಆ ಲೊಕೇಶನ್ ದ ಸರ್ಚಿಂಗ್ ಎಂಚ ಅಂಡ್ ಪಂಡ ಈರ್ ಎಂಚ ಇನ್ನು ನಾಡ್ದು ಫಸ್ಟ್ ಕೊಂಡು ನನ್ನ ಯಾನ್ ಸರ್ಚ್ ಮಾಡ್ತೀನಿ ಅಂತ ಲೊಕೇಶನ್ ಬೋರ್ಡ್ ಬಂತೀನಿ ಅನ್ನತ್ತೆ ಲೊಕೇಶನ್ ಮಕ್ಕಳು ಬೋರ್ಡ್ ಬಂದಿರಿ ಎಂಜಾಯ್ ಕೊಡು ಮಲ್ಲ ಇಲ್ಲ ಜಾಗ ಬರೋ ಬೋರ್ಡ್ ಬಂದಿರಿ ಸೊ ಯಾಂದಾದ ಮತ್ತೆ ಬಂಡ ಏನೊಂದು ಫ್ರೆಂಡ್ ಇಲ್ಲಿರ್ತಾರೆ ನಮ್ಮ ಕುಂಜಾಲಕಟ್ಟೆ ಎನ್ನ ಊರು ಏನಿತ್ತು ಉಪ್ಪುನ ಊರ್ಲ ಹೆಂಗ್ ಲರೆ ಕರೆಕ್ಟ್ ಇಲ್ಲ ಮಾತ ನಮ್ಮನೆ ಎಲ್ಲ ಅಲ್ಪ ಎನ್ನಮ್ಮನೆಲ್ಲ ಅಲ್ಪನೆ ಮಕ್ಕಳು ತೊಚ್ಪಾಗ ಇಲ್ಲಿ ಖುಷಿ ಅನ್ಕೊ ಬೊಕ್ಕೊಂಚೂರು ಬರ್ಸ ಬರ್ತದ ಪಾರಪುರ ರೋಡು ಕಿರಿಕಿರಿ ಅದೊಂಚೂರು ಬಂಗ ಆತನ ಗುಂಡ ಆಲ್ಮೋಸ್ಟ್ 70% ಶೂಟಿಂಗ್ ನಮ್ಮ ಅವಲೇ ನೇಚರ್ ವೈಸಸ್ ಎಲ್ಲ ಬಾರಿ ಸೂಪರ್ ಒಂಜೆ ಫೋಟೋಗ್ರಫಿ ಪೂರ ವಿಜುವಲ್ಸ್ ಪೂರ ಬಾರಿ ಎಡ್ಡೆ ಒಂಜೆ ಇಂತ ಟೋಟಲ್ ಟೀಮ್ ವರ್ಕ್ ಬಂದಕನೆ ಆ ಟೀಮ್ ಒಂಜಿ ಪ್ಲೇಸ್ ತೊಜ್ಪತ್ತು ಕೊಡ್ತಾ ಅವಳು ದೇವಣ್ಣ ನಮ್ಮ ಮಲ್ತಿನ ಸ್ಟೋರಿಗೆ ಇಂಚಿತ್ತನೇ ಬೋರ್ಡ್ ಬಂದ್ಬೇಕು ಅಲ್ಪ ಇತ್ತಿನಕ್ಕೆ ಅಡ್ಜಸ್ಟ್ ಆದ ಬಾರಿ ಶೋ ಕೂಡ ತೆಗೆದು ನಂಗೆ ಮಾಡ್ತಾರೆ ಪೂರ ಟೋಟಲ್ ಟೀಮ್ಗೂ ಆಯ್ತಾ ಕ್ರೆಡಿಟ್ ಯಾರು ತೊಜ್ಪತ್ತು ಕೊಡ್ತೀನಿ ಮಾತ್ರ ಬಟ್ ಅಲ್ಪ ಕಷ್ಟ ಆಡಲ್ಲ ಹೆಂಗ್ ಪನಂದೆ ಅಷ್ಟು ದಿನ ಮಾತ್ರ ಬಂತೀರಿ ಒಕ್ಕ ಬಂತೀವಿ ಕಷ್ಟ ಇಷ್ಟ ಮಂತದ ಮಂದಿ ಬೇರೆ ಪಾಪ ಇಲ್ಲದಕ್ಕೂ ಮಸ್ತ್ ಕೋಆಪರೇಟಿವ್ ಸೀತಾರಾಮ್ ಶೆಟ್ಟರ್ ಪಂಡ ಅರ್ನ ಇಲ್ಲ ಮಸ್ತ್ ಕೋಆಪರೇಟಿವ್ ಇರ್ತಾರೆ ಓರವರು ದಾದ ಅಂತ ಮನ ಇಂಗಲ ಶೂಟಿಂಗ್ ಎಂಕುಲ್ ಉಲೈ ಮಮ್ಮಗ ಆಕ್ಲೆ ಉಲೈ ಬರ್ರೆ ಆವಂದಿ ಜನ ಆಕುಲ್ ಪಿದೈ ಉಂಟು ಪಾಪ ಅದ ಐಟ್ಲಾಂಜಿ ವಿಶೇಷತೆ ಇರ್ತದೆ ಬಂದ ಈ ಶೂಟಿಂಗ್ ಬಂದಂಕ ಫಸ್ಟ್ ಎಕ್ಸ್ಪೀರಿಯನ್ಸ್ ಫಸ್ಟ್ ಶೂಟಿಂಗ್ ಎಂಜಾಯ್ ಅಣ್ಣ ಕನ್ಪುನ ಗೊತ್ತಿತ್ತು ಒಂದು ಸೀನಿಗೆ ಒಂದು ಈತ್ ಗೊತ್ತಾಗಲು ಈತ್ ಗಂಟೆ ಅದಾಗ ಈ ದಿನ ಹೋಗ್ಬೇಕು ನೋಡಿ ಸೊ ಅದಕ್ಕೆ ನನಗೆ ಕೇಳಿರಿ ಅನಿಗೆ ನೀವು ಎಲ್ಲ ಹಾಕೋರ ಪಿಚ್ಚಪ್ಪ ದಾಲ್ ಹಾಕಿ ಮುಗೊಳಕ್ಕೆ ಅಂತ ದಾಲ್ ಇಲ್ಲದೆ ಬಿದಾಯ್ ಮಾತ್ರ ಇದು ಜಾಲ್ ನಾವು ಜಾಲ್ ಸಟಪ್ ಪೂರ ಜಾಲ್ಡೆ ಬಾಣೆ ಮಂಡೆ ಇಂಕಲ ಖುಷಿ ಅಂತ ಕಾಡಲ್ಲ ಮಂಡೆ ಅಂತ ಅದಂಡ ಫಿಲ್ಮ್ ಇದನ್ನ ಪಾಪನತ ಇದೆಲ್ಲ ಮಾರುವಾಗ ನಿಕ್ಕ 2 ಕೋಟಿ ಜಾಸ್ತಿ ಬರ್ತದೆ ಮಂಡೆ ಅದೆಲ್ಲ ಅಂತ ಅಲ್ಲ ಇಲ್ಲದಿಂದ ದೊಡ್ಡ ಪರಬೇರು ಉಳ್ಳಿರು ಪಪ್ಪ ಅಮ್ಮ ಉಪ್ಪೊಡಕಲಿ ತಂದಾನೆ ಒಳಗೇನೆ ಅವ್ರು ಉಳ್ಳ ಪಡವಂಡಿ ಒಂದೇ ದಿನ ಪೋಪೇನ ಒಂದ್ ದಿನ 2 ದಿನ ಪೋಪೇನ ಅಕ್ಲಿ ಬಿದೆ ಹೇಳ್ಬೋದು ಇಲ್ಲ ಉಪ್ಪರ್ ಇದೆ ನಮ್ಮನೆ ಜನ 45 ಜನ ನಮ್ಮನೆ ಉಂಟು ಪಕ್ಕ ಅಜ್ಜರ್ ಮಾತ್ರ ನಮ್ಮೊಟ್ಟಿಗೆ ನಿಂತಾರೆ ಅದಕ್ಕೆ ಬಾರಿ ದಿನ ಪೊಯ್ಲಕನೆ ಖುಷಿ ಆಗ ಈ ಟೀಮ್ ಮಿಂಗಿಲ ಖುಷಿ ಆಗ ಅಜ್ಜರಿಗೆ ದಿನವಲ್ಲ ಒಣ ಸೆಂಗುಲೆ ಕೊರೊಂದಿತ್ತಿ ನಮ್ಮ ಟೀಮ್ ದಾಕುಲೆ ಅರೆಗ್ಲ ಖುಷಿ ಆಗ ಅರೆಗೆ ಬಾರಿ ಓಕೆ ಇಲ್ಲ ನಿಲ್ಕೆ ಜನ ಇತ್ತಿರ್ತುಲೆ ಅವ ಮಸ್ತ್ ಅವೊಂಜಿ ಇಂದಾವಂದಿತ್ತಾನೆ ಅಜ್ಜರ್ ಇತ್ತಲ್ಲ ಎಂಗುಲು ಪೋಂಡಾರೆ ಗೊಂಜಿ ಬೇಜಾರ ನಮ್ಮ ಶೂಟಿಂಗ್ ಹಿಡಿದು ಪಕ್ಕ ಇಲ್ಲದ ಮೂಜಿ ಫಂಕ್ಷನ್ ಹೋತ ಅಪ್ಪ ಇತ್ತೆಲ್ಲ ನಮ್ಮ ಮೂವಿದ ಇಡೀ ಟೀಮ್ ಇನ್ವೈಟ್ ಮಾಡ್ತಾರೆ ಫ್ಯಾಮಿಲಿ ಅದು ಹೋಗ್ತಾರೆ ಅದಾರೆ ಸೀತಾರಾಮ್ ಶೆಟ್ಟಿ ನಿಜವಾಗ್ಲೂ ಒಂಜಿ ಹಾರ್ಟ್ಲಿ ಮನುಷ್ಯ ಏವನ್ನ ಇತ್ತಲ್ಲ ನಮ್ಮೊಟ್ಟು ಮಾತೇಕಲ ಒಂಜಿ ಈ ಫಿಲ್ಮ್ದ ಏನ ಪ್ರಮೋಟ್ ಮಲ್ಪನಾದ ಮಾತೇಕ ನಮ್ಗೆ ಬಿಲ್ತಂಗ್ ಸೈಡ್ ಫುಲ್ ಆರ್ ಸಪೋರ್ಟ್ ಆದ ಮಲ್ಪನ ಅವಾಗ ಇಲ್ಲಿ ಬಿಡ್ದು ಫೋನ್ ಆಗಲ್ಲ ಅಜ್ಜಾಜಿ 2 ಜನ ಬಾರಿ ಎಮೋಷನಲ್ ಆಗಿತ್ತೆ ಸೊ ಒಟ್ಟಿಗೆ ದಿನ ತಾಗದೆ ನಿಕ್ಲೆ ಒಂದು ಲೊಕೇಶನ್ ಆ ಒಂದು 25 ದಿನ ಒಟ್ಟಿಗೆ ಶೂಟ್ ಟೋಟಲ್ 36 ಡೇಸ್ 25 ದಿನ ಅವಲೇ ಇತ್ತ ನಾನು ಅವಲೇ ಇತ್ತಾರೆ ಆ ಪಂಡ ಒಂಜಿ ನೆಕ್ಸ್ಟ್ ಟು ಸೀನ್ ಅವಲೇ ಕಂಪ್ಲೀಟ್ ಅವೇ ಒಂದು ಲೊಕೇಶನ್ ಸೆಟ್ ಮಾಡಿ ನಡುಟೊಂದು ಬಾರಿ ಮಲ್ಲ ಅಂದು ದಾದೆ ಶೆಡ್ಯೂಲ್ ಬ್ರೇಕ್ ಮಲ್ತಾನಮ್ಮ ಅವು ಅಚೀವ್ ಮಲ್ಪೋನ ಇಜ್ಜ ಅಂದೆ ಬಾರಿ ಪೋಡಿಗೆಟ್ ಇತ್ತನಮ್ಮ ದಯಪಂಡ ಮಲ್ಲ ಮಲ್ಲ ದಿಗ್ಗಜರನ್ ಪಾಡ್ದು ನಮ್ಮ ಒಂದು ಶೆಡ್ಯೂಲ್ ಬ್ರೇಕ್ ಮಲ್ತಾಡ ನೆಕ್ಸ್ಟ್ ಅಕುಲ್ ಬೇತೆ ಸಿನಿಮಾಗೆ ಡೇಟ್ಸ್ ಕೊರೋನು ಬೇರೆ ನಮ್ಮ ಅವೇನ್ ಅಡ್ಜಸ್ಟ್ ಆವಡು ಅಕ್ಲಿಗೆ ಓಲ್ ಗ್ಯಾಪ್ ಉಂಡು ಅವಿನ ಕಂತು ನಮ್ಮ ಶೂಟ್ ಮಲ್ಪೋಡ ಸೊ ಸೆಪ್ಟೆಂಬರ್ ಟು ಡೈರೆಕ್ಟ್ ಜನವರಿ ಪೋಯ ನಾವು ಬರ್ಸದೆ ಕೂಡ ಆ ರೀತಿದ ಮಸ್ತ್ ಗ್ಯಾಪ್ ಲ ಒಂದು ಮಂತದ್ದು ಸೊ ಶೂಟಿಂಗ್ ಟೈಮ್ ಇಡೋದಲ್ಲ ಅಂಚಿನ ಒಂಜೆ ಇತ ದಪಂಡ ಮಾತಲ ಚೀಪೆ ಅಂದ್ ಉಪ್ಪುಜಿ ಒಂಚೂರು ಕೈಪೆ ಅಂಚಿನ ಪುಡಪುಣ ಈ ಜರ್ನಿ ನಿಕ್ಲ ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ಜರ್ನಿ ಈತ್ ನೆಟ್ ಮುಟ್ಟದ ಜರ್ನಿ ಒಂಜಿ ಓವಾಡಲ ಅಂಚಿನ ಬೇಜಾರ್ದ ಸಂಗತಿ ಅಂಚತಲ್ಲ ನಿಕ್ಲ ಒಂಚಿ ಇಜ್ಜಿ ಅಂಚಿನದಲ್ಲ ಮಲ್ಲದಾಲ ಜನ ಇಂಕುಲು ಗಮ್ಮತ್ತಡೆ ಇತ್ತ ದಯಪಂಡು ಮದ್ ಮೇಂದಿ ಇಂಕ್ಲೆ ಮದ್ಮೆ ಜನಕ್ಲೇನ್ ಮಸ್ತ್ ಮ್ಯಾನೇಜ್ ಮಲ್ಪುನ ಇಂಕ್ಲೆಗ್ ಒಂಚೂರು ಬಂಗ ಒಂದಿತ್ತು ಕರೆಕ್ಟ್ ಒಂಜಿ ವ್ಯವಸ್ಥೆ ಕೊರ್ರೆ ಅದಕ್ಕೆ ಸರ್ ಪನ್ಲಕ್ ಒಂತ ರೋಡ್ ಗೀಡ್ ಪುರ
ಸೊ ಫಸ್ಟ್ ದಿನ ಶೂಟಿಂಗ್ ಇಡೇ ನಮ್ಮ ಯೂನಿಟ್ ಗಾಡಿ ಜಾರ್ದು ನಾವು ಜಾರ್ದನ ಐದು ನಮ್ಮ ಆರ್ಟಿಸ್ಟ್ ಬೂರ್ದೇರು ಸುರುತ್ತ ದಿನ ರವಿರಾಮ ಕುಂಜ ಒಳ್ಳೆರ ಸೊ ಆರು ಗಾಡಿ ಬಂದ ಫಸ್ಟ್ ದಿನನೇ ಬೂರ್ದೇರು ಅತ್ತ ಪಣ ರೋಡ್ ಪುರ ಅಂಚೆ ಎತ್ತಡೆ ಟಫ್ ಪಿರ ಅರೆಲ್ಲ ತೊಂದ್ರೆ ಬರ್ತದ ಅಯ್ಯೋ ದೇವರ ಮಂದಾತ ಅಂಚ ಸೊ ಅರೆಗಿತ್ತ ಬೂರ್ನೆಗೆ ತೊಂದರೆ ಜರೆಗೆ ರೆಕಗ್ನಿಷನ್ ಬ್ಯಾಕ್ ಆಫ್ ದ ಮೈಂಡ್ ಉಪ್ಪುನಾನೆ ಪಂಡ ಏತೆ ಗಮ್ಮತ್ ನಮ್ಮ ಶೂಟ್ ಮಲ್ತೊಂದಿತ್ತುಂಡಲ್ಲ ಬ್ಯಾಕ್ ಆಫ್ ದ ಮೈಂಡ್ ಉಂಡು ಈತ ಖರ್ಚು ಮಲ್ತೊಂದುಲ್ಲ ವರ್ಕ್ ಆಪುಣ ಜನಕ್ಕೂ ಆಕ್ಸೆಪ್ಟ್ ಮಲ್ಪೆರ ಹೊಸ ರೀತಿ ಶೂಟ್ ಮಲ್ತೊಂದುಲ್ಲ ಅವು ಒಂಜಿ ಇತ್ತಿನಾನೆ ಮಾತ್ರ ಬ್ಯಾಕ್ ಆಫ್ ದ ಹೆಡ್ ಒಂಜಿ ಇತ್ತಿನಾನೆ ಅದರ್ವೈಸ್ ನಮ್ಮ ಗಮ್ಮತ್ ಇರ್ತಾವ ಮಾತ್ರ 25ನೇ ದಿನ ಆಯ್ತು ಎಡ್ಡೆ ಹೌಸ್ಫುಲ್ ಪೋನ್ ಉಂಡತೆ ಅಂಚ ಅದೊಂಚೂರು ಸಮಾಧಾನ ಮಾತಾಡಿಲ್ಲ ಸರ್ ಒಂಚೂರು ರಿಲ್ಯಾಕ್ಸ್ ಆಪಿಲಕ ಆತನ ಎಂಕ್ಲೆಗ್ಲ ದಯಪನಾಗ ಎಂಕುಲು ಖಾಲಿ ಟೆನ್ಷನ್ ಎಂಕುಲ್ಲ ಗೆತ್ತೊಂದಿತ್ತ ಸರ್ ನೋರಿಯನ್ನ ಎಂಕುಲು ಮಲ್ದುಜ ಬಟ್ ಸರ್ ಲಂಚ್ ಎಂದಿತ್ತ ಪಂಡ್ಲಕ ಯಾಕ ಡೆಸಿಗ್ನೇಷನ್ ಆರ್ ಪ್ರೊಡ್ಯೂಸರ್ ಬಟ್ ಆರ್ಲ ಮಾತ ಬೇಲೆ ಮಲ್ತೊಂದಿತ್ತೇರಿ ಪ್ಲಸ್ ಮಾರ್ಕೆಟಿಂಗ್ ಲೀಡ್ ಮಲ್ತೊಂದಿತ್ತೇರಿ ಅರ್ನ ಒಂಜಿ ಮಾರ್ಕೆಟಿಂಗ್ ಇಜ್ಜಿಂದಾಡ ಬಟ್ ಅರ್ನ ಒಂಜಿ ಸ್ಟ್ರೆಂತ್ ಎಂಗ್ಲಿಗೆ ಈತ ಮಲ್ಲ ಹಳ್ಳಿಗೆ ಬರೋ ಜಪ್ಪರೆ ಅವನದಿಜ್ಜಾಣ ದಯಪನ ಇರ ಏತ್ ಮಲ್ಪೋಲಿ ಇದು ಎಂಕುಲ್ ಲಂಚ್ ಫಿಲ್ಮ್ ಮಲ್ಪೋಲಿ ಶೋಕ್ ಬಟ್ ಎಂಕ್ಲೆಗ್ ಲಾತ್ ಐಡಿಯಾ ಪೂರ ಇಜ್ಜಾಣ ಮಾರ್ಕೆಟಿಂಗ್ ದ ಎಂಗ್ಲಿಡ ಐಡಿಯಾಸ್ ಇತ್ತನಲ್ಲ ಎಕ್ಸಿಕ್ಯೂಟ್ ಮಲ್ಪರೆ ಬಂಗ ಅವನಿತ್ತ ಎಕ್ಸಿಕ್ಯೂಟ್ ಮಲ್ಪರೆ ಸರ್ನ ಟೀಮ್ ಮಲ್ಲ ಸ್ಟ್ರೆಂತ್ ಅದೇ ಸೊ ನೆಕ್ಸ್ಟ್ ಟು ಬರೋಟಂಡ ರಿಲೀಸಿಂಗ್ ಡೇಟ್ ಅವಡು ಅತನಾಡ ಥಿಯೇಟರ್ದ ಮಸ್ತ್ ಒಂಥರ ಅವಳು ಒಂಜಿ ಮಲ್ಲ ಚಾಲೆಂಜಿಂಗ್ ಇಂದೇ ಪನ್ನೋದು ದೆಪಂಡ ಇತ್ತದ ಸಿಚುವೇಶನ್ ಅಂಚ ಉಂಡು ಇವನ್ ಕನ್ನಡಡ ಅವಳು ಅತನಾಡ ಮೀನು ಹಿಂದಿಡ ಅವಡು ಎಡೆಡೆ ಮೂವೀಸ್ಲು ಬಂದಾಗ ಈ ಒಂಜಿ ನಮ್ಮ ತುಳುನಾಡದ ಒಂಜಿ ಒಂದಿನ ಪೊರ್ಲ ಕಂಟಿಡ್ ಕನೋಡು ಪನ್ಪನಕ ನಿಕ್ಲಿಗೆ ಆ ರೀತಿ ಎಂಚ ಫೇಸ್ ಮಾಡ್ತಾರೆ ನಿಕ್ಲ ಡೇಟ್ ದ ಕಾಂಪ್ಲಿಕೇಶನ್ ಅಂದ ಡೇಟ್ ಐಕೆಂಕುಲು ಆರುಡ ಪ್ರಶ್ನೆ ನೇಕಿ ಪಾಡ್ದೆ ಆರುಡ ಪ್ರಶ್ನೆ ಅಂತ ಮಡ ಒಂಜಿ ಪ್ರಶ್ನೆ ಡೇಟ್ ಒಂಜಿ ಮಲ್ಲ ಪ್ರಶ್ನೆದ ಇಷ್ಟ ಅಷ್ಟಮಂಗಲ ಪನ್ಪೆರತ ಅಂಚೆನೆ ಬಂದ ಆತ ಡಿಸ್ಕಷನ್ಸ್ ಇತ್ತು ದಯಮಾಡ ಫೆಬ್ರವರಿ 11th ಗೆ ನಮ್ಮ ರಿಲೀಸ್ ಆಗಿರುತ್ತೆ ಫೆಬ್ರವರಿ 11th ಗೆ ನಮ್ಮ ಫುಲ್ ಸೆಟ್ ಆದಿತ್ತ ಬಕ ಅವು ಕೊರೋನಾ ಬದ ಸಾಹಿತ್ಯ ಬೋಣತೆ ಅಂಚೆ ದಾಲ ಮಲ್ಪೆರಲ ಮಲ್ಲ ತಿಮಿಂಗಿಲಲ್ಲ ಎಂಗ್ಲಿ ಪಾಸ್ ಮಲ್ಪರೆ ಕೆಜಿಎಫ್ ಎಸ್ ಅವೇ ಅದಾದ ಮೇಲೆ ಕನ್ನಡಡು ಕೆಜಿಎಫ್ ರನ್ನಿಂಗ್ ಎಡ್ಡೆ ಸಕ್ಸಸ್ಫುಲ್ ಪೋಂದಿತ್ತು ಆಯ್ತು ಬ್ಯಾಕ್ ಟು ಬ್ಯಾಕ್ ಎಡೆಡೆ ಹೀರೋಸ್ ನಕ್ಲನಿದೆ ಬಟ್ ತುಳುವ ಒಂದೆಟ್ಟು ನಮ್ಮ ಒಂಜಿ ತುಳು ಫಿಲಮ್ ಒಂಜಿ ಕೋಸ್ಟಲ್ ಹೊಡೆದ ಅಂದ್ ಏನಂದ್ ಮನ್ಪೋಡ ಮಸ್ತ್ ಚಾಲೆಂಜಿಂಗ್ ಅದಿತ್ತು ಆ ರೀತಿ ಅದು ಥಿಯೇಟರ್ದ ಒಂದಿಟ್ಟು 20th ಫಿಕ್ಸ್ ಆಡ ನಮ್ಮ ಡೇಟ್ ಆಲ್ಮೋಸ್ಟ್ ದಯಪನ ಮಗನ ವಯಸ್ಸರ ಅಪ್ಪ ಅನೌನ್ಸ್ ಮಲ್ದೇರು ಒಲ್ತುರ್ದ ಓಡೆಗ ಟಕ್ಕ ಅಂತ ಬಂದೆ ದಯಪನ ಆ ಪಿಕ್ಚರ್ ಇಜ್ಜಾಣಿ ಎಂಕುಲ್ ಬೊಕ್ಕ ಅವತಾರ ಎಂಕುಲ್ ಡಿಲೇ ಆಂಡ್ ಅವತಾರ ದಯಪನ ಅವತಾರ ಸುರುಕು ರಿಲೀಸ್ ಇತ್ತು ಬೊಕ್ಕ ನಮ್ಮ ಫೆಬ್ರವರಿ 11th ಬೊಕ್ಕ ಇತ್ತು ಸೊ ಅಂಚ ಎಂಕುಲ್ಲ ಕೊರೋನಾದ ಏಪ ಅಂದಾದ ಗೊತ್ತುಜಿ KGF ಉಂಡು ಇರ ಡೇಟ್ ಅನೌನ್ಸ್ ಮಲ್ತನಲ್ಲ ನಮ್ಮ ರೈಟ್ ಆರ್ ರಾಂಗ್ ಬಂದ್ಪುನ ಟೆನ್ಷನ್ ಇತ್ತು ನೀವು ಟೀಮ್ ಎನ್ನೋದಿತ್ತು ಆಲ್ ಆಫ್ ಸಡನ್ ಮಗನೇ ವಯಸ್ಸು ಏಪ್ರಿಲ್ 29th ಅನೌನ್ಸ್ ಮಲ್ತು ಬಿಡಿ ಲಿಸ್ಟ್ ಡೇ ಇಜ್ಜಾಣ ರೇಪ ಬರ್ಪೇರೆ ಎಂಚಿನ ಅನೌನ್ಸ್ ಮಲ್ತಿಬಕ್ಕ ಅವು ಧರ್ಮ ತುಳುತ ನಮ್ಮ ಬಟ್ ಅಕ್ಲೆಗೆ ಮೂಜಿವಾರ ನಮ್ಮ ಟೈಮ್ ಕೊರೋಡಿ ಆಯ್ತಾ ದುಮ್ಮು ಮೂಜಿವಾರ ಇರ ಮೂಜಿವಾರ ನಮಗೆ ರಿಲೀಸ್ ಮಲ್ಪುಲಕ ಇಜ್ಜಿ ನಮ್ಮ ಫಾಲೋ ಮಲ್ತೊಂದು ಆಯ್ತಾ ದುಮ್ಮುಡು ದಿನಚಲ ಐದು ಬೊಕ್ಕ ನಮ್ಮ ದಾದ ಮಲ್ಪುನು ಬೊಕ್ಕ ನಮ್ಮ ಕುಪ್ಪುನ ಆಪ್ಷನ್ ಒಂಜೆ ನಮ್ಮ ಅನೌನ್ಸ್ ಇಮಿಡಿಯೇಟ್ಲಿ ಮಲ್ಪೊಡೆ ಅಂಡ್ ಬೊಕ್ಕ ನಮ್ಮ ಟಕ್ಕ ಮೂಜಿವಾರ ಗ್ಯಾಪ್ ದಿದೆ ಅನೌನ್ಸ್ ಮಲ್ತ ಸೊ ಅಡೆ ಫಿಕ್ಸ್ ಅಂಡ್ ಐದು ಬೊಕ್ಕ ನಮಗೆ ಏತ್ ಟೆನ್ಷನ್ ಇತ್ತು ನಮ್ಮ ವರ್ಲ್ಡ್ ಪ್ರೀಮಿಯರ್ ಮಲ್ತಿನತೆ ಪಡ ಫಸ್ಟ್ ಪಿದೈ ಊರ್ಡು ಪೂರ ರಿಲೀಸ್ ಆದ ಬೊಕ್ಕ ಮೂಲ್ ರಿಲೀಸ್ ಆವಡುದು ಅಲ್ತ ರಿವ್ಯೂಸ್ ಪೂರ ಬತ್ತದು ಬೊಕ್ಕ ಇಂಚ ಆವಡುದು ಐದು ಬೊಕ್ಕ ನಮ್ಮ ಸೆಟ್ ಮಲ್ಪೆರೆ ಶುರು ಮಲ್ತ ರಿಲೀಸ್ 12 ತಾರೀಕು ಕಥಾ ರಿಲೀಸ್ 13 ತಾರೀಕು ಇಂಚ ರಿಲೀಸ್ 14 ತಾರೀಕು ಇಂಚ ರಿಲೀಸ್ ಪೂರ ರಿಲೀಸ್ ಆಪುಣ ಪಂಡಿಲೆಕನೆ ಕರೆಕ್ಟ್ ಆಕ್ಚುಲಿ ತೂಣುಂದಾಡ ಎಂಕ್ಲೆಗ್ ದಾದ ಗೊತ್ತರ ಎಂಕ್ಲೆ 25 ಡೇಸ್ ಮುರಡಿ ಸೋಮವಾರನೇ ಆಂಡ್ ಪ್ರೀಮಿಯರ್ ದ ಇಸಾಬುಡು ನಮ್ಮ ದೆತ್ತೊಂದುಂದಾಡ ಆಲ್ಮೋಸ್ಟ್ 25 ಡೇಸ್ ಮುಗಿದಾಂಡ್ ನಮ್ಮ ಅಂಡ್ ನಮಗೆ ರಿಲೀಸ್ ಡೇಟ್ 20 ಆತದೆ ಸೊ ಅಫಿಷಿಯಲಿ ಎಲ್ಲ 25 ಎಂಕ್ಲೆಗಿತ್ತ ಸಾಧಾರಣ 50 ದಿನ ಇಲ್ಲ ಕಾಪು ರಿಲೀಸ್ ಆದ ಅಷ್ಟೇ ಸರ್ ಬಸ್ ಓಕೆ ಭಾರಿ ವೆಯ್ಟ್ ಇತ್ತು ಮಸ್ತ್ ವೆಯ್ಟ್ ಇತ್ತು ಲೆಕ್ಕ ಓಕೆ ಎಂಚ ರಿಸೀವ್ ಮಾಡ್ತಾರೆ ಇದು ಕತಾರ್ದ ಅಭಿಮಾನ ಇಲ್ಲ ದಿಪ್ಪು ಕತಾರ್ದ ನಮ್ಮ ತುಳುವೇರ ದಿಪ್ಪು ಅಥವಾ ನಮ್ಮ ಈ ಒಂದು ತುಳುವೇರ ಡಿಫ್ರೆನ್ಸಸ್ ದಾಲ ಗೊತ್ತಾವಂದಿತ್ತು ನನಗೆ ಸೊ ಅವೇ ಆತೆ ಜೋಶ್ ಆತೆ ನೆಟ್ ಬಲ್ಲ ಜೋಶ್ ಎಂಕ್ಲೆಗ್ ಜೋಶ್ ಕೊರ್ನಿ ಆಕ್ಚುಲಿ ಎಂಕ್ಲೆಗ್ ದಾದಾಪು ಗೊತ್ತ್ರಿ 2 ವರ್ಷ ಪ್ರೋಸೆಸ್ ಇತ್ತು ಲಾಸ್ಟ್ ಅನಗ ಸಿನಿಮಾ ಫುಲ್ ತೂಡ ಆಪನ್ಕಿನ ಫಸ್ಟ್ ಗಿರೆ ಪಂಚ್ ಎಂದು ಹಾಕೊಂಡು ಅಡ್ದಾಗ ತೂದು 2 ವರ್ಷದ ಪ್ರೋಸೆಸ್ ಆಯ್ಬೇಕ ಡೈಲ್ಯೂಟ್ ಹಾಕ್ಬಿಡಿ ಫಿಲ್ಮ್ ದ ಪವರ್ ಗೊತ್ತಾಪುಜಿ ಬೊಕ್ಕ ಎಂಕುಲ್ ಯಾಪ ಪಿದೈ ಊರುಡು ರಿಲೀಸ್ ಮಲ್ತಾನ ಅಲ್ತ ರೆಸ್ಪಾನ್ಸ್ ಮಲ್ತಕ್ಕೆ ಇಟ್ ವಾಸ್ ಮೆಸ್ಮರೈಸಿಂಗ್ ಪಂಡ ಎಂಕುಲ್ ಎಕ್ಸ್ಪೆಕ್ಟ್ ಮಲ್ತಿದ್ದಾಂಡ್ ಇಂಚ ಮಾತ ಹಾಕೊಂಡು ದೆನ್ ಅವು ಜೋಶ್ ಎಂಕ್ಲೆಗ್ ಇಡೆಗ್ ಮಸ್ತ್ ಬೂಸ್ಟ್ ಮಲ್ಪರೆ ಹೆಲ್ಪ್ ಮಲ್ತು ಐತ ಪ್ರೂಫ್ ತಾದ ಪಂಡ ಮೋಸ್ಟ್ ಆಫ್ ದ ಕಂಟ್ರೀಸ್ ನಮ್ಮ ಮಲ್ತಿನ ಪ್ರೀಮಿಯರ್ ಶೋ ಮಲ್ತಿನ ಪೂರ ಕೂಡೊಂದು ಶೋ ಪಾಡಿರು
ಅವು ಆತ್ ಸಕ್ಸಸ್ಫುಲ್ ಆಯ್ನ ಕಾತ್ರ ಅಕ್ಕಲ್ ಕೂಡ ಒಂದು ಶೋ ಪಾಡಿರಿ ಇಜಿನ ಅಲ್ಪ ಮಾತ ಒಂಜಿ ಶೋ ಆರ್ಗನೈಸ್ ಮಲ್ಪುನ್ಲ ಜನ ಒಟ್ಟಿಗೆ ಕನಪುನ್ಲ ಒಂಜಿ ಮಲ್ಲ ಮ್ಯಾಮತ್ ಟಾಸ್ಕ್ ಅವು ಸೊ ಅಕ್ಕಲ್ ಕೂಡ ಮಲ್ತೊಂದುಲ್ಲೆರಿಂದ ಬಂಡ ದಟ್ ಮೀನ್ಸ್ ಸ್ವಲ್ಪ ಅಂಚ ರೀಚ್ ಆತನ ಆತ ಕೂಡ ಡಿಮಾಂಡ್ ಉಂಡೈಕ್ ಮೂವಿ ಈ ಉಡುಪಿ ಕುಂದಾಪುರ ಬುಕ್ಕ ನಮ್ಮ ಬೆಳ್ತಂಗಡಿ ಸೈಡ್ ಪೂರ ವಾ ರೀತಿ ರೆಸ್ಪಾನ್ಸ್ ತಿಗಣೆ ನಿಕ್ಲೆಗೆ ಆಲ್ಮೋಸ್ಟ್ ಕುಂದಾಪುರ ಆಕ್ಚುಲಿ ನಮ್ಮ ತುಳುತಾಕು ಮಸ್ತ್ ಕಡಿಮೆ ಹೌದು ನಮ್ಮ ಕನ್ನಡ ನಮ್ಮ ಇದೆ ಆಂಕರಿಂಗ್ ಮಾಡ್ತಾರೆ ಫೋನ್ ಇತ್ತಿಲ್ಲ ಒಂದು ತೊಡಿ ಮಾಡ್ಲೇ ಇಲ್ಲ ನಮಗೆ ಒಂದು ಕನ್ನಡ ಹಾಕಿ ಅಂತ ಅನ್ಕೊಂಡ್ವಿ ಕುಂದಾಪುರ ಅಂಚಿತ್ತನೋಲು ಉಡುಪಿಡು ಪುರ ಇರೆಗೆ ಒಟ್ರಾಶಿ ಉಂಟು ಉಡುಪಿ ಮರಿಪಾಲ್ ಡೈಲಿ ಹೌಸ್ಫುಲ್ ಇತ್ತಲ್ಲ ಪಾಪ ಸಾಟರ್ಡೆ ಸಂಡೇ ಜನಕ್ಕೂ ಪಿರಾಪು ಒಂದು ಪುನಃ ಮಂಡೇ ಚಾಪ್ ಎಂಗ್ಲೇ ಬೇಜಾರ್ ಆಪಿನ್ ನಾಕಲ್ ಬೇತ ಪಿಕ್ಚರ್ ಪೋಪೇರು ನಮ್ಮ ಪಿಕ್ಚರ್ ಟಿಕೆಟ್ ಬತ್ತದಾತನ ತದಾದಣ್ಣ ತೂಡತ ನೆಕ್ಸ್ಟ್ ಗೋಲ ಅಕಲ್ ಬರುವೇರ ಮಾರ ಯಾನೋರ ಕೇನ್ ನಲ್ಲಂದು ಅಕಲ್ ನಮ್ಮ ಪಿಕ್ಚರ್ ತು ಯಾರ ಬರಬೇರು ಟಿಕೆಟ್ ಇಜ್ಜಿ ಪನ್ನ ಅಕಲ್ ಓ ಸೈಯಡ್ ಓಲ ಇತ್ತು ಕೊರ್ಲೆ ಬಂದ್ಬೇರು ಅರ್ಧ ಬತ್ತದಾತನ ಬಕದಾದ ಒರನರ ಮೂಡ್ ಬೆಳ್ಳೆನ ಬೆಳ್ಳೆ ದಾದ ಬೆಳ್ಳೆ ಬಂಡೇರೆ ಕುಲ್ ಜಾಗ ಅಲ್ಪ ಒಂಜಿ 7 ಜನ ಪ್ರಾಯದ ಕುಲ್ ಬೈದೇರು ಅಕುಲು 1.5 ಗಂಟೆಗೆ ದಾನ್ನ ತುರಿಯಾರಿತ್ತಿರು ಮೂವಿದು ಬಟ್ 1.5 ಗಂಟೆದ ಟಿಕೆಟ್ ತಿಕ್ಕಿದಿ 3 ಗಂಟೆದ ಟಿಕೆಟ್ ಹಾಕ್ಲಿಗೆ 4 ಸೀಟ್ ದಾನ್ನ ಉಂಡು ಅಂಚ ಕೂಡ 7 ಗಂಟೆ ಮುಟ್ಟ 1.5 ಗಂಟೆ ಬೈದ್ನ ಕುಲ್ ಮುಕ್ಳು ಕಾತು ಒಂದು ಕುಲು ಒಂದು ಥಿಯೇಟರ್ ಓಕೆ ಇಂಗುಲ್ಲ ಬೋದನ್ ಚೂರಕ್ಕಲ್ಲ ಪಾತಿರ್ದು ಪೂರ ಟೈಮ್ ಪಾಸ್ ಅಂದ್ರೆ ಖುಷಿಲ ಬೇಜಾರ್ಲ ಓಕೆ ಆಯ್ತಾ ಒಟ್ಟೊಟ್ಟಿಗೆ ಬತ್ತು ಪಿರ ಫೋನಾಗ ನೆಕ್ಸ್ಟ್ ಬರುವೇರೆ ಇಜ್ಜರ ಪನ್ಪಿರ ಒಂಜಿ ಟೆನ್ಷನ್ ಲ ಒಂಜಿ ಬೊಕ ಆಕ್ಚುಲಿ ಕಲೆಕ್ಷನ್ ದ ವಿಷಯ ಎಲ್ಲ ಪರೋಡ್ ನಮ್ಮ ದಾದ ಮನಗ ಇತ್ತೆ ದಾದ ನಮ್ಮ ಪಾಯಿಂಟೆಡ್ ಉಲ್ಲನ ಇತ್ತೆ 25 ಡೇಸ್ ಪಾಯಿಂಟೆಡ್ ನಮಗ್ ಪೂರ ಕಾಸ್ ಬೈದಿಜಿ ಓಕೆ ನಲ್ಲ 30% ಬಾಕಿ ಉಂಟು ಬರಿಯಾರ ಒಂಜಿ ವೇಳೆ ನಮ್ಮ ತುಳುಕು ಒಂಜಿ ಏತ್ ಪಾಡೋಡ ಆತೆ ಬಜೆಟ್ ಪಾಡ್ದು ಈ ಪಿಕ್ಚರ್ ಮಲ್ಪೆರ್ಲಾತನ್ ಒಂಜಿ ಇಂಚ ಮಲ್ಪೆರ್ಲಾತಂದ್ ಬಟ್ ಇರೆ ನಾರ್ಮಲಿ ಒಂಜಿ ಬಜೆಟ್ ಪಾಡ್ದು ಈರ್ ದಾದ ಮಲ್ತದ ಇಂಚ ಒಂಜಿ ಎಡ್ಡ ರೆಸ್ಪಾನ್ಸ್ ತಿಕ್ಕಂಡ ಡೆಫಿನೆಟ್ಲಿ ಪಾಡ್ದಿನ ಕಾಸು ಬತ್ತದು ಒಂಚೂರು ಪ್ರಾಫಿಟೆಡ್ ಎಂಡ್ ಅಪ್ ಆಪು ಓಕೆ ಅಂಡ್ ಎಂಕುಲು 1.5 ಕೋಟಿ ಆಯ್ನೆರ್ದಾತ್ರ ನಮ್ಮ ಬಜೆಟ್ 1.5 ಆತ್ರೆ ಇತ್ತೆಲ್ಲ ನಮ್ಮ ಆತ್ ಜನ ಬತ್ತದ ಆತ್ ಹೌಸ್ಫುಲ್ ಆಂಡಲ್ಲ ನಮಕ್ ನಲ್ಲ ಒಂಚೂರು ಟೆನ್ಷನ್ ಉಂಡು ದಾದಾನ್ ಬಂದಾಗ ಇತ್ತೆ 3rd ವೀಕ್ ಇರ್ದು ಬೊಕ ಶೇರ್ ಮತ್ತೆ ಜಾಸ್ತಿ ಥಿಯೇಟರ್ ಹೋಗ್ಬೋದು ದೇವಣ ಜಾಸ್ತಿ ಜನ ಮಲ್ಟಿಪ್ಲೆಕ್ಸ್ ಗೆ ಬರ್ಬೋದು ಬೊಕ ಕುಡ್ಲದ ಒಂಜಿ ಮೇನ್ ಹಬ್ ಅಂತ ಬಂದಾಗ ನಮ್ಮ ಮೂಜಿ ಮಲ್ಟಿಪ್ಲೆಕ್ಸ್ ಸಿಂಗಲ್ ಸ್ಕ್ರೀನ್ ರೂಪವನಿ ನಮ್ಮ ಒಂಜಿ ಪೋದು ಪ್ರಚಾರ ಮಲ್ತ ಇಂಚ ಇಂಚ ಬರಡ್ ಅಂಚ ಕ್ಯಾಂಪೇನ್ ಮಲ್ತ ನಮ್ಮ ಬಸಟ್ ಪೂರ ಪೋದು ರೂಪವಾಣಿ ಕ್ಲೀನ್ ಉಂಡು ದಯಪಂಡ ಐಡ್ ವದ್ದಂತ ಇತ್ತಡೆ ದುಂಬು ಥಿಯೇಟರ್ ದಾಖಲ ಪೂಜೆರು ಬಟ್ ಜನಕ್ಕುಲೆಗ್ ಮೈಂಡ್ ಅಂಚ ಉಂಡು ನಮ್ಮ ದಾದ ಮಲ್ಪೊಂದು ಪಿಕ್ಚರ್ ಮಲ್ಪುನಕಲು ಥಿಯೇಟರ್ ದಾಖಲು ರಿಜ್ ಅಂಗಲ ಥಿಯೇಟರ್ ಕ್ಲೀನ್ ಉಂಡು ಕರೆಕ್ಟೇ ಓಕೆ ಜನಕ್ಕುಲ್ ಬಂದ್ ಬೇರೆ ಈ ಜವ ಎಡ್ಡೆ ಹೆಜ್ಜಿ ಎಂಗುಲ್ ಇತ್ತ ಪಿಕ್ಚರ್ ಪಾರ್ದಾತ ನಮ್ಮ ದಾದ ಮಲ್ಪುನು ನಮ್ಮ ಸಾಕ್ಷಿ ಕೊರೋಡತೆ ಇದು ಜೆನ್ವಿನ್ ಇತ್ತ ನಮ್ಮ ಬಂಗ ಏರಿರ್ಬೋದು ಇದು ಖರ್ಚು ಮಾಡ ಪಿಕ್ಚರ್ ಎಡ್ಡೆ ಉಂಡು ಇದು ಜ್ಯೋತಿ ಸಿಂಗಲ್ ಸ್ಕ್ರೀನ್ ದ ಇನ್ಕಮ್ ವೆರಿ ಇಂಪಾರ್ಟೆಂಟ್ ಸಿನಿಮಾ ಇದು ಮಲ್ಟಿಪ್ಲೆಕ್ಸ್ ಎಂಗ್ಲು 50-50 ಫಸ್ಟ್ ವೀಕ್ ಕೊರ್ಪ ಸೆಕೆಂಡ್ ವೀಕ್ 60-40 ಆಪುನು 60 ಅಕ್ಲೆ 40 ಅಕ್ಲೆ ಥರ್ಡ್ ವೀಕ್ ಇಡ್ಬೇಕು 70-30 ಸೊ ಇರೆ 10 ಲಕ್ಷ ಬತ್ತನ ಇಂಕ್ಲೆ ಖಾಲಿ 3 ಲಕ್ಷ ಬರ್ತದೆ ಪಿಕ್ಚರ್ ಮಲ್ತಿನ ಯೂಶುವಲಿ ಮೂವಿ ರೆ ಟೇಕ್ ಆಫ್ ಆಪನೆ ಸೆಕೆಂಡ್ ವೀಕ್ ಇಡ್ದು ಸೊ ಸಿಂಗಲ್ ಸ್ಕ್ರೀನ್ ವೆರಿ ಇಂಪಾರ್ಟೆಂಟ್ ಇತ್ತೆ ಉಡುಪಿಡೆ ಇಂಚ ಕಲ್ಪನ ಉಂಡ ಅಂಚನೆ ಕುಡ್ಲಡೊಂಗಿ ಕರೆಕ್ಟ್ ಬೇಸ್ ಆಯ್ನ ಥಿಯೇಟರ್ ಜ್ಯೋತಿ ಆಯ್ಕ ಇಜ್ಜಿ ಗೊತ್ತಾಂಡೆ ಸೊ ಮಾತ ಬಾರಿ ಮಲ್ಲ ಪೆಟ್ಟು ನಂಕೋ ಬಾರಿ ಮಲ್ಲ ಪೆಟ್ಟು ಫಿಲ್ಮ್ ಮೇಕರ್ಸ್ ಒರಂಬ ಸೆಂಟರ್ಡ್ ಎಂಕುಲು ತಮಿಳ್ ದೊಟ್ಟಿಗೆ ಕಾಂಪೀಟ್ ಮಾಡ್ಬಿಡು ಇಂಗ್ಲಿಷ್ ಪಿಕ್ಚರ್ ದೊಟ್ಟಿಗೆ ಕಾಂಪೀಟ್ ಮಾಡ್ಬಿಡು ಮಾತೆ ದೊಟ್ಟಿಗೆ ಕಾಂಪೀಟ್ ಮಾಡ್ತದು ಬಂಡವಾಳ ಭಯಂಕರ ಮಲ್ಲ ಟಾಸ್ಕ್ ಅವಂತೂ ಪ್ಯಾಂಡಮಿಕ್ ಆಯ್ಬೇಕು ಭಯಂಕರ ಮಲ್ಲ ಟಾಸ್ಕ್ ಓಕೆ ರಾಜನ್ ಸೌಂಡ್ಸ್ ಲೈಟ್ಸ್ ಟೆಕ್ನಿಷಿಯನ್ ಫೀಲ್ಡ್ ಬಗ್ಗೆ ಅದನ್ನ ಟೆಕ್ನಿಕಲ್ ಡಿಪಾರ್ಟ್ಮೆಂಟ್ ಬಗ್ಗೆ ಪನ್ಪನ್ನದ ಅದು ಪನ್ಪರ ಇತ್ತೆ ಕ್ಯಾಮ್ರಾ ವರ್ಕಿಂಗ್ ಅವರು ಅದನ್ನ ಅದರ್ಸ್ ಬಗ್ಗೆ ಡೈಲಾಗ್ ಬಗ್ಗೆ ಡೈಲಾಗ್ ಒಂಜಿ ನಮ್ಮ ಪ್ರಸನ್ನ ಶೆಟ್ಟಿ ಬೈಲೂರು ಬರೆದಿತ್ತೇರು ಸೊ ಅರ್ನ ಡೈಲಾಗ್ ಪಂಡ ಜನಕ್ಲೆ ಮಸ್ತ್ ಇಷ್ಟ ಅಂಚ ಅದು ಈ ಸತಿ ಬಾರಿ ತೆಲ್ಪಾಯರ್ ಜನಕ್ಲೆ ಒನ್ ಆಫ್ ದ ರೀಸನ್ ತೆಲಿಪಾರೆ ನಮ್ಮ ಮೇಜರ್ ರೀಸನ್ ಆರೆ ಪ್ರಸನ್ನ ಶೆಟ್ಟಿ ಬೈಲೂರು ನಮ್ಮ ಡೈಲಾಗ್ ಇತ್ತೇರು ಬೊಕ ನೆಕ್ಸ್ಟ್ ರಾಹುಲ್ ಬಂತೇರು ಆಯ್ತು ಬೊಕ್ಕ ನಮ್ಮ ಅಸೋಸಿಯೇಟ್ ಪ್ರೊಡ್ಯೂಸರ್ಸ್ ನ ನಿತಿನ್ ರಾಜ್ ಶೆಟ್ಟಿ ನಂಗೆ ಸರ್ನ ಒಂಜಿ ಮೀನ್ ನಂಗೆ ಕನೆಕ್ಷನ್ ಆಯ್ರ ಕಾರಣನೇ ನಂಗೆ ನಿತಿನ್ ರಾಜ್ ಶೆಟ್ಟಿ ಸ್ಟಾರ್ಟಿಂಗ್ ಇಂಚ ಅವ್ರು ಪಂಡಿರ್ತುಲೆ ನಾನು ಜಪಡ ಆಯ್ರಿಂದ ಸ್ಟಾರ್ಟಿಂಗ್ ಇನಿ ತಾನೆ ಪನ್ಲೇಕನೆ ಆರು ಎನ್ನು ದಿನ ನೂಕುದಿನಿ ಅವ್ರನ್ನ ಫಸ್ಟ್ ಪುಷ್ ಕೊಡ್ತೀನಿ ಆರು ನಿತಿನ್ ರಾಜ್ ಶೆಟ್ಟಿ ಅದು ಬೊಕ್ಕ ಇತ್ತೆ ರಿಯಲೈಸ್ ನಾನು ಜೈದಿನಿ ನಾನು ಬೊಕ್ಕ ನಂಗೆ ಬ್ಯಾಕ್ ಎಂಡ್ ಟೆಕ್ನಿಕಲ್ ಬಾರಿ ಸಪೋರ್ಟ್ ಪಂಡ ನಂಗೆ ಪವನ್ ಯಾನೆ ಪಿಲಿ ನಮ್ಮ ಮಾತ್ರೆಗ್ಲ ಅಂತ ಮಲ್ಲಾರು ಅದೇ ಮಾತ್ರ ಮಲ್ಲಾರ ಆಯ್ತು ಬೊಕ್ಕ ನಮ್ಮ ಕ್ಯಾಮ್ರಾಮ್ಯಾನ್ ಅದು ಪಾಡು ದಟ್ ಈಸ್ ನಮ್ಮ ವಿಷ್ಣು ಪ್ರಸಾದ್ ಸರ್ ಸೊ ಹಿ ವಾಸ್ ಅ ವಂಡರ್ಫುಲ್ ಮ್ಯಾನ್ ಮಸ್ತ್
ಭಾರಿ ಕಂಫರ್ಟೇಬಲ್ ಆತ ನಿಂಗೆ ಅರ್ನೊಟ್ಟಿಗೆ ವರ್ಕ್ ಮಲ್ಪರ ಬೊಕ್ಕ ದಾದ ಅರ್ನ and Jacob, there were two guys. And arna conviction it's very nice. Our deep in a frames loud malpona lightings out. It is so good. I thought again nange cinema ga nam onji camera ad maldija. Ama radde camera ad malda. So I thought again nange Jacob Johnson. So our upcoming edde cameraman. He's going to be next big thing. So arna Vishnu sarna guidance littinda I thought again. ಸೊ ಅಂಚೆ ರಡ್ಡಜಂತ ಈ ಕಾಂಬಿನೇಷನ್ ಬಾರಿ ಶೋ ಕುಡ್ ಬೈ ದಿನ್ ಮೂವಿ ಅಂಚನೆ ಬೊಕ್ಕ ಪಂಡ್ರೆ ಪೋಂಡ ಮ್ಯೂಸಿಕ್ ಮ್ಯೂಸಿಕ್ ಸೃಜನ್ ಇರೆಗ್ ನಮ್ಮ ಸಿನಿಮಾ ತುಯರೆ ಪೋಂಡ ಇಟ್ಸ್ ಅ ಮ್ಯೂಸಿಕಲ್ ಸ್ಟೋರಿ ಇರೆಗ್ ಬಾರಿ ಎವ್ರಿ ಮೂಮೆಂಟ್ ಇರೆಗ್ ತಾರೆ ನಾಟ್ ಮಲ್ಪೌಂಡು ಆ್ಯಂಡ್ ದಟ್ ಇಸ್ ಬಿಕಾಸ್ ಆಫ್ ಸೃಜನ್ ಸೃಜನ್ ನಂಗೆ ಆಲ್ಮೋಸ್ಟ್ ಮಾತ್ರ ಪ್ರಮೋಷನ್ಗಳ ಬರ್ಪೇರಾರೆ ಬಟ್ ದೆನ್ ಈಸ್ ಆಲ್ಸೋ ವರ್ಕಿಂಗ್ ಇನ್ ನಮ್ಮ ರೆಡ್ ಎಫ್ ಎಮ್ ವರ್ಕ್ ಮಾಡ್ತಾರೆ ಮೈಸೂರುಡಾರೆ ಸೊ ಅಂಚೆ ಒಂಚೂರು ಬಿಸಿ ಉಪ್ಪೇರು ಆ್ಯಂಡ್ ದೆನ್ ಮಾತಾಡ್ತಲ್ಲ ಲಿರಿಕ್ಸ್ ಬರೀತೀನಿ ನಂಗೆ ನಮ್ಮ ರಕ್ಷಣ್ ಮಾಡೋರ್ಗು ಇತ್ತದ ಜನ್ರೇಷನ್ ದಾದ ನಾಡಿ ಮಿಡಿ ತೊಗೊಂಡು ಅವೇನು ತಕ್ಕ ಗ್ರ್ಯಾಬ್ ಮಾಡ್ತದೆ ಬರೀತಾರೆ ಸೊ ದಟ್ಸ್ ವೈ ಹಿ ವಾಸ್ ಸಿಲೆಕ್ಟೆಡ್ ಮೇರ್ ಬರೆಂಡ ಒಂಚೂರು ನಮ್ಮ ಈ ಜನ್ರೇಷನ್ಗೆ ಒಂಚೂರು ಪತ್ತು ಬೊಕ್ಕ ಒಂದು ಲೈನ್ಸ್ ಪೂರ ಒಂಚೂರು ಭಾರಿ ಈಸಿ ಉಂಟು ನಂಗೆ ಜನಕ್ಕುಲು ಥಿಯೇಟರ್ಲಾಕ ಒಂದು ಪೋನಾಗ ಒಂಚೂರು ಪನೊಂದು ಪೋಪಿನ ಅಂಚಿನ ಸಾಂಗ್ಸ್ ಓರಾಕೇನಿ ಬೊಕ್ಕ ತಲೆಟ್ ಒರಿಯೂನ್ ಅಂಚಿನ ಲಿರಿಕ್ಸ್ಗು ಐದು ಬೊಕ್ಕ ಏನೇನು ಬಿಡಿ ಎಡಿಟಿಂಗ್ ನಂಗೆ ಪ್ರಕಾಶ್ ಬ್ರ್ಯಾಕ್ಸ್ ಬಂದು ನಮ್ಮೊಟ್ಟಿಗೆ ಮಸ್ತ್ ಇಂದು ಆಯ್ರ ಪಂಡ ದಾದ ಪನ್ಪಿನಿ ಅರ್ನೊಂಜಿ ಬಾರಿ ಮಲ್ಲ ಸ್ಟ್ಯಾಂಡರ್ಡ್ ದ ಮೈಂಡ್ ಸೆಟ್ ಇತ್ತು ನಮ್ಮೊಟ್ಟಿಗೆ ಬತ್ತದ ಓಕೆ ನಮ್ಮ ಕುಡ್ಲದ ಮೈಂಡ್ ಸೆಟ್ ಒಂಚೂರು ಈ ಕಾಮಿಡಿ ಲೆವೆಲ್ ಇಂಚು ನಮ್ಮೊಟ್ಟಿಗೆ ಒಂಚೂರು ಜೋಕಲ್ ಲೆಕ್ಕನ ಪಂಡ ಮೂವಿ ಹ್ಯಾಸ್ ಗಾನ್ ಥ್ರೂ ಮಸ್ತ್ ಫಿಲ್ಟ್ರೇಷನ್ ಆತ ಮಸ್ತ್ ಫಿಲ್ಟ್ರೇಷನ್ ಒಂಜಿ ಎಡಿಟ್ ರಡ್ ಎಡಿಟ್ ಮೂಜ್ ಎಡಿಟ್ ಅಂಚ 25 ಎಡಿಟ್ಸ್ ಆತ ಸಿನಿಮಾ ಸೊ ಅಂಚ ಆರ್ಲ ನಮ್ಮೊಟ್ಟಿಗೆ ಒಂಚೂರು ಜೆಲ್ಲ ರೈಟ್ ಬೊಕ್ಕ ಸಿನಿಮಾ ಡೀರ್ ತೂದು ಪಂಡ VFX ದ ರೋಲ್ ಮಲ್ಲ ಸೊ ಆ VFX ನಂಗೆ ಪ್ಲಾಂಗಲ್ ಸ್ಟುಡಿಯೋ ಮಂತ್ಕೊಂಡು ವಿಚ್ ಇಸ್ ಇನ್ ವಿಜಯ್ ಐತಲ್ಲ ಸೂಪರ್ವೈಸರ್ ನಂಗೆ ಪ್ರಜ್ವಲ್ ಬಂದು ಸೊ ಆರ್ಲ ಅಂಚನೆ ವಂಡರ್ಫುಲ್ ವರ್ಕ್ ಮಲ್ದೇರ್ ನಂಗೆ ಸೊ ಅವಳು ಒಂಜಿ ಮೇಜರ್ ಪಾರ್ಟ್ ನಮ್ಮ ಸಿನಿಮಾದ ಒಂಜಿ 10% 15% ಅಂದ್ರೆ ಒಂಜಿ VFX ಮೂವಿ ಉಂಟು ನಮ್ಮ ಕೊರಿಯೋಗ್ರಾಫಿ ನವೀನ್ ಶೆಟ್ಟಿ ಮಸ್ತ್ ಕಂಫರ್ಟೇಬಲ್ ಕೊರಿಯೋಗ್ರಾಫರ್ ಇರೆಗೆ ಗೆಂಚ ಶಾರ್ಟ್ಸ್ ಕೂಡ ನಮ್ಮೊಟ್ಟಿಗೆಲ್ಲ ಕುಲೊಂದು ಅವಿನೊಂದು ಮಲ್ಪೇರಿ ಖಾಲಿ ಅರ್ನನೇ ಮಲ್ತೊಂದು ಪೋಪುಜಾರ ನಮ್ಮೊಟ್ಟಿಗೆಲ್ಲ ಡಿಸ್ಕಸ್ ಮಲ್ಪೇರಿ ನೇನ್ ಮಲ್ತೊಂದಿಲ್ಲ ದಿಸ್ ಇಸ್ ಫೈನ್ ಅಂಚನೆ ಡಾನ್ಸರ್ಸ್ ನಕ್ಲೆಗ್ಲ ಆವಡ್ ಈ ಸ್ಟೆಪ್ ಬಂಗ ಒಂದು ವರ್ಕೌಟ್ ಆವೊಂದು ಇಟ್ಸ್ ಓಕೆ ನಿಕ್ಲೆ ಬೇರೆ ಚೇಂಜ್ ಮಲ್ತು ಕೊಡ್ತಾ ಬಟ್ ಬೇರೆ ಚೇಂಜ್ ಮಲ್ತು ಕೊಡ್ತೀನಿ ಲಾಟ್ ಪುಟ್ ಸ್ಟೆಪ್ ದಾಲ ಮಲ್ಪುಜಾರೆ ಅಗೇನ್ ಅವಳ ಬ್ಯೂಟಿಫುಲ್ ಉಂಟು ತುಯ್ಯಾರೆ ಸೊ ನೈಸ್ಲಿ ಡನ್ ನಮ್ಮ ನವೀನನ್ನೆಲ್ಲ ಬಾರಿ ಶೋಕ್ ಮಲ್ದೇರೆ ಸ್ಟಂಟ್ಸ್ ನಮ್ಮ ಚೇತನ್ ಡಿಸೋಜ ನಮ್ಮ ಆಕ್ಷನ್ ಅದ ಐದಕ್ಕ ಆಲ್ಮೋಸ್ಟ್ ಇತ್ತ ನಮ್ಮ ಸಾಧಾರಣ 25 ದಿನ ಆಡದೆ ಕೆಲವರು ಪೂರ ಪರ್ಟಿಕ್ಯುಲರ್ ಒಲ್ಲೇರು ಏರ್ ಈ ಬೇಲೆ ಪೂರ ಮಲ್ದೇರೆ ಸೊ ಅಕ್ಲಿ ಪೂರ ನಮಗೆ ಯೂಟ್ಯೂಬ್ ನೆಟ್ ಪೂರ ನಾಡ್ದು ಅಡ್ಡಾಡು ಸದಿ ಪೂರ ತೂಪೇರು ಸೊ ಮಾತೆರೆಗ್ಲ ಒಂಜೊಂಜಿ ಇತ್ತ ಇರೇಗಿ ಸ್ಟಾಪಿನ ದಾದೊಂಡು ಐತ ನಮಗೆ ಏರ್ ಕ್ಯೂರಿಯಾಸಿಟಿ ಉಲಾಯ್ಪೋತು ಬರೋದು ಏರ್ ಮಲ್ದುಪ್ಪೇರು ಇಂಜ ಮಲ್ದುಪ್ಪೇರು ಸೊ ಜನಕ್ಕಲು ಆಲ್ರೆಡಿ ಪಿಕ್ಚರ್ ಒಂಜಿ ಅಕ್ಲ ಪಿಕ್ಚರ್ ಬಂದೆತ ಒಂದು ಆತನು ನಮ್ಮ ಪಿಕ್ಚರ್ದು ನಮ್ಮ ತೂವೋಡು ಬಂದು ಅಜ್ಜ ಅಜ್ಜಿ ಅಮ್ಮ ಪಪ್ಪ ಬೊಕ್ಕ ಜೋಕುಲು ಪೂರ ಒಟ್ಟಿಗೆ ಒಂದು ತೂಪು ಸಿನಿಮಾ ಜನಕ್ಕಲು ಲೈಕ್ ಪುದರ್ ಕೊಡ್ದಾನು ಜನಕ್ಕಲು 2-3 ಪುದರ್ ಮಾಡಿದ್ರು ಅದನ್ನ ಪಕ್ಕಾ ಫ್ಯಾಮಿಲಿ ಎಂಟರ್ಟೈನರ್ ಆಕುಲ್ ಪಂಪು ನೆಕ್ಸ್ಟ್ ಪೈಸಾ ವಸೂಲ್ ಮೂವಿ ತೆಲ್ತು ಬಂಜ್ಬೇನೆ ಈ ವಾನಮ್ನೆ ಮಾತ ತೆಲ್ಪವರ್ ಮಾರ್ರ ನಿಖಿಲ್ ಮನ್ ಇದೊಕ್ಕ ಓವರ್ ಆಲ್ ಸ್ಟೋರಿ ಸೂಪರ್ ಆಕ್ಷನ್ ಲವ್ ಕಾಮಿಡಿ ಡ್ರಾಮಾ ರೊಮ್ಯಾನ್ಸ್ ಪೂರ ಉಂಡು ಬಂಜಾರ ಆಡ್ ಮಂದ್ ಸೊ ಇಂಚಿನ ಮೂವಿ ಎಂಕುಲು ತೂತಿನ ಹೆಜ್ಜಿ ತುಳುಟು ಅಂಚೆ ಪುರ ಜನಕ್ಕಲು ಪಂಡ್ರೆ ಶುರು ಮಲ್ತೇವೆ ಓಲಿರ್ ಫಂಕ್ಷನ್ ಪೋಂಡಲ ಎಂಗುಲು ಓಲ್ ಪೋಂಡಲ ಮೂವಿದ ಬಗ್ಗೆ ಪಾತೆರ್ವೇರೆ ತೂವಂದಿನ ಹಾಕಲು ಇಜ್ಜೆನ್ನ ಪಂಡಲ ಆಲ್ ಮೊಲ್ ಮೇಘ ಪಂಡಲ್ ಎಡ್ಡೆ ಉಂಡಿಗೆ ಎಂಕುಲ್ ಪೋಪ ಎಲ್ಲ ಅಂಜಿ ಅಂಚ ಆ ಟೈಪ್ ಅರ್ಥಾನೆ ಸೊ ಆಲ್ರೆಡಿ ಜನಕ್ಕಲ ಬಾಯ್ಡ್ದು ಬಾಯಿ ಬಂದು ಪ್ರಮೋಟ್ ಮಲ್ತೊಂದುಲ್ಲೆರ್ ಆಲ್ರೆಡಿ ಆ ಕ್ರೇಜ್ ಆ ಉಂಡು ಮಾತಾಡಿದ್ರೆ ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ಗಮಕ ಮಲ್ತೊಂದು ಪಕ್ಕಡೆ ಬಂದ್ಬುಜೇರು ದಾಯಿಗನ್ ಬಂದಾಗ ಜನಕ್ಲೆಗ್ ಅವು ಉಲಾಯಿಡ್ದು ಬತ್ತನ ಮಾತ್ರ ಅವು ಪನ್ಪುಂಡು ಒಂಜಿ 2 ಜನ ಫೇಕ್ ಪನ್ವೇರು ಪಂಡ ಎಡ್ಡೆ ಉಂಡು ಎಂಕ್ಲೆ ಬೇಜಾರ್ ಆಪುಂಡು ಅಂಚೆ ಬಟ್ 10 ಜನ ಪನೋಡು ನಾನು ಐಡ್ ದಾದಾಂಡ್ ಒಂಜಿ ಪವರ್ ಉಪ್ಪೋಡದು ಪನ್ಪಿನ್ ನಮ ಇತ ಈ ತುಳುನಾಡು ನಮಗೆ ಎಲ್ಲ ಪಿದೈ ಪೋಡು 10 ಜನ ತಿಕ್ವೇರು ಅರ್ಥ ಆಗತ್ತೆ 2 ದಿನ ಪಿರಾವು 10 ಜನ ತಿಕ್ವೇರು ಆತ ಇಲ್ಲಿಯ ಸಿಟಿ ಅರ್ಥ ಆಗತ್ತೆ ಇರೆಗೆ ಎಡ್ಡೆ ಮಲ್ತಿಸ್ನೆಲ್ಲ ಜನಕ್ಕೂ ನೆರೋಡು
ಎಡ್ಡೆ ಮಲ್ತಿಜಿನ ಅದನ್ನ ಎಡ್ಡೆ ಮಲ್ಪೋಡು ಬಂದು ಅಂಚತ್ತೆ ಇನಿ ಎಂಕುಲ್ ಸರಿ ಮಲ್ತಿಜಿನ 4 ಜನ ಪಂಡನ ಇಜ್ಜಿ ನಿನ್ನ ಬೇಲೆ ಸರಿ ಆತದಿ ನನ್ನ ನಿಕುಲ್ ಎಡ್ಡೆ ಮಲ್ಪೋಡು ಇತ್ತೆಂಕಲೆಗೆ ಎದುರು ಪೋನಾಗ ನಮ್ಮ ಜನಕ್ಲೆಂತ ಕೇರ್ ಪೋಪ ಚೈತ್ರ ರಾಹುಲ್ ಎಂಕುಲ್ ಪೂರ ಪೋಪ ಟೀಮ್ ಅಪ್ಪ ಅಕುಲ್ ಪಂಡ ನನ್ನೊಂಜಿ ಪಿಕ್ಚರ್ ಇಂಚಿನನೆ ಒಂಜಿ ಪಿಕ್ಚರ್ ಮಲ್ಪಲೆ ನೆಕ್ಸ್ಟ್ ಐಗೆ ಎಂಕುಲ್ ರಪ್ಪ ಆನಂದ್ ಸರ್ ನಿಂಚ ತೂಪ ಅರೆಗ್ಲೋರ ಅಂಬರ ಪಾಪು ನನ್ನ ಈತು ಪೂರ ಬಂಗಾಡ ಒಂಜಿ ಪಿಕ್ಚರ್ ದೆಪ್ಪೋಡ ಮಾರ್ರೆ ಇದು ಎಲ್ಲ ಕ್ಯೂರಿಯಾಸಿಟಿ ನೆಕ್ಸ್ಟ್ ಹೋಗು ನಿಕ್ಲ ಮಾತ ಫ್ರೇಮ್ ಎಕ್ಸಿಟ್ ಆಪ ನೆಕ್ಸ್ಟ್ ಪ್ರೊಡ್ಯೂಸರ್ ಚಿನ್ ಡೌನ್ ಮಂತು ನೆಕ್ಸ್ಟ್ ಒಂದು ಎಡ್ಡೆ ಬಲಿಪೋಡು ಆಕ್ಚುಲಿ ನನ್ಲ ನಮಗ್ ಬ್ರೇಕ್ ಇವನ್ ಬರೋಡು ನನ್ಲ ಒಂಚೂರು ದುಂಪೋಡು ಬೊಕ ನಮಕ್ ಕೆಲವರು ಶೋ ಪುರ ಸ್ಪಾನ್ಸರ್ ಮಲ್ದೇರು ನಮಕ್ ಪಂಡ ಅಕಲು ಗ್ರೂಪ್ ಆದ್ ಪುರ ಬೈದಾರೆ ಸರ್ ಪನ್ಪೇರ್ ಆಯ್ತ ಬಗ್ಗೆ ಸರ್ ಅವೇ ಒಂಜಿನದು ಫಿಲ್ಮ್ ಇಷ್ಟ ಆಗ್ಬೇಕ ಜನಕ್ಕೂ ಕೊನಪೇರು ಮಾಡ್ಬೇಕು ಒಂದೇ ಒಂದು ಎಕ್ಸಾಂಪಲ್ ಮೇನ್ ಆದ ಬಂದ ಅವೇ ಒಂದು ಸುಮಾರು ಸಮಯದ ಬೊಕ್ಕ ಒಂದು ಎಡ್ಡೆ ಫಿಲ್ಮ್ ಬೈದು ಮಂಡ ಜನಕ್ಕೂ ಬರೋದಂಗಲ್ಲ ಫ್ಯಾಮಿಲಿನ ತೊಂದು ಬರೋದು ಜೇರು ಬೇಗ ಬರೋದು ಜೇರು ಬಂದ ಯಾಕಂದ್ರೆ ತುಂಬ ತೂವಿನ ಒಂದು ಎಕ್ಸ್ಪೀರಿಯನ್ಸ್ ಆದ ಪೋಡಾಕಲಿಗೆ ಅದಕ್ಕೋಸ್ಕರ ಹಾಕಲ್ಲ ಒರಿ ಬತ್ತು ತೂತು ನೆಕ್ಸ್ಟ್ ಅದ ಪೇರು ಬಂದಾಗ ಫ್ಯಾಮಿಲಿ ಅಂತ ಮಾಡ್ತೇವೆ ನೆಕ್ಸ್ಟ್ ಫ್ರೆಂಡ್ ಹಾಕೊಂಡು ಬರ್ತೀವಿ ಇಂಚ ನಮ್ಮ ಫಿಲ್ಮ್ನು 2-3 ಸರ್ತಿ 4 ಸರ್ತಿ ತೂತು ಹಾಕಲಿ ಜಾಸ್ತಿ ಪುನಃ ರಿಪೀಟ್ ಆಡಿಯನ್ಸ್ ನಂಗೆ ಸಪೋರ್ಟ್ ಏರ್ ಮಾತ್ರ ಮಾಡ್ತೀರಿ ಬಂದ ಖುಷಿಟ್ಟು ಇದು ಫಿಲ್ಮು ಫಸ್ಟ್ಗೆ ಎಂಕಲ್ನ ಫಿಲ್ಮ್ ಕೊರಿಬೇಕ ಜನಕಲ್ನ ಫಿಲ್ಮ್ ಆಡು ಜನಕಲ್ನ ಆತೆ ಶೋಕ ಉಪ್ಪೋಡವು ಸೊ ಜನಕಲ್ ಎಂಜಿನ ಮಾಡ್ತಾರೆ ಮಾತಾ ಸಂಘ ಸಂಸ್ಥೆ ಅಕ್ಲ ಒಂಜಿ ಅಕ್ಲೆ ಓನ್ ಒಂಜಿ ಇಂಟ್ರೆಸ್ಟೆಡ್ ಎಕ್ಸಾಂಪಲ್ ಬಾಲಕೃಷ್ಣ ಮಂದಿರ ಮಾಡೋದು ನಮ್ಮ ಕುಂಪಾಲುಂಡು ಸೊ ಅಕ್ಲು ಒಂಜಿ ಶೋ ಮಾಡ್ತೇವೆ ಐದಕ್ಕೆ ಸಾಯಿ ಪರಿವಾರ ಟ್ರಸ್ಟ್ ಅಕ್ಲು ಒಂಜಿ ಶೋ ಗೆತ್ತಂದ್ರೆ ಅಂಚೆನೆ ನಮಕ್ ಬಿರುವೇರು ಕೊಡ್ಲಾದ ಅಕ್ಲ ಶೋ ಮಾಡ್ತೇವೆ ಬೇತೆಲ್ಲ ಯುವ ವಾಹಿಂದಕ್ಲ ಒಂಜಿ ಶೋ ಕೂಳೂರು ಘಟಕದ ಕೂಳೂರು ಇಂಡಿಯನ್ ಹಾಸ್ಪಿಟಲ್ ಇತ್ತೆ ಏಜ್ ಹಾಸ್ಪಿಟಲ್ ಎಲ್ಲ ಬೈಯಾಗ ಬರೋದಿಲ್ಲ ಮಾಂಡವಿ ಶೋರೂಮ್ ದಕ್ಲ ಒಂಜಿ 40 ಜನ ಬ್ಯಾಚ್ ಮೊರಣಿ ಬೈದಾರೆ ಇತ್ತೆ ಅಕ್ಲ ಮಾಂಡವಿ ಶೋರೂಮ್ ದಾದ ಮಲ್ದಿರ ಬಂದಾಗ ಅಕ್ಲ ಏರ್ ಆತ ಅಕ್ಲ ಒಂಜಿ ಒಂದು ದೀಪೇರೆ ಇಂಚಿನ ಕಾಂಟೆಸ್ಟ್ ದೀಪೇರೆ ಐತೆ ಏರ್ ಅಚೀವ್ ಆಯ್ರೆ ಆ ವಾರದಕ್ಕೇನೆ ಒಂದು ಕಡಪಡೊಂದಿಲ್ಲ ಅಕ್ಲ ಓನ್ ಇಂಟ್ರೆಸ್ಟೆಡ್ ಸೊ ನಮಗೆ MLA MP ನಕ್ಲೆಲ್ಲ ಒಂಜಿ ಭರವಸೆ ಉಂಟು ಏಮಂಡ ನಮ್ಮ ಕುಡ್ಲದ MLA ವೇದವಸ್ಥ ಮತ್ತಲ್ಲ ಆರು ಪುರ್ಸೋತಿ ಜನಕ್ಕೋಸ್ಕರ ಆರು ತೂದು ಬಾಕಿದಾರನ ಏರ್ ಮತ್ತೆ ಕಾರ್ಯಕರ್ತರ ಅಕ್ಲೆ ಒಂಜಿ ವ್ಯವಸ್ಥೆ ಮಾಡ್ಕೊಂಡಿದ್ರು ಅಂಚೆನೆ ಎಲ್ಲ ಸಂಡೇ ಬೈಯಾಗ ಎಲ್ಲ ತರ ಸಂಡೆ ಬೈಯಾಗ 7 ಗಂಟೆಗೆ ರಾಜೇಶ್ ನಾಯ್ಕನ ಬಂಟ್ವಾಳ ಶಾಸಕರೆಲ್ಲ ಅವ್ರನ್ನ ಫ್ಯಾಮಿಲಿ ದೊಟ್ಟಿಗೆ ಬತ್ತು ಮುಲ್ತು ಅಂದ್ರೆ ಸೊ ಅಕ್ಲ ಇಂಟ್ರೆಸ್ಟೆಡ್ ಫ್ಯಾಮಿಲಿ ಅಥವಾ ಫ್ರೆಂಡ್ಸ್ ನಾಯ್ಕನ ಒಟ್ಟು ತೂ ಅಂದ್ರೆ ಜನಕುಲೆ ಗ್ರೋ ಮಾಡ್ತಾರೆ ಪ್ರಮೋಷನ್ ಮಸ್ತ್ ಐತೊಟ್ಟಿಗೆ ನಮ್ಮ ಏನು ಮೇನ್ ಪಂಡ್ರೆ ಮಾಡ್ತೇವೆ ಬಂದ ಸೌತ್ಕಂಡ್ರೆ ಫೋಟೋಗ್ರಾಫರ್ ಅಸೋಸಿಯೇಷನ್ ಮಂಗಳೂರು ವಲಯದ ಒಂಜಿ ಮಾತು 100 ಜನ ಮೂರನೇ ಶೋ ಮಾಡ್ತಾರೆ ಬಾಕಿ ಅಲ್ಪ ಅಕ್ಲ ತಾಲೂಕು ಕೂಡ ಒತ್ತು ಒಂದಿಲ್ಲ ಮಲ್ಲ ಸ್ಟ್ರೆಂತ್ ಬಂದ ನಮ್ಮ SKP ದ ಮಾತಾ ಸದಸ್ಯರು ನಮ್ಗೆ ಬಾಯಿ ಸಪೋರ್ಟ್ ಮಾಡ್ತಾರೆ ಸರ್ವಧರ್ಮದ ಕಲಾವಿದರು ಇತ್ತೆ ನಮ್ಮ ಇಂಚಿನ ಒಂದು ಇತ್ತನಲ್ಲ ಇತ್ತೆ ನಮಕ್ ಪೊಲಿಟಿಕಲ್ ಇಶ್ಯೂಸ್ ಅವನು ಕೂಡ ಅವನು ಬಟ್ ಯಾನ್ ಸಿನಿಮಾ ಅಂತ ಬನ್ನಗೊಂಡತೆ ನಮಕ್ ಮಾತಿರ್ಲ ಇವನ್ ಮುಸ್ಲಿಮ್ಸ್ ಲಂಚನೆ ಫ್ಯಾಮಿಲಿ ಸಮೇತ ಎಂಕುಲ್ ಎದುರು ಪೋಪತೆ ಅಕುಲ್ ಲಂಚನೆ ಅಲ್ ಫ್ಯಾಮಿಲಿ ದಕುಲು ಒಂಜಾತ್ ಜನಕುಲ್ ಪೂರ ರಾಶಿ ಜನ ಬತ್ತದು ತೂದು ಮಲ್ತೊಂದುಲ್ಲೇರು ಬಟ್ ಅಕ್ಲೆಗ್ಲ ಆ ತೆಲಿಪುನದಾದ ಉಂಡ ಅಕ್ಲೆಗ್ಲ ಖುಷಿ ಆದ ನಂದತ್ತೆ ಸೊ ಎಂಟರ್ಟೈನ್ಮೆಂಟ್ ನೆಟ್ಟು ಊಲ ಜನಕುಲು ಡಿಫರೆನ್ಶಿಯೇಟ್ ಮಲ್ದಿಜೇರಿ ಏರ್ಲ ಇತರ ರಾಜಕೀಯದ ವಿಷಯ ತೋಡಣ ಇತ ಮಸ್ತ್ ವಿಷಯಲು ಪೂರ ನಡತೊಂದುಂಡು ಬೇತೆ ಬೇತೆ ವಿಚಾರಗಳು ಕೂಡ ಅಂಡ ಅವು ಸಿನಿಮಾ ರಂಗಕ್ಕೆ ತೂಂಡ ವಾ ರೀತಿ ಪನ್ನಡ ದಾದಾಂಡ ನಿಕ್ಲೆಗೆ ದಾಲ ಪ್ರಾಬ್ಲಮ್ ಆಗ್ತಾನೆ ಇಜಿ ಜಾಲಾತ ಎಂಗ್ಲೆಗೆ ಭಯಂಕರ ಖುಷಿ ಆಗ್ತದ ಆ ವಿಷಯ ಅಂಚಂತೆ ಬಣ್ಣ ಮಕ್ಕಳು ಇಂದು ಮಲ್ಪೇರಿಂದ ಅತ್ತೆ ಜನಕುಲು ಎಂಟರ್ಟೈನ್ಮೆಂಟ್ ಅತ್ತ ತುಳು ಸಿನಿಮಾ ಪನ್ನಗ ದಾಲ ತೂಪುಜೆ ಅಕುಲ್ ತೂಪಿನೇ ಕಲಾವಿದರೆಂತೂ ಏನೇ ಬರ್ಪೇರು ಅಕ್ಲಿಗೆ ಇಷ್ಟ ಫೇವರೇಟ್ ಬೋಳಾರ್ ಪಂಡ ನಮಕ್ ಮಾತಾ ಮುಸ್ಲಿಂ ದಕ್ಲಿಲ್ಲ ಭಾರಿ ಇಷ್ಟ ಅರ್ಥ ಫಸ್ಟ್ ಬೋಳಾರ್ ಉಲ್ಲೇರ ಕೇಂದೇ ಬರ್ಪಿಂದ ಅಕ್ಲೆ ಗಮ್ಮತ್ ಎಲ್ಪೋಡು ಸೊ ಅಂಚ ಅದು ಮಸ್ತ್ ಸಂಖ್ಯೆಡ್ ಬರೋದಿಲ್ಲ ಖಾಲಿ ಜವನೇರು ಮಾತ್ರ ಬರ್ಪಿನ ಅಕ್ಲ ಇವನ್ ಅಕ್ಲ ಲೇಡೀಸ್ ಪೂರ ಬರೋದಿಲ್ಲ ಮಸ್ತ್ ಖುಷಿ ಇಟ್ಟು ಪಿದಾಯಿ ಪೋಂದ್ರೆ ಎಂಗ್ಲಿಗೆ ಎದುರೆದುರು ತಿಕ್ವೇರ ಮರನಿ ಮಣಿಪಾಲ್ಡ್ ಒಂಜಿ ದೊಡ್ಡ ಬಂಡ ದೊಡ್ಡ ಅರ್ನ ಪುಲ್ಲಿ ಅವಳ ರಾತ್ರದ ಶೋಕ್ ಏರಿತ್ತೀನಿ ಎನ್ನೊಟ್ಟಿಗೆ ಏರಿತ್ತೀನಿ ಮಸ್ತ್ ದೊಡ್ಡ ಆತೇರಾರು ಫುಲ್ ಪ್ರಾಯ ಆತ ಮಸ್ತ್ ಪ್ರಾಯ ಆದಿತ್ತನಾರಿಗೆ ಅನ್ನ ಪುಲ್ಲಿ ಕೈಟ್ ಪಾತ್ರ ಇಂಚೆಲ್ಲ ತುಂಬ ಇರೋದಿಲ್ಲ ಪಂಡ ಆರಿಗೆ ಪಾತ್ರೆಲ್ಲ ಸರಿ ಅಪ್ಪು ಅಂಡ ಕೂಳಿಪುರ ದಾಲಜ್ಜಿ ಅರೆ ನಮ್ಮಂತೂದ ಖುಷಿ ಅದು ಫುಲ್ ಇಂಚ ಬಾಯಂಗದ ಆತು ಖುಷಿ ಆರಿಗೆ ನಮ್ಮಂತೂದ ಭಾರಿ ಖುಷಿ ಅಂಡ ಐತೆ ಅನ್ಕೇಂಡೆ ಅಡ ಮೂವಿ ಖುಷಿ ಅಂಡಿ ಎಂದು ಅರಿಗೆ ಸರಿ ಪಾತ್ರೆ ಆತ ಪ್ರಾಯ ಆತನಾರೆ ಪಾತ್ರೆಲ್ಲ ಸರಿ ಆದಿಜ್ಜಿ ಬಟ್ ಅದು ಕೂಲಿಪುರ ಭಾರಿ ಕೊಂಡಟ ತೋಜಿನ ಬರಾನೆ ನಮ್ಮಂತೂದು ಬರಕ್ಕೆ ಭಾರಿ ಖುಷಿ ಇಟ್ಟು ಮಾತ್ರ ಅಪ್ಪ ಲಾಸ್ಟ್ ಬಿದ್ದಾಯಿ ಬರ್ತೀನಿ ಪಂಡ ಅರೆ ನಡಪರಿ ತೀರು ಕೈಟ್ ಪತ್ತೊಂದು ಬರೋಡತ್ತ ಅಂತ ಸೊ ಆತು ಪ್ರಾಯದಕ್ಲ ಬುರ್ಕ ಪಾಡ್ದು ಬೈದಿತ್ತೇರು ಸೊ ನಂಗೆ ಭಾರಿ ಖುಷಿ
ನಮ್ಮ ಕ್ರಿಶ್ಚಿಯನ್ಸ್ ದ ಫ್ಯಾಮಿಲಿ ದಕುಲ್ಲ ಎಂಚಿನಿ 10-16 ಜನ ಪೂರ ಬರ್ಪಿನಿ ಓ ದೇವರ ಎಂಕ್ ಅವು ಇಂದು ಪೂರ ದಾದ ಅವದುಂಡುಂದೆ ಗೊತ್ತಾವದು ಜನಕುಲು ಆ ರೀತಿ ರೆಸ್ಪಾಂಡ್ ಮಲ್ತೊಂದುಲ್ಲೇರು ಭೇದ ಭಾವ ಎಂಚಿನ ಅಂದೆ ಖುಷಿ ಆಪುಡು ಇಂಚಿನ ಹಾರ್ಮನಿ ನಮ್ಮ ಸೊಸೈಟಿ ಇಟ್ಲ ಬಾರಿ ಪೊಲಿಟಿಕಲ್ ಅಜೆಂಡಾ ಇತ್ತಿಂಡ ಕರ್ಟನ್ ಇಜ್ಜಿನ ಮಾತ ಪೊರ್ಲುಡುಲ್ಲ ಆಕ್ಚುಲಿ ಅವು ಅಲ್ಪ ಮಾತ್ರ ಒಪ್ಪುನು ಪಾಲಿಟಿಕ್ಸ್ ಮಾತ್ರ ಒಪ್ಪುನು ದಾಪಂಡ ನಮ್ಮ ಡೈಲಿ ಲೈಫ್ ನಮಕ್ ಪರ್ಸನಲಿ ಏರಡಲ ತೊಂದರೆ ಅವನಿಜ್ಜಿ ಪರ್ಸೆ ಪಂಡ ಆನ್ ಅಲ್ಪದಾಲ ಮ್ಯಾಸಿವ್ ಆಂಡ ಅಂದ್ ಅಕ್ಲು ಮೇಕ್ ಶೋರ್ ಮಾಡ್ತಾರೆ ಇಡೀ ವರ ಆವಡ್ ಮಾತು ಸೊಸೈಟಿ ಒಂದು ಬಟ್ ಅಪಾರ್ಟ್ ಫ್ರಮ್ ದ್ಯಾಟ್ ಇತ್ತ ಎನ್ನ ಫ್ರೆಂಡ್ಸ್ ಉಳ್ಳೆ ನಮ್ಮ ಪಾತ್ರನಾಗ ನಮಕ್ ರಡ್ಡು ಜನಗಳ ಫ್ಯಾಮಿಲಿ ಆಡಿ ನಮಕ್ ಆಡು ದಾಲ ಪ್ರಾಬ್ಲಮ್ ಇಜ್ಜಿ ನಮ್ಮ ಎದ್ದು ಮಕ್ಕರ್ ಮಲ್ಪ ಪಾತಿರುವ ದಾಲ ಪ್ರಾಬ್ಲಮ್ ರಿಯಲ್ ಲೈಫ್ ಏರಡಲ ದಾಲ ಪ್ರಾಬ್ಲಮ್ ಇಜ್ಜಿ ಸೊ ಅವು ಮೂವಿಗೆ ಬಂದಾಗ ಗೊತ್ತಾಪುನು ಮತ್ತೆ ಒಟ್ಟಿಗೆ ಲಿಮಿಟೇಷನ್ ಬೌಂಡ್ರೀಸ್ ಇಜ್ಜಿ ಸೊ ಈ ಮೂಲಕ ನಮಕ್ ಇನ್ನಿತ ಪ್ರೋಗ್ರಾಮ್ ಮೂಲಕ ನಮ್ಮ ಅಕ್ಲಿಗೆ ಸ್ವಲ್ಪ ಸಂದಾವನು ಆತೆ ಪನೋಲಿ ಆತೆ ಅದೇ ಬಟ್ ಅಕ್ಲ ಪಿಕ್ಚರ್ ನಮ್ಮ ಮಲ್ದಿನ ಪಿಕ್ಚರ್ ಆಡಲ್ಲ ಇತ್ತ ಸರ್ ಬಣ್ಣಕ ಜನಕಲ್ಲ ಪಿಕ್ಚರ್ ಸೊ ಜನಕಲ್ಲ ಪಿಕ್ಚರ್ ಜನಕಲ್ ಆ ರೀತಿ ಎಡ್ಡೆಡ್ ಮೋಕೆಡ್ತು ಅಕಲಿತ್ತ ಪತೊಂದು ಪೋದುಲ್ಲೇರು ನಮ್ಮ ಖಾಲಿ ಅಕ್ಲೇನು ಪೋದು ತಿಕ್ಕದು ಅಕ್ಲೊಟ್ಟಿಗೆ ಇತ್ತದು ಇಂಗ್ಲು ಸ್ವಲ್ಪ ಸಂದಾವನ ಮಾತ್ರ ಕಾರ್ಯಕ್ರಮ ಮಲ್ತೊಂದು ಫುಲ್ ಪೈಸಾ ವಸೂಲ್ ಅವೊಂದು ಮನ ಖುಷಿಟ್ಟೆ ಬತ್ತಿನಕ್ಲಿ ಏರಿ ಹೆಚ್ಚಿನ ಇತ್ತನಲ್ಲ ಥಿಯೇಟರ್ದು ಬಿದೆ ಬಂದಾಗ ತೆಲಿಕೆಡೆ ಬರೋದಿಲ್ಲ ಮಸ್ತ್ ಎಂಟರ್ಟೈನ್ಮೆಂಟ್ ಬರೋದಿಲ್ಲ ಸೊ ಈವನ್ ಹೀರೋಯಿನ್ಸ್ ನಕ್ಲ ಬಗ್ಗೆ ಇಟ್ಲ ಮಸ್ತ್ ಒಂಜಿ ಎಡ್ಡೆ ಆಕ್ಟ್ರೆಸ್ ನಕ್ಲೆ ಒಳ್ಳೆ ಈವನ್ ಕರಿಷ್ಮಾ ಮ್ಯಾಮ್ ಅವಡು ತಿನ್ನಣ ನಿಶಾ ಮ್ಯಾಮ್ ಸೊ ಎಂಚನಿಕ್ಲ ಕೋಆರ್ಡಿನೇಷನ್ ಪೂರ ಅವೇ ಇತ್ತೆ ನಮಗ್ ಹೀರೋಯಿನ್ ನಕ್ಲೇನ್ ಪೂರ ಸುಧಾರ್ಮನ ಬಾರಿ ಕಷ್ಟ ಅದೇ ಅಂತ ಮಾತ ಅವು ನೆಟ್ ಇತ್ತಿನಾನೆ ದಯಬೇಡ ನಮಗ್ ಅಕ್ಲಿಗೆ ಒಂಜಿ ಪ್ರಯಾರಿಟಿ ಕೊರೋಡ ಹಾಕೊಂಡು ಎಂಚಿನ ಎತ್ತನಲ್ಲ ನಮಗ್ ಈತೆಲ್ಯ ಈತ ಫಿಲ್ಮ್ ಮಲ್ಪನಾಗ ಎಂಕ್ಲಿಗೆ ಅಕ್ಲಿಗೆ ಕ್ಯಾರಿ ಆನ್ ಕೊರ್ರೆ ಆಪುಜಿ ದಯಪನಾಗ ರಿಸ್ಟ್ರಿಕ್ಷನ್ಸ್ ಉಂಟು ನಮ್ಮ ಬಜೆಟ್ ದಂಚ ಸೊ ಆನ ನಮಗ್ ಹೀರೋಯಿನ್ ನಕಲ್ ಪೂರ ಅಡ್ಜಸ್ಟ್ ಆಪೇರು ಇತ್ತ ಒಂಜಿ ಫಿಲ್ಮ್ ಶೂಟಿಂಗ್ ಆನದ ಅದು ಆಕ್ಟರ್ಸ್ ನಕ್ಲೆ ಪೂರ ಒಂಜಿ ಸಪರೇಟ್ ಒಂಜಿ ಕ್ಯಾರಿ ಆನ್ ಪೂರ ಕೊರ್ದ ಅಕ್ಲಿಗೆ ಗಾಲಿ ಎಸಿ ಅವು ಪೂರ ಪಾರ್ದ ಅವು ಪೂರ ಮಲ್ಪ ತುಳು ಪಿಕ್ಚರ್ ನಮಕ್ ಅಂಚ ಸವಲತ್ತು ಕೊರ್ರೆ ಬಟ್ ಮಾತ ಆರ್ಟಿಸ್ಟ್ ಸ್ಟಾರ್ ಆರ್ಟಿಸ್ಟ್ ನಕಲ್ ಪೂರ ಅಡ್ಜಸ್ಟ್ ಆತೇರು ನಮ್ಮೊಟ್ಟಿಗೆ ಇತ್ತಿನ ಪೂರ ಸ್ಟಾರ್ ಆರ್ಟಿಸ್ಟ್ ನಕಲೆ ಅಂಚ ಇತ್ತ ಚೈತ್ರ ನಮಕ್ ಮಸ್ತ್ ಕ್ಲೋಸ್ ಉಳ್ಳೇರು ಸೊ ಆರ್ಲ ಅಡ್ಜಸ್ಟ್ ಆತೇರು ಬಟ್ ಅರೆಲ್ಲ ಎಂಕುಲ್ ಪೊರ್ಲುಳೆ ತೂತ ದಾರ್ ಪನ್ಪಿನ ಲಕ್ಕ ಸೊ ಅಂಚನೆ ಯಶ ಲಾವಾಡ್ ಅಂಚನೆ ಕರಿಷ್ಮಾ ನಮ್ಮ ಸೈಡ್ ಹಿಡಿದು ಎಂಚಿನ ಅಕ್ಲೆ ನೇತ್ ಕಂಫರ್ಟೇಬಲ್ ಮಲ್ತದ ಪೊರ್ಲುಡು ತುಯ್ಯರ ಆಪುಣ ನಮ್ಮ ಅವು ಬೆಸ್ಟ್ ಕೊಡ್ತ ಅಕ್ಲೆ ಎಡ್ಡೆಡೆ ತೂತ ಕರಿಷ್ಮಾ ಬಿಟ್ಟ ನನಸು ಯಾರ ಮೂವಿ ಯಶ ಫಸ್ಟ್ ನಮ್ಮ ಫಸ್ಟ್ ಮಲ್ತೀನಿ ಅಲ್ಲ ಎಕ್ಸಾಮ್ ಬರಿದು ಡೈರೆಕ್ಟ್ ಇಡೆಗೆ ಬೈದಿನಿ ಓ ಸೊ ಫಸ್ಟ್ ಕೇತ ಬೇತೆ ಮಸ್ತ್ ಎಡ್ಡೆ ಆಫರ್ಸ್ ಮದ ಶಿವರಾಜ್ ಕುಮಾರ್ ನೊಟ್ಟುಗು ಇಷ್ಟು ಬೈರಾಗಿ ಮೂವಿ ಇಡುಲ್ಲ ಶಿವರಾಜ್ ಕುಮಾರ್ ಕನ್ನಡ ಮೂವಿ ಓಕೆ ಸೊ ಆಲ್ಮೋಸ್ಟ್ ನಿಕ್ಲ ಚಿತ್ರತಂಡ ಬಗ್ಗೆ 25 ದಿನದ ಸಕ್ಸಸ್ಫುಲ್ ಅದ ಸ್ಮೈಲಿಂಗ್ ಆವಡು ಖುಷಿ ಆವಡು ನಿಕ್ಲ ಆಯ್ತಾ ಒಂದು ಅರ್ಧ ಬಸಿ ಜೈದು ಲೆಕ್ಕ ತೋಜನ ಹ್ಯಾಂಗ್ ಓವರ್ ನಿಕ್ಲ ಪಂಡ ಆಡ ಈ ಮೂವಿ ಮನ್ಪು ನಾವು ಜನಕ್ಲಿಗೆ ತೂನಗೆ ಈ ಸಿಂಪಲ್ ಅದು ತೋಚನು ದಾದ ಆಯ್ತಾ ಎಫರ್ಟ್ ಕೂಡ ಬಟ್ ಮಲ್ತಿನಕ್ಲೆ ಗೊತ್ತುಪ್ಪಣ ಆಯ್ತಾ ಫಸ್ಟ್ ಸ್ಟಾರ್ಟಿಂಗ್ ಹಿಡ್ದಿಂಚ ಎಂಡ್ ಮುಟ್ಟ ಎಂಡ್ ಹಿಡ್ದೆಲ್ಲ ಜನಕ್ಲಿಗೆ ರೀಚ್ ಆಯ್ನೇಟಲ್ಲ ಆ ಒಂಜಿ ದಾದ ಉಂಡ ಕ್ಲೋಸ್ ಸ್ವೀಕಾರ ಮನ್ಪಿರ ಅವಿದ್ದಿ ರಿಟರ್ನ್ಸ್ ಎಂಚ ತಿಕ್ಕೊಂಡು ಪನ್ಪುನವು ನಂಗೆ ಮೇನ್ ಆದುಕೊಂಡು ಸೊ ಓವರಲ್ ಅದು ಈ ಜರ್ನಿದ ಏತ್ ನಿಕ್ಲೆಗೆ ಒಂಜಿ ಸ್ಯಾಟಿಸ್ಫ್ಯಾಕ್ಷನ್ ಉಂಡು ಒಂದು ಪನಲಿ 100%. ಪ್ರೊಡ್ಯೂಸರ್ ಏತ್ ಖುಷಿ ಇಟ್ಟುಲ್ಲ ರಾತು ಸಕ್ಸಸ್ ನಂಗೆ ನೆಕ್ಸ್ಟ್ ಪ್ರೊಡ್ಯೂಸರ್ ಏತ್ ಖುಷಿ ಇಟ್ಟುಲ್ಲ ರಾತು ಸಕ್ಸಸ್ ನಂತ ಬ್ರೀಫ್ ಆದ ಸುವಾನ್ ಪಾತಿರ ಇಲ್ಲ yes ಬ್ರೀಫ್ ಆದ ಒಂಜಿ ಪಲ್ಲೆ ಸುವಾನ್ ಇಂಚಿನ ವಿ ವೆರಿ ಹ್ಯಾಪಿ ಆಕ್ಚುಲಿ ದಾಪಂಡ ತುಳುಟ್ಲ ಇಂಚ ಮಾರ್ಕೆಟ್ ಟ್ಯಾಪ್ ಮಲ್ತಂಡ ಮುಲ್ತು ಮಾನಿಟರಿ ಬರ್ಪುಣು ಒಂದು ಪಂದ್ ಈ ಸಿನಿಮಾ ಪ್ಯಾಂಡಮಿಕ್ ಆಯ್ಬೊಕ್ಕ ತೋಜ್ಪಾಂಡ ದಾಪಂಡ ಪಿರ ಒಂಜಿ ರೆಜ್ಯುವಿನೇಷನ್ ಬೋಡಿತ್ತನ್ ಈ ಇಂಡಸ್ಟ್ರಿಗೆ ತುಳು ಆಸ್ ಅ ಇಂಡಸ್ಟ್ರಿಗೆ ಒಂಜಿ ಬೋಡಿತ್ತನ್ ದಾಪಂಡ ತೂಲೆ ಒರಂಬ ಥಿಯೇಟ್ರಿ ಯಾನೆ ಕಡೆ ಪಂಡ್ಲಕನೆ ಈತ್ ಕಮ್ಮಿ ಬಜೆಟ್ ಪಾಡ್ದೆಂಕುಲ್ ಸಿನಿಮಾ ಮಲ್ಪೊಡು ಸೊ ಬರ್ಪುಂಡ ಪನ್ಪಿನ ಡೌಟ್ಗೂ ಒಂಜಿ ಉತ್ತರ ಬರೋಂದುಂಡು ಎಂಕ್ಲೆಗ್ಲ ಬೈಜಿ ಬಟ್ ಎಂಕುಲ್ ಮಸ್ತ್ ಕಾಸ್ ಪಾಡ್ನೆಡ್ದಾತ್ರ ಇತ್ತ ಸ್ಲೋಲಿ ಎಂಕಲ ನಲ್ಲ ಬ್ರೇಕ್ ಇವನ್ ಆತಿಜಿ ಬಟ್ ಒಂಜಿ ಎಡ್ಡೆ ಸಿನಿಮಾ ಮಲ್ತಂಡ ಒಂಜಿ ಎಡ್ಡೆ ಬಜೆಟ್ ಡೆಫಿನೆಟ್ಲಿ ಬರ್ಪುಣು ಪನ್ನ ನಮ್ ತೋಜ್ಪಾದಂಡೆ ಪ್ಲಸ್ ವರ್ಲ್ಡ್ ಇಡೀ ವರ್ಲ್ಡ್ ತುಳುವೆರೇನು ಒಟ್ಟು ಸೇರವನ ಒಂಜಿ ಬೇಲೆ ಈ ಸಿನಿಮಾ ಮಲ್ತನ ನಾನು ಪ್ರೌಡ್ಲಿ ಪನೋಲಿ ಎಂಕ್ಲೆಗ್ ಅವು ಖುಷಿ ಎಂಕ್ಲೆಗ್ ಬ್ರೇಕ್ ಇವನ್ ಆಪನ ಒಂಜಿ ಖುಷಿ ಅಂದಾಂಡ ಅವು ಒಂಜಿ ಖುಷಿ ದಯಪಂಡ ಇತ್ತೆ 16 ಕಂಟ್ರಿದ ಇದು ಆಸ್ಟ್ರೇಲಿಯಾಡ್ ಮತ್ತು ತುಳು ಸಿನಿಮಾ ತೂತಿನೇ ಇಜ್ಜೇರು ಆಸ್ಟ್ರೇಲಿಯಾ ಆವಡ್ ಇತ್ತೆ ನಮ್ಮ ಝಾಂಬಿಯಾ ಆವಡ್ ನೈಜೀರಿಯಾ ಆವಡ್ ಅವ್ಲ ನಮ್ಮ ತುಳುವೇರು ಉಳ್ಳೇರು ಅಕ್ಕಲ್ ತುಳು ಸಿನಿಮಾನೇ ಇತ್ನೇಟ ಅವ್ಲು ತೂತಿಜೇರು ಅಕ್ಲೆಗ್ಲ ಒಂಜಿ ಫೀಲಿಂಗ್ ಪಂಡ ಹೆಂಗ್ ಮುರಾಣಿ ಆಸ್ಟ್ರೇಲಿಯಾದ ಕುಲೋರಿ ಪಂಡೇರು
ಎಂಕುಲು ಆಸ್ಟ್ರೇಲಿಯಾ ಇತ್ತ ಈತ ತುಳುವೇರಿಲ್ಲರಿಂದ ಎಂಕ್ಲೆಗ್ಲ ಗೊತ್ತಿಜ್ಜಂಡ ಒಂಜಿ ರೂಮ್ಡು ನುತ್ತ ಇರುವ ಜನ ಕುಲೊಂದು ತುಳುತ ಸಿನಿಮಾನ್ ತೂಪುನನೆ ಒಂಜಿ ಫೀಲಿಂಗ್ ಎಂಕುಲು ಊರು ಬತ್ತಿನ ಫೀಲಿಂಗ್ ಆಂಡ್ ಎಂಕ್ಲೆಗ್ ಗಡಿ ಗಡಿ ಬರ್ರೆ ಆಪುಜಿ ಊರು ಗಾಂಡ ಅವ್ಲು ಕುಲ್ದು ತೂನಾಗ ಊರು ಬತ್ತಿನ ಫೀಲಿಂಗ್ ಆಂಡ್ ಬನ್ನಾಗ ಅವು ಕ್ರೆಡಿಟ್ ಕಂಪ್ಲೀಟ್ ಎಂಗ್ಲ ಟೀಮಿಗೆ ಪೋಪುಂಡು ತಪ್ಪಣ ಊರು ಬತ್ತಿನ ಫೀಲಿಂಗ್ ಕಲಂಪು ನಾವು ಸುಲಭ ಅತ್ತು ಒಂಜಿ ಪರದೇಶ ಉಪ್ಪುನಾಗ ನಮ್ಮ ಫ್ಯಾಮಿಲಿನ ಮಾತ ಬುಡ್ದು ಅವ್ಲು ನಮ್ಮ ಒಂಜಿದ ಬಡಿ ಕೆಂಜಿ ನನ್ನ ಬೇಲೆ ಮಲ್ತೊಂದುಲ್ಲ ಅವ್ಲು ಕುಲೊಂದು ತುಳು ಸಿನಿಮಾ ತೂಪುನ ಒಂಜಿ ಮಲ್ಲ ವಿಷಯ ಸೊ ಅವು ಎಂಕಲ ಸೆನ್ಸ್ ಆಫ್ ಅಚೀವ್ಮೆಂಟ್ ಅಂತ ಪನ್ಪೇನ್ ಆಸ್ ಅ ಟೀಮ್ ಸೌದಿ ಅರೇಬಿಯಾ ಇನ್ ಸೌದಿ ಅರೇಬಿಯಾಡು ಈತನೆಡು ತುಳು ಸಿನಿಮಾನೇ ಪೋತಿಜಿ ಸೊ ಫಸ್ಟ್ ಟೈಮ್ ಮುರಣಿ ಸೆನ್ಸರ್ ಪಾಸ್ ಆದ ಫಸ್ಟ್ ತುಳು ಮೂವಿ ಸೊ ಅಕ್ಕುಲ್ಲ ಕಾತೊಂದುಲೇರ್ ಬುಕ್ಕಿಂಗ್ ಓಪನ್ ಆಯ್ನ ರಡ್ ಮೂಜಿ 4 ಗಂಟೆ 4 ಗಂಟೆ ಸೋಲ್ಡ್ ಔಟ್ ಟಿಕೆಟ್ಸ್ ಆರ್ ಸೋಲ್ಡ್ ಔಟ್ ಸೊ ವಿ ಆರ್ ಪ್ಲಾನಿಂಗ್ ಶೋಸ್ ದೇರ್ ಇತ್ತೆ ನಮ್ಮ ಮೂಲೆಂಚ ರಿಲೀಸ್ ಆಂಡ ಅಂಚಿನ ದುಬೈಡ್ಲ ಸೇಮ್ ಟೈಮ್ ರಿಲೀಸ್ ಆಂಡ್ ಪಿಕ್ಚರ್ ಇಟ್ಸ್ ನಾಟ್ ಓನ್ಲಿ ಪ್ರೀಮಿಯರ್ ಸೊ ಅವು ಮಾತ್ರ ತುಂಬ ತುಳು ಸಿನಿಮಾಡ ಆವೊಂದು ಇಜ್ಜಾಂಡ್ ಸೊ ನನ್ನ ಬರ್ಪಿನ ತುಳು ಸಿನಿಮಾಗ್ಲ ಅವು ಹೆಲ್ಪ್ ಆಪುಂಡು ಅವು ಹೆಲ್ಪ್ ಆಂಡ ಬಾರಿ ಎಂಕ್ಲೆ ಖುಷಿ ತಯನ್ ಬನ್ನಾಗ ಎಂಕ್ಲ ಮೇನ್ ಮೋಟಿವ್ ಇತ್ತೀನಿ ಅವು ಬಟ್ ತುಳು ಸಿನಿಮಾ ಆಸ್ ಅ ಹೋಲ್ ಅದು ಗ್ರೋ ಆವಡು ಇಜಿನ ಇಂಡಸ್ಟ್ರಿ ಸೈಪುಂಡು ಇಂಡಸ್ಟ್ರಿ ಒರಿಯೂಜಿ ಸೊ ಐಟು ಎಂಕ್ಲೆಗ್ ಮಸ್ತ್ ಸ್ಯಾಟಿಸ್ಫ್ಯಾಕ್ಷನ್ ಉಂಟು ಅದ ಬರ್ ಸರ್ ನಮ್ಮ ಪಿಕ್ಚರ್ ಒಂಜಿ ಆ ಕಾಂಟ್ರಿಬ್ಯೂಷನ್ ಕೋರುಂಡು ಮಸ್ತ್ ಲೆವೆಲ್ಡ್ ಹಿಸ್ಟ್ರಿ ಕ್ರಿಯೇಟ್ ಮಾಡ್ದ ನಮ್ಮ ಮಸ್ತ್ ಲೆವೆಲ್ಡ್ ವಿ ಆರ್ ದ ಫಸ್ಟ್ people to do that panpilakka and the first bochandra mutilakka first people to tap this country as a Tulu cinema plus Dubai yan itte alpa so alpa kannada picture la pura jaasti nadapuji so akul namma movie ni theater de deetina mujivara is a very big thing it's a massive thing ಅವತ್ತನ ವಿಕ್ರಮ್ ದಂಚಿನ ತಮಿಳ್ ಸಿನಿಮಾ ಬಾರಿ ಎಡ್ಡ ಶಬ್ದ ಮಲ್ತೊಂಡು ನನಲ ಇಂಕಲ ಸಿನಿಮಾ ಅವಳು ಉಂಡು ಅಂಪಿನನೇ ಮಲ್ಲ ಅಚೀವ್ಮೆಂಟ್ ಆಯ್ತಾ ನಡುಟಲ ನಮ್ಮ ಸಿನಿಮಾ ದುಬೈ ಉಂಡು ನಲ್ಲ ರನ್ ಆವೊಂದು ನಮ್ಮ ಏಪ 25 ಡೇಸ್ ಸೆಲೆಬ್ರೇಟ್ ಮಲ್ತೊಂದು ಅಕುಲ 25 ಡೇಸ್ ಸೆಲೆಬ್ರೇಟ್ ಮಲ್ತೊಂದುಲ್ಲೆ ಸೊ ಅವು ಒಂಜಿ ಹೊರೈಸನ್ ಮಲ್ಲ ಇಲ್ಲಕ ತುಳು ಸಿನಿಮಾಗ ಪ್ಲಸ್ ಬ್ಯಾಂಗ್ಳೂರು ಲಾ ನಡತೊಂದುಂಡು ಸಿನಿಮಾ ಇತ್ತೆ ರೆಗ್ಯುಲರ್ ಶೋಸ್ ಲಕಾನೆ ಬ್ಯಾಂಗ್ಳೂರ್ ಮಸ್ತ್ ಕ್ರಿಟಿಕಲ್ ಕಂಡಿದೆ ದಯಪಂಡ ಅನ್ಸಿರೆಡ್ ಕನ್ನಡ ಸಿನಿಮಾನೇ ನಡತೊಂದಿಜಿ ಏನು ಪೈಪೋಟಿ ಇಡುಪುನಾಗ ಆಯ್ತು ನಡುಟು ನಮ್ಮ ಒಂಜಿ ಸ್ಥಾನ ನಮಗೊಂದು ಸಿಂಗಲ್ ಥಿಯೇಟರ್ ತಿಕ್ಕದಲ್ಲಿ ಪನ್ಪಿನ ನೆಕ್ಸ್ಟ್ ವೀಕ್ ನಾನು ಒಂದು ಸಿಂಗಲ್ ಥಿಯೇಟರ್ ತಿಕ್ಕೊಂಡುಂಡು ರಡ್ಡು ಸಿಂಗಲ್ ಥಿಯೇಟರ್ ತಿಕ್ಕೊಂಡು ಅವತ್ತಂದೆ ಮಾತ ಸೆಲೆಬ್ರಿಟೀಸ್ ಬತ್ತೆಂಗ್ಲೆ ಸಪೋರ್ಟ್ ಮಲ್ತೇರು ರಾಹುಲ್ ಟೆಲಿವಿಷನ್ ಇಂಡಸ್ಟ್ರಿ ಇತ್ತೆ ಆನ ಕೋಸ್ಟಾರ್ಸ್ ಮಾತ ಬತ್ತೇರು ಇವನ್ ಶೈನ್ ಶೆಟ್ಟಿ ಬತ್ತೇರು ನಮ್ಮ ಕಾಮಿಡಿ ಕಿಲಾಡಿಗಳದ ರಾಕೇಶ್ ಪೂಜಾರಿ ಮಿಕುಲ್ ಮಾತ ಬತ್ತ ಸಿನಿಮಾ ತುವೇರೆ ಸೊ ತುಳುವೇರು ಓಲೋಲ್ ಉಲ್ಲೇರ್ ತುಳು ಯಾಕಲ್ ಸಪೋರ್ಟ್ ಮಲ್ಪೇರು ಒಂಜಿ ಎಡ್ಡೆ ಪ್ರೊಡಕ್ಟ್ ಇತ್ತಂಡ ಏರ್ಲ ಕೈ ಜೋಡಿಸಾಗರ್ ಪನ್ಪುನೇಕಲ್ ಒಂಜಿ ಎಡ್ಡೆ ಉದಾಹರಣೆ ಪನೋಲಿ ನಮ್ಮತ್ತ ಮೂಜಿವಾರ ಇಬಕ್ಕಲ ಧೈರ್ಯ ತಿಗಲ ಬರೊಂದು ಅಲ್ಪ ಮೂವಿ ಎಕ್ಸಿಟ್ ಆನ ಪೋಪಿಂದ ಪಂಡ ವಿ ನೋ ದಟ್ ಬಕತ್ತ ದಾದಾಪುಂಡು ಬಂಡ ಮುಕುಲು ಆಲ್ಮೋಸ್ಟ್ ಡೈಲಿ ಪೋಂದುಲ್ಲೇರು ಒಲ್ಪ ಏರಿಯಾ ಕೆಲವು ಅಕ್ಲು ಒಲ್ಪ ಪೋಪೇರು ಅಂಚೆಂಚೆ ಅಲ್ಪದ ಥಿಯೇಟರ್ ಅಕ್ಲು ಪೋಯಿ ವಿಸಿಟ್ ಮಾಡ್ಬಾರು ನಮಕ್ ಮೂವಿ ಎಡ್ಡೆ ಒಂದು ಗೊತ್ತುಂಡಿತ್ತೆ ಆಡಿಯನ್ಸ್ ಮಂತೇರು ಇತ್ತೆ ಅಕ್ಲಿಗುಂಜಿ ರಿಟರ್ನ್ ಅಕ್ಲಿಗುಂಜಿ ಮಕ್ಕಳು ಅಲ್ಪ ಪಿದಾಯ ಬನ್ನಾಗ ಮಕ್ಕಳನ್ನ ತೂನಾಗ ಅಕ್ಲಿ ಖುಷಿ ಆಪುಂಡು ಸೊ ದ್ಯಾಟ್ ಅವು ಆತ ಮೂಜಾರದ ಬಕ್ಕಲ ನಂಗೆ ಥಿಯೇಟರ್ ಪೋದು ಎದುರು ಒಂಥರ ಧೈರ್ಯ ಬೋಡಂಡ ದಾಪಣ್ಣ ಮೂವಿ ಅಡ್ಡೆ ಉಂಡು ಇಜಿಂದ ನಂಗೆ ಫಸ್ಟ್ಗೆ ಪ್ರಮೋಷನ್ ಮಲ್ಪರ ಜನಕ್ಕೆ ಕೊಡ್ತಿರಂತ ತೊಳುತಕ್ಕಿಲಿ ಸೊ ನೆಕ್ಸ್ಟ್ ನಿಕ್ಲ ಒಂಜಿ ಈ ಜರ್ನಿ 25 ದಿನ 5 ದಿನ 100 ಡೇಸ್ಲ ಪೋಡ್ ಬಂದು ನಾವು ಮಾತೇನಲ್ಲ ಆಸೆ ಆ ಒಂಜಿ ಆಶೀರ್ವಾದ ತುಳು ಜನಕ್ಲ ನಿಕ್ಲೆ ಖಂಡಿತವಾದ ಪೋಡ್ ಪಣ್ಣದಕ್ಕೆ ಏನಂದಲ್ಲ ಸೊ ಐದು ಒಟ್ಟಿಗೂ ಪ್ರೊಡಕ್ಷನ್ ಡಿಪಾರ್ಟ್ಮೆಂಟ್ ಪ್ರೊಡ್ಯೂಸರ್ ಸೈಡ್ ಬರೋದು ಸರ್ ಫಸ್ಟ್ ಮೂವಿ ಪ್ರೊಡಕ್ಷನ್ ಮಾಡ್ತಿದ್ದಾರೆ ಸರ್ ವಿಡಿಯೋಗ್ರಫಿ ಫೋಟೋಗ್ರಫಿ ಬೇತೆ ಫೀಲ್ಡ್ ಹಿಡಿದು ಬೈದಾರೆ ನನಗೆ ದಾದಾಡಲ್ಲ ಆ ಒಂದು ಆಲೋಚನೆ ಉಂಡೆ ಈ ಜರ್ನಿ ಇಂಚೆನೆ ಇತ್ತೆ ಯಾನ್ ಪ್ರೊಡ್ಯೂಸರ್ ಆ ಒಂಜಿ ನೇಮ್ ನೆಕ್ ತುಂಬ ಯಾನೊಂಜಿ ತುಳು ಫಿಲ್ಮದ ಒಂಜಿ ಅಭಿಮಾನಿ ತುಳು ಯಾನ್ ತೂಪನೆ ಯಾನ್ ಅಲ್ಪ ತೂದು ಬತ್ತು ಪಣದಿತ್ತದ ಬಂದ ಎಂಕ್ ಖುಷಿ ಅನ್ಬಂದ ಇಜಿಂದಾರ ಸೀದಾ ಬಂದಿತ್ತೆ ಅಂಡ ಎಂಕ್ ಈ ಸೀಟದ ಕುಲ್ಲಿಯಕ್ಕೆ ಹಾಕೊಂಡು ಪ್ರತಿ ಊರಿಲ ತುಳು ಇಂಡಸ್ಟ್ರಿ ಒಂಜಿ ಪಿಕ್ಚರ್ ಮಲ್ಪೇದ ಆ ಏತ್ ಬಂಗ ಮಲ್ಪೆ ಏತ್ ಖರ್ಚು ಮಲ್ಪೆ ಏತ್ ಕಷ್ಟ ಬರ್ಪೆ ಅನ್ನೋದು ನನ್ನ ಲೈಫ್ ಏರಿಯಾಗಿಲ್ಲ ಪಿಕ್ಚರ್ ದೂರದು ಬರೆ ದಯ ಬರೆ ಬಂಡ ಆಯ್ತಾ ಪಿರವದ ಕಷ್ಟ ಅವು ಭಾರಿ ಬಂಗ ಅದೇ ಮೂಲೆ ತೂವಲಿ ಇತ್ತೆ ಮೂಲೆ ಎಂಗಲ್ ಕುಲ್ದು ಪಾತ್ರದಿಂದ ಬಂಡ ತೂಪನಾಗ ಓ ಎಷ್ಟು ಕುಲ್ದೇರಿ ಪಾತ್ರ ಅಂದ ಆಯ್ತು ಪಿರವಡು ದಾದ ಅವಳು ಅವನುಂಡು ತುಲೆ ಏತ್ ಬಂಗೊಂಡು ಅವು ನಮ್ಗೆ ಗೊತ್ತಾಗ್ಬಿಟ್ಟು ರಿಯಾಲಿಟಿ ಗೊತ್ತಾಗ್ಬಿಟ್ಟು ಅದಕ್ಕೋಸ್ಕರ ಹಿಂಗೆ ಒಂಜಿ ಖುಷಿ ದಾದ ಬಂದ ಒಂಜಿ ಇಂಡಸ್ಟ್ರಿ ದಾದ ಬಂದ ಹಿಂಗೆ ತೆರಿಪಾಲೆ ಗೊತ್ತಾ ಕಲಿತೆ ಮುಲ್ಪ ಎಕ್ಸ್ಪೆಕ್ಟ್ ಇದ್ದು ಬೈದಿನೇ ಇದ್ದೆ ನಾವು ನೆಟ್ ಏರ್ಲ ಬೈಚೇರು ಏನು ಎಕ್ಸಾಂಪಲ್ ಬಂದ ಬೇರೆ ಒಂಜಿ ಆರ್ಟಿಸ್ಟ್ ಎಡ್ಡೆ ಪುದಾರ ಉಂಡು ಅದು ಓಲು ಎತ್ತನಲ್ಲ ಇಂಕ ನೊಟ್ಟಿಗೆ ಹೋಗ್ಲಾರ ಸೈಡ್ ಓಲ ಹೋಗ್ತೀರಿ ಇಂಕ್ಲ ಅಲ್ಲ ಪುದಾರ ಬಂಡಲ್ಲ ಮರ ತಗೋ ನಾನು ಇಂಗ್ಲ ಕೆಲವು ಪ್ರೆಸ್ ಮೀಟ್ ಪುದಾರ ಬೊಕ್ಕ ಬಂದ್ಬಿಡಿ ಓ ಚೈತ್ರ ಲಾಸ್ಟ್ ಮಾತ್ರ
ಅವು ಊಲ ಬೇಜಾರು ದಾಲೇಜ್ ಮಾತೆ ನಮ್ಮ ಫಿಲ್ಮ್ ಒಂದು ಬೈದಾರೆ ಒಂದು ಪೂರ ನಮ್ಮ ಅಂತ ಪನ್ಪಂಚಿನ ಒಂದು ಟೀಮ್ ಉಂಡತೆ ಆ ಟೀಮ್ ದೊಟ್ಟು ಏನು ಉಳ್ಳತೆ ಇಂಕ ಅವು ಖುಷಿ ಐದು ಮಿಕ್ಸ್ ಇಂಕ ದಾಲೇಜ್ ಬೊಕ್ಕ ಪೂರ ಜನಕ್ಕೆ ಕೊಡ್ದಾತನ ಬುಡ್ದಾತನ ನೆಕ್ಸ್ಟ್ ದಾದ ಬಂದ ಏನು ಫಸ್ಟ್ ಎಲ್ಲ ಬಂತೀನಿ ಈ ಟೀಮ್ ದೊಟ್ಟು ಉಳ್ಳೆ ಅವು ಪ್ರೊಡ್ಯೂಸರ್ ಆದ ಮುಖನೊಟ್ಟಿಗೆ ಬೇಲೆ ಮಂತಂದ ದಾದನ್ನು ಗೊತ್ತಿಜಾವು ಯಾಕಂದ್ರೆ ಒಯ್ಕಲ ಈ ಸ್ಥಾನಮಾನ ತಿಕ್ಕೊಡ್ದನ ಆರ್ನ ಒಂಜಿ ಆಶೀರ್ವಾದ ಬೋಡಿಗೆ ನಮ್ಮ ಕಡೆ ಕೇಂದ್ರ ಬರ್ಪುನಾಜಿ ಪೋಪುನಾಜಿ ನಂಗೆ ಒಂಜಿ ಗೊತ್ತು ಒಂಜೇ ಮನಸ್ಥಿತಿ ತಕ್ಕಲು ನಮ್ಮೊಟ್ಟಿಗೆ ಉಪ್ಪುನು ಈ ಒಂದು ಟೀಮ್ ಒಂದೇ ಮನಸ್ಥಿತಿ ಉಂಟು ನಾನು ಮಾತಾಡ ಎಂಕ್ಲೆ ಓಡೆ ಮಟ್ಟ ಬಂದ ಬರ್ಸೋಡು 2 ಶೆಡ್ಯೂಲ್ ನಮ್ಮ ಮಲ್ಪನಾಗಲ್ಲ ಭಾರಿ ಕಷ್ಟ ಆಗ್ತದೆ ಹೆಂಗೆ ಗೊತ್ತಾಗ ಕಷ್ಟ ಅದೇಬಂದ ಎಂಚ ಕೇಳಿ ಎಂಚ ಎಕ್ಸ್ಟ್ರಾ ಅಮೌಂಟ್ ಆಪನ್ನು ಪಂದ್ಬಿಟ್ಟಿದ್ದ ಎಂಕ್ಲ ಒಂದು ಪ್ಯಾಕೇಜಿಗೆ ಬರ್ತಿತ್ತು ಇದ್ರ ಬಗ್ಗೆ ಜಾಸ್ತಿ ಅವನು ಹೋಗಿ ಅಂಡ ಉದ್ದೇಶ ಒಂದು ಎಡ್ಡೆ ನಾನು ಸಕ್ಸಸ್ ಉಂಟು ದೇವರ ಆಶೀರ್ವಾದ ಉಂಟು ನಮ್ಮನೆ ಈ ಫಿಲ್ಮು ಅಥವಾ ಈ ಟೀಮು ಎಂಕೊಂದು ಎಕ್ಸಾಂಪಲ್ ಅಂದ್ರೆ ಸೊ ಹೆಂಗೆ ಗೊತ್ತಿತ್ತು ಮಕ್ಕಳು ಒಂದು ಫಿಲ್ಮನ್ನು ಒಂದು ಫಿಲ್ಮ್ ರಿಲೀಸ್ ಮಲ್ಪರ್ದು ಯಥಾ ಸರ್ತಿ ತೂದುಪ್ಪೇರು ಮಕ್ಕಳು ಯಥಾ ಸರ್ತಿ ತೂದುತ್ತೆ ಅಕ್ಲೆಗೆ ಆಯ್ತಾ ಒಂದು ಪೋದುಪ್ಪು ಬಟ್ ಹೆಂಗೆ ಇದೇ ಫಸ್ಟ್ ಲೈನ್ ದಾದ ಒಂದು ಆನ್ಲೈನ್ ಸ್ಟೋರಿ ಬಂತೇನೆ ಆನೆ ಡಿಸೈಡ್ ಮತ್ತೆ ಈ ಫಿಲ್ಮ್ ಸಕ್ಸಸ್ ಆಪನ್ ಮಲ್ಲ ಲೆವೆಲ್ ಪೋಪುಂಡು ಬಟ್ ಎಂಕುಲು ಒಂಜಿ ಥಿಂಗ್ ಮಾಡ್ತಾರೆ ಎಂಗಳು ಟೀಮ್ ಆದ ವರ್ಕ್ ಮಾಡ್ಕೊಂಡು ನೆಟ್ ಟೀಮ್ ಆದ ವರ್ಕ್ ಮಾಡ್ತಾನೆ ಎಂಗಳು ರಿಸಲ್ಟ್ಗಳು ಇತ್ತೆ ತಿಕ್ಕೊಂಡು ಎಂಗಳು ರಿಸಲ್ಟ್ ತಿಕ್ಕೊಂಡು ವರ್ಕೇ ಮಾಡ್ತಿದ್ದೆ ಏರ್ಲ ಮಾಡ್ತಿದ್ದೆ ಎಂಗಳು ಟೀಮ್ ಆದ ವರ್ಕ್ ಮಾಡ್ಬಿಡು ಸಕ್ಸಸ್ ಆಗೋದು ಮಾಡ್ದೆ ಬಟ್ ಎಂಗಳು ರಿಸಲ್ಟ್ ದೇವರಿಗೆ ಕೊಡ್ತೇವೆ ಸೊ ಅಂಚಾದಕ್ಕೂ ಈ ಟೀಮ್ ದೊಟ್ಟಿಗೂ ಏಪ ಮುಟ್ಟ ಒಂತಾರೆ ಹಾಕೊಂಡ ಅಡೆ ಮುಟ್ಟ ಈ ಟೀಮ್ ದೊಟ್ಟು ಉಪ್ಪ ನಮ್ಮ ಬೊಕ್ಕ ಗೊತ್ತುಚ್ಚಿ ಸರಿ ಇದು ಪೂರ ಪಿಕ್ಚರ್ ಹೀರೋ ಪ್ರೊಡ್ಯೂಸರ್ ನಿರ್ಮಾಪಕರು ಬೇಕಾಗಿದ್ದಾರೆ ನಿಜ ಅದಲ್ಲ ಸೊ ತುಳು ಇಂಡಸ್ಟ್ರೀಸ್ ಬುಲೇವುಡ್ ಪಂಡಿತನ ಒಂದೇ ಮನಸ್ಥಿತಿ ಸಪೋರ್ಟಿವ್ ಬೋರ್ಡ್ ಅಂತ ಪಂತಾರೆ ಸೊ ಟೀಮ್ ವರ್ಕ್ ಇಸ್ ದ ಬೆಸ್ಟ್ ಅವು ಬೋರ್ಡ್ ದಯಪಂಡ ಅಂಚಿನ ಟೀಮ್ ತಿಕ್ಕುನೇ ಇಜ್ಜಿ ಪನ್ಪೇರು ಓಕೆ ನಮಗೆ ಸಿಂಗಲ್ಸ್ ಅದು ಎಟ್ಲ ಜನ ತಿಕ್ಕರು ಟ್ಯಾಲೆಂಟೆಡ್ ಪರ್ಸನ್ಸ್ ಬಟ್ ಆ ಟ್ಯಾಲೆಂಟೆಡ್ ಗ್ರೂಪ್ ಪನ್ಪುನ ತಿಕ್ಕೊಚ್ಚು ಟ್ಯಾಲೆಂಟೆಡ್ ಒಂದು ಗ್ರೂಪ್ಲ ಟ್ಯಾಲೆಂಟೆಡ್ ಮನಸ್ಥಿತಿ ಇಪ್ಪುನಂಚಿನ ಒಂಜಿ ತಿಕ್ಕೊಚ್ಚು ಸೊ ಆ ಗ್ರೂಪ್ ನಿಕ್ಲೈತೆ ಒಂಜಿ ಸೆಟ್ ಆತನಂದ ಏನ್ವಾ ಸೊ ರಾಜ್ ಕಾಲೇಜ್ ಇರ್ದೆ ಸೆಟ್ ಆತನ ಸೇಮ್ ಟೀಮ್ ಕಾಲೇಜ್ ಇರ್ದೆ ಒಂದೇ ಟೀಮ್ ಫಿಲ್ಮ್ ಮೇಕಿಂಗ್ ಆಪಲ್ ಕೊಲಾಬರೇಟಿವ್ ಆರ್ಟ್ ಪಂಡ ಇರ ಪೇಂಟಿಂಗ್ ಒರಿಯೆ ಮಲ್ಪೊಲಿ ಸಿಂಗಿಂಗ್ ಒರಿಯೆ ಮಲ್ಪೊಲಿ ಅವು ಮಾದ ಒರಿಯೆ ಮಲ್ಪೊಲಿ ಬಟ್ ಫಿಲ್ಮ್ ಮೇಕಿಂಗ್ ಕೊಲಾಬರೇಷನ್ ಆಯ್ಜಿಂದ ಬಾರಿ ಆಪುಜಿ ಎಡ್ಡೆ ಪ್ರಾಡಕ್ಟ್ ಬರ್ರೆ ಬಾರಿ ಕಷ್ಟ ಉಂಟು ನನ್ನ ಹತ್ರ ಮೂಡ್ತಿಲ್ಲ ನನ್ನ ನೆಕ್ಸ್ಟ್ ಪ್ರಾಜೆಕ್ಟ್ ಉಂಟದಲ್ಲ ಜನಕ್ಕೆ ಬರ್ತೀನಿ ಯೋಚನೆ ಮಲ್ಪೊಡ ಆಯ್ತ ಬಗ್ಗೆ ಸೊ ಕನ್ನಡದ ಮಲ್ತೊಂದಿಲ್ಲ ರೂಪಾಂತರ ಅಂದೆಂಗ್ಲ ಸಿನಿಮಾ ಬರೋದು ರಾಜ್ ಮತ್ತೆ ಆಕ್ಟ್ ಮಲ್ದೇರು ಸೊ ಕನ್ನಡ ಸಿನಿಮಾ ದೇಡ್ ತುಂಬಾ ಶೂಟ್ ಆದಿತ್ತನ ಆಕ್ಚುಲಿ ಅವು ಬಟ್ ಪ್ಯಾಂಡಮಿಕ್ ಹಿಡ್ದು ಮಾತಾ ಎಂಕುಲು ಸಿನಿಮಾ ರೆಡಿ ಆತಂಡೆ ಬಟ್ ಎಂಕುಲು ಇತ್ತೆ ಎಂಚ ಬಟ್ ಅವು ನಮ್ಮ ಪ್ಯಾಂಡಮಿಕ್ ಹಿಡ್ದು ತುಂಬ ಅರ್ಪಿನಂಚಿನ ಪಿಕ್ಚರ್ ನಿಜವಾದಂತ ಶುಡ್ ಹ್ಯಾವ್ ಕಮ್ ಸೊ ಈತೆ ನಡು ನವೀನ್ ಸರ್ ನಮ್ಮ ಒಂಜಿ ನೆಟ್ ನಿಕ್ಲ ಮೂವಿ ಇಡ್ಲಾರ್ ಬಾರಿ ಬೆಸ್ಟ್ ಆಫ್ ಇರ್ನ ಒಂಜಿ ಪಪ್ಪನ ರೋಲ್ ಮಾಡ್ತಿರ್ತಾರೆ ಸೊ ನವೀನ್ ಸರ್ಲ ಸೊ ಬಾರಿ ಒಂಜಿ ಪೊರ್ಲುಡು ದಯಪಂಡ ಆರ್ನ ಆಕ್ಚುಲಿ ಓರಲ್ ಮೂವಿ ಇಡ್ತು ಏರ್ಪಂಡ ಅಲ್ಪ ಆರ್ನ ಒಂಜಿ ಫಸ್ಟ್ ಫುಲ್ ಡೆಪ್ತ್ ಬರ್ತದೆ ರೈಟ್ ದಯಪಂಡ ಹೆಂಗ್ ಕಾಪುಂಡು ಈ ದಿಗ್ಗಜರ್ ನೆಟ್ ಹೆಂಗ್ ಕಂಪೇರ್ ಮಲ್ಪುನತ್ ಬಟ್ ಒಂಜಿ ಸೀರಿಯಸ್ ಆದ ಈಸಿಲಿ ಪುಲ್ ಆಫ್ ಮಲ್ಪರ ಆಪಿನ ಯಾರಿಗೆ ಮಾತ್ರ ಪಂಡದು ಬಾಕಿದಕ್ಕುಲ್ ತೆಲಿಪಾವೇರು ಮಾತಾ ಬೇರೆ ತೆಲಿಪಾವನೊಂದೊಟ್ಟಿಗೆ ಬುಲಿಪಾವನೊಟ್ಟು ಬಾರಿ ಸೊ ಅವೊಂಜಿ ಪರ್ಫೆಕ್ಟ್ ಎಂಕಲ್ನ ಸೈಡ್ ಹಿಡಿದ ಒಂಜಿ ಕಾಸ್ಟಿಂಗ್ ಅಂದ್ ಪನೊಲಿ ಆರೆ ಮಲ್ಪೊಡು ಐ ಥಿಂಕ್ ಆರಿಗೆ ಡೈಲಾಗ್ಸ್ ಇಜ್ಜ ಅಂದ್ರೆ ಹಿಲ್ ಜಸ್ಟ್ ಆಕ್ಟ್ ವಿತ್ ದ ಫೇಸ್ ಆರಿಗೆ ಅವಳ ಅವು ಆರ ಅಂಚಿನ ಆರ್ಟಿಸ್ಟ್ ಇಂಕ ಅಪ್ಪನ ಕುಡ್ಲಾಡು ಆರಿನ ಯೂಸ್ ಮಲ್ದಿಜಿರಲ್ಲ ಪ್ರಾಪರ್ಲಿ ಆರ್ನ ಪೊಟೆನ್ಷಿಯಲ್ ಗಾರನ್ ಏರ್ಲ ನನ್ನ ಯೂಸ್ ಮಲ್ದಿಜಿರ ಕಾಪಿ ಕಾರ್ಡ್ ಮಾಸ್ಟರ್ ನಮ್ಮ ಡ್ರಾಮಲ್ ಅದು ಮತ್ತೆ ತೋದಿತ್ತನಲ್ಲ ಅವು ಅಂಚೆನೆ ಯಾರು ತೆಲಿಪಾವನ್ಲೈತಾರೆ ಬಿಲ್ಪಾವನ್ಲೈತಾರೆ ಸೊ ಎಂಕ್ಲೆಗ್ಲ ಮಾತ ಇನ್ಸ್ಪಿರೇಷನ್ ಇಂಚಿನ ಮತ್ತೆ ನಾಟಕಲ್ಲೇ ಪನೋಲಿ ಇಂಚೆನೆ ಇತ್ತೀನಿ ದುಂಬುದ ಡ್ರಾಮಾಸ್ ಮತ ಜನಕುಲ್ ದಾಯಿ ಫಾರ್ಮ್ಯಾಟ್ ಎಂಜಾಯ್ ಮಲ್ಪೇರ್ಬೇಡ ಫ್ಯಾಮಿಲಿ ಅದು ಕುಲುವನ್ನು ತೆಲಿಪುನು ಲಾಸ್ಟ್ ಒಂಜಿ ಎಲ್ಲಿ ಎಂಚಿನ ಸೊ ಈ ಫಾರ್ಮ್ಯಾಟ್ ಜನಕ್ಲೆ ಕುಲ್ದು ಪೋತುನು ಸೊ ಎಂಕುಲ್ದಾದ್ನ ಪೊಸತ್ ಮಲ್ದಾನ್ ಎಂಕ್ಲೆಗೆ ಆಪುಜಿ ಇಂದು ಮಾತಾ ದಿಗ್ಗಜರ್ ಮಲ್ತೊಂದು ಬೈದಿನ ಸೊ ನಮ್ಮ ಅವೇನೊಂಜಿ ಸಪೋರ್ಟ್ ಮಲ್ತೊಂದು ಪೋತ ಬಟ್ ಓರಲ್ ತುಯಿರ ಪೋಡನಿಕ್ಲೆ ಎಂಚ ಪಂಡ ಏರ್ನಲ ಕ್ಯಾರೆಕ್ಟರ್ ಡೌನ್ ಪಂದಿಜ್ಜಿ ಮಾತ ಒಂಜೇ ಲೆವೆಲ್ ಕೊನತರಂದೆ ತೋಜುನು ಅವೇ ಐಡಿಯಾ ಇತ್ತು ನಿಮಗೆ ಒಂಜಿ ಒರಿಯನ್ ಒಂಜಿ ರೋಲ್ ಕಂತಂಡ ಆ ರೋಲ್ಗ ಜಸ್ಟಿಸ್ ತಿಕ್ಕೊಡು ಏರ್ಲ ಡಮ್ಮಿ ಆರಬಲ್ಲಿ ರೋಲ್ ಸತೀಶ್ ಬಂದಲೆಲ್ಲ ಇರೆಗ್ ಮೂವಿದ ಆಲ್ಮೋಸ್ಟ್ ಟುವರ್ಡ್ಸ್ ಎಂಡ್ ಬರ್ಪೇರು ಅಂಡ್ ಅರೆಗ್ಲ ಅರ್ನ ರೋಲ್ ದ ಮಿತ್ತು ಬಾರಿ ಖುಷಿ ಉಂಡು ರಡ್ಡ್ ಸೀನ್ ಇತ್ತರ್ಲ ಆರೆ ಫೋನ್ ಮಲ್ತು ಪಂತೇರು ಬಾರಿ ಖುಷಿ ಆದ್ ನಾನು ರಡ್ಡೇ ಸೀನ್ ಇತ್ತನಲ್ಲ ಮಲ್ಲೆಜ್ಜಿ ಇಂಕ್ ಮಾತ್ರ ದಾದ ಸೀನ್ ಮಲ್ತ ಐಟಮ್ ಇತ್ತು ಬಾರಿ ಖುಷಿ ಉಂಡು ಅಂಚನೆ ನಮ್ಮ ರಾಕ್ ಜಿಮ್ದ ದೀಪಕ್ ಅಂಜಲ್ ಅಂಚನೆ ಆರ್ಲ ಫೋನ್ ಮಲ್ತು ಪಂಡೇರು ಅವಲ ಏಪ ನಮ್ಮ ಸಿನಿಮಾ ರಿಲೀಸ್ ಆತಜಿ ನಮ್ಮ ಸಿನಿಮಾ ಪ್ರೀಮಿಯರ್ಸ್ ಆವೊಂದುಂಡು ಅಲ್ಪರ್ದರೆ ಕಾಲ್ಸ್ ಬರೋದುಂಡು ಆರ್ ಪನ್ಪೇರು ನಾನು ಜಾತ ಪಿಕ್ಚರ್ ಮಲ್ತದ ಐದು ಡೈಲಾಗ್ಸ್ ಅವನು ಬರೆಯುತ್ತಂಡು ಈ ಪಿಕ್ಚರ್ಡ್ ಒಂಜಿ ರಡ್ಡ್ ಸೀನ್ ದಾನ ಉಂಡೆ ಕಾರಣ ಒಂಜಿ ಡೈಲಾಗ್ ಲಿಜ್ಜಿ
అంటే యాన్ మళ్ళీ స్టార్ అయిన ఫీల్ బరుంది ఇంకా ఆత కాల్స్ బరుంది ఇంక ಸೊ ಪ್ರತಿ ಒರಿಯಲ್ ದಾಪೆಟ್ ನಾ ಏರೆಲ್ಲ ಆಯ್ತಾ ಮೂವಿ ತೀರ ಪೋಣಮಿನಿ ಏರಿಗ್ಲ ಅಕ್ಲಿಜ್ಜೇರು ಮುಕ್ಲಿಜ್ಜೇರು ಪಂಡದು ಮರತು ಓಪನಿಸಿನ ಕ್ಯಾರೆಕ್ಟರ್ಸ್ ಏರ್ನಲ್ಲ ಇಜ್ಜಿ ಪ್ರತಿ ಒರಿಯಲ್ಲ ಹೈಲೈಟ್ ಆವಂದಲ್ಲ ರೈಟ್ ಇವನ್ ಅಲ್ಪದ ಬೇಲದಕ್ಲ ಇಂಚಿನ ಸರೌಂಡಿಂಗ್ಸ್ ಆದಿಪ್ಪು ಅತನ ನಿಕ್ಲ ಕೋ ಆರ್ಟಿಸ್ಟ್ ನಕ್ಲ ಆದಿಪ್ಪು ಪ್ರತಿ ಒರಿಯಲ್ಲ ದಿಗ್ಗಜರು ಇತ್ತುಂಡಲ್ಲ ಅಕ್ಲನೇ ತೂಕ ಜಾಸ್ತಿ ಕೆಲವು ಮೂವಿಲೇಡ್ ಪುರ ನಮಕ್ ತುಯರ ಪೋಂಡ ಅಕ್ಲೆ ಒಂಜಿ ಹೈಲೈಟ್ ಆತನ ಬಾಕಿ ದಕ್ಲೆ ಇಂದು ಅಪೇರ ಅಂಚ ಬಟ್ ಬ್ಯಾಲೆನ್ಸಿಂಗ್ ಮಾತೆಲ್ಲ ಒಂಜಿ ಕ್ಯಾರೆಕ್ಟರ್ ಬ್ಯಾಲೆನ್ಸಿಂಗ್ ಆದ ಎವ್ರಿಬಡಿ ಈಸ್ ಇಂಪಾರ್ಟೆಂಟ್ ಇಂಗ್ ಫಿಲ್ಮ್ ಈವನ್ ಲೇಡೀಸ್ ಇತ್ತೆ ನಯನಕ್ಕ ಆವಡ್ ಮೇರ್ನ ಅಮ್ಮ ಪ್ಲೇ ಮಲ್ತಿನಾರು ಪಿಂಕಿ ರಾಣಿ ಆವಡ್ ರೂಪಕ್ಕ ಆವಡ್ ಮಾತೆರ್ಲ ಅಕ್ಲಕ್ಲ ಆಯ್ನ ರೋಲ್ ಜಸ್ಟಿಸ್ ಎಂಗ್ಲ ಟೀಮ್ಲ ಅಂಚೆನೆ ಒರಿಯನ್ ಒಂಜಿ ಪ್ಲೇಸ್ ಹಿಡ್ದು ದೆತ್ತನ್ ನಾಡು ಒರಿಯ ಹುಷಾರಿಜ್ಜಾನೆ ಎಲ್ಲ ಬೂರಿಯ ನಾಡು ಮಸ್ತ್ ಬಂಗ ಆಪುಂಡು ದಪ್ಪಣ ಒರಿಯನ ಮಿತ್ತು ಆತ ಜವಾಬ್ದಾರಿ ಉಂಡು ಇನ್ನೇನ್ ಕುಲ್ ಮೂಲ್ 4 ಜನ ಕುಲ್ದು ಪಾತ್ರ ಅಂತಿನ ಸರ್ ಪಂಡೇರ್ ಅವ್ಳು ಬ್ಯಾಕ್ ಎಂಡೆಡ್ ಆತೆ ವರ್ಕ್ ಆವೊಂದುಂಡು ಅವು ಲಾವೊಂದೇ ಉಂಡು ಎಂಕುಲ್ ಮಾತ ಅಕ್ಲಿನ್ ರೆಪ್ರೆಸೆಂಟ್ ಮಲ್ಪುನು ಎದುರು ಬತ್ತದ ಪನ್ಪಿನಿ ಆಯ್ತ ಬಗ್ಗೆ ಮಾತ್ರ ಬಟ್ ಸೆನ್ಸರ್ ದಂದು ಆನಗಲ್ಲ ನನಗೆ ಸೌದಿಡತೆ ಅವ ಒಂಜಿ ಕ್ಯಾರೆಕ್ಟರ್ ದೆಪ್ಪುಡು ಸಿನಿಮಾದ್ದು ಸೆನ್ಸರ್ದ ಪ್ರಾಬ್ಲಮ್ ಬಟ್ ಹೆಂಗೋ ಅವೇನು ಆಲೋಚನೆ ಇಡೀ ಮೂವಿಯ ಕೊರ್ರ ಆಪುಜಿ ನನಗೆ ಒಂಜಿ ಕ್ಯಾರೆಕ್ಟರ್ ದೆತ್ತುಂಡಲ್ಲ ಆ ಒಂಜಿ ಕ್ಯಾರೆಕ್ಟರ್ ದೆಪ್ಪುಲೆ ಪಂಡೇರು ಅಕ್ಲೆ ತುಯ್ಯರ ಎಲ್ಲಿಯ ಕ್ಯಾರೆಕ್ಟರ್ ನಿನ್ನು ಬಟ್ ನಮ್ಮ ಕತೆರ್ದ ಕ್ಯಾರೆಕ್ಟರ್ ದೆತ್ತನ ಕತೆಗೆ ಅರ್ಥ ನಿಜ ಹಾಕೊಂಡು ಕುವೇಟೆಡ್ ಓಕೆ ಆ ಒಂಜಿಂದ ಸೊ ಓವರೆಲ್ಲ ಅಂತೂ ಇಂಟು ದಾದ ಪಂಡ ಫುಲ್ ಪ್ಯಾಕೇಜ್ ಆಫ್ ತೆಲಿಕೆ ಅಂತ ಮನಲ್ಲಿ ನಿಕ್ಲೈಟ್ ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ಸೊ ಓಕೆ ನೆಕ್ಸ್ಟ್ ಆರ್ಡರ್ ನಾನು ಮುರಣೆ ವಿನಿಂಗ್ ಸರ್ ಕಾಲ್ ಬಂದೆ ಸೊ ಓಕೆ ಪಂಡ ನಿಕ್ಲ ಟೀಮ್ ಆವಡು ಅತನ ನಿಕ್ಲ ಈ ಒಂದು ಕೋಆರ್ಡಿನೇಷನ್ ಆವಡು ಮೇನ್ ಅವು ಯಾಪಂಡ ಮೂವಿ ಪುದರ ಅವು ಏಪಲ್ ಅಲ್ಪ ಶಾವ್ ಬಟ್ ಈ ಒಂದು ಟೀಮ್ ನಿಕ್ಲ ಒಂಜಿ ದಾದ ಉಂಡ ಅವು ಎಪ್ಪಗ್ಲ ಇಂಚನೆ ಉಪ್ಪಡು ತುಳುನಾಡ್ದ ಜನಕ್ಲೆ ನಾಡು ದೇವೇನ ಆಶೀರ್ವಾದ ಸದಾ ಇಂಚನೆ ಪಂಡು ನಾನಾತ ಪ್ರಾಜೆಕ್ಟ್ ಎಂಕ್ಲಿಗೆ ತುಳುನಾಡ್ದ ಜನಕ್ಲಿಗೆ ಬರಡು ಪಂಡದು ವಿಶಸ್ ಮಲ್ತೊಂದು ಅಕೇರಿಯಾದ ನಮ್ಮ ವಿವರ್ಸ್ ನಕ್ಲಿಗೆ ನ್ಯೂಸುದಿ ಕನ್ನಡದ ಪರವಾದ ನಿಖಿಲ್ ದಾದ ಪಂಪರ್ನಿಕೆ ಓಕೆ ಸೊ 25 ದಿನ ಒಂದು ಆತಿನ ನಿಕ್ಲೇರ್ ದಾತ್ರ ಆ್ಯಕ್ಚುಲಿ ಸೊ ಐಕ್ ಮಾತೆರ್ನಲ್ಲ ಪರವಾದ ಉಡಲ್ ಜಿಂಜಿ ಸೊಲ್ಮೇಲು ಸುರುಕಾದು ಸೊ ನಿಖಿಲ್ನ ಕೈತಲ್ಲ ಚಿತ್ರಮಂದಿರಗೆ ಎಂಕುಲ್ ಬರೋದಿಲ್ಲ ಒಂಜಿ ಚೀಪೆ ಪಟ್ಟಾರೆ ಒಂಜಿ ಕೇಕ್ ಕಟ್ ಮಲ್ಪರೆ ಒಂದು 25ನೇ ಸೆಲೆಬ್ರೇಷನ್ ಇತ್ತೆ ಆತ ನಾವು ಅಂಚಾದ ಮಾತೆರೆಗಳಿಗೆ ಸಪೋರ್ಟ್ ಮಲ್ದಾರೆ ಎಂಕಲ ಪಿಕ್ಚರ್ದೊಟ್ಟಿಗೆ ಉಂತುದಾರೆ ನಿಕುಲು ಸೊ ನನಲಾತ್ ಎಂಕಲ್ನ ಪ್ರಾಜೆಕ್ಟ್ಸ್ ಆವಡೆ ಆತನ ನಲ್ಲ ತುಳು ಸಿನಿಮಾಗೆ ಸಪೋರ್ಟ್ ಮಲ್ತೊಂದು ಪುಲೆ ಆ ತುಳುತ ಕಾರ್ಯಡ ಆವಡೆ ಆತನ ಸಿನಿಮಾದ ಇಂಚಿನ ಎಡ್ಡೆಡ್ಡೆ ಕಂಟೆಂಟ್ಸ್ ಕೊರ್ಪುನಂಚಿನ ಪ್ರಯತ್ನ ಈ ಟೀಮ್ ಖಂಡಿತವಾದ್ಲ ಮಲ್ಪುಣೊಂದು ಆ ಒಂದು ಆಶಯನ ಯಾನು ಇನಿ ಕೊಡ್ಪೆ Thank you so much and irregular ಅಂಚೆನೆ ಸ್ಪೆಷಲಿ ಅದು ಥ್ಯಾಂಕ್ಸ್ ಬಂದು ಈತ್ ಕೊಡ್ತೆ ಎಂಗ್ಲೊಟ್ಟಿಗೆ ಫುಲ್ ಗಮ್ಮತ್ ಪಾತೆರಿಯಾರು ಆ್ಯಂಡ್ ಇರ್ನ ವೆಂಚರ್ ದಾದ ಉಂಡ ಯೂಟ್ಯೂಬ್ ವೆಬ್ಸೈಟ್ ಇತ್ತೆ ನ್ಯೂಸುದ್ದಿ ಕನ್ನಡ ಅಂತ ಬಂದು ಮಲ್ತೊಂದುಲ್ಲಾರು ಸೊ ಇರೆಗ್ಯುಲರ್ ಆಲ್ ದ ಬೆಸ್ಟ್ ಎಡ್ಡೆ ಆವಡ್ ನಾತ ಸಬ್ಸ್ಕ್ರೈಬರ್ಸ್ ಬರಡು ಫಾಲೋವರ್ಸ್ ಬರಡು ಮಾತ ಫಾಲೋ ಮಾಡ್ಲೆ ಪೇಜ್ ಇನ್ಫಾರ್ಮೇಟಿವ್ ನಮ್ಮ ಟೀಮ್ ಒಂಜಿ ಸಪೋರ್ಟಿವ್ ನಿಕ್ಲೆ ಎಂಚ ಎಂಕ್ಲೆ ಸಪೋರ್ಟ್ ಎಂಕ್ಲ ಅಂಚನೆ ಬಟ್ ನಿಕ್ಲ ಏಪಲ ಇಂಚಿನ ಸಪೋರ್ಟ್ ಎಂಕ್ಲ ನ್ಯೂಸುದಿ ಕನ್ನಡದ ಮಿಕ್ಲ ಉಪ್ಪರ್ ಪಣ್ಣದು ವೀಕ್ಷಕರನ್ನ ಆಶೀರ್ವಾದ ಉಪ್ಪಡಂದು ಪನ್ನದು ವೀಕ್ಷಕರೇ ಇನ್ನಿತ ಈ ಕಾನ್ಸೆಪ್ಟ್ ನಾನು ಇಡೆಗೆ ಮುಗಿತಂದಲ್ಲಿ ವಿಶೇಷವಾದ ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ದಾದ ಉಂಡು 25 days ಕಂಪ್ಲೀಟ್ ಆತಂಡೆ ಆಂಡ ತುಳು ಸಿನಿಮಾದ ಮುಖಾಂತರ ತುಳು ಬುಲೆವೋಡು ತುಳು ಪಂಪಿನವು ನಮ್ಮ ಎನ್ಮನೆ ಪರಿಚಯದಾಗ ಸೇರೋಡು ಪಂಪಿನ ಮಾತಿನ ಅಭಿಲಾಷೆ ಉಂಟು ಹಿರಿಯಕ್ಲೆನ ಕನೋನು ನಮ್ಮ ನನಸು ಮಲ್ಪೊಡಂಡ ಕಿರಿಯಕ್ಲೆ ಇಂಚಿನ ಪ್ರತಿಭೆಲೆಗೆ ನಮ್ಮ ಮಾತೆಲ್ಲ ಸಪೋರ್ಟ್ ಮಲ್ಪೊಡು ಬಲೆ ಥಿಯೇಟರ್ಗೆ ಬರ್ತದ್ದು ಮೂವಿ ತೂಲೆ ಏರೆ ಮೂವಿ ತೂತಿಜರ ಅಕ್ಲೆಗೆ ಮೂವಿ ಲೆತೊಂದು ಬಲೆ ಒಟ್ಟಿಗೆ ಫ್ಯಾಮಿಲಿ ಆದ ಬತ್ತ ತೂಪನಸಿನ ಮೂವಿ ಪನೊಂದು ಇನ್ನಿತ ಕಾರ್ಯಕ್ರಮಗೂ ಯಾನು ಮುಗಿತಲ್ಲ ಚುಕ್ಕಿದಿಪ್ಪೆ ಯಾನ್ ನಿಕ್ಲೆ ನಮ್ಮ ಮುಗಿದ ಭಕ್ತ ಲತೀಶ್.